ಸಿಟಾವ ಎತ್ತವು ಮೊಬೈಲ್ ಪನಿಯಾ ಹಾಯ್ ಪ್ರಜ್ಜು ಪಲ್ಲೆ ಪಲ್ಲೆ ಪೂರ ಇದನ್ನು ತಿಕ್ಕದ ಹಾಡುಂಡು ಮಾತ್ರ ಚೂರು ಅಂದರೆ दादा ते ट्रान्सलेशन प्रदीपन हाँ किनी दादा कल्किनी ಏರ್ ಕಲ್ಕಿನಿ ಏರು ಬಾರಿ ಒಂಜಿ ಅಂದ ಅಂದು ಬೊರ್ಚಿ ಪ್ರದಿ ಪೊಕ್ಕಡ ಪ್ರಜ್ಜು ಕೂಡ ಕಂದಬಾರ್ದು ಮೋನೆ ಮಿನ್ಲಾಗಡೆ ಬೋಡು ಪಜ್ಜು ಲೈವ್ಗೆ ಬಂದದಕ್ಕೆ ಧನ್ಯವಾದಗಳು. ಹೌದಾ, ಯಾರ ಧನ್ಯವಾದ? ಪ್ರಜ್ಜು ಧನ್ಯವಾದನಾ? ಈಗ ನನ್ನ ಮೊಬೈಲ್ ಎಂತದ ಇದು? ಪ್ರಜ್ಜು ಒಂದು ಮೊಬೈಲ್ ತಗೋರು ಸರಿಚಿ. ಹೌದಾ, ಇದು ಎಂತದ ಆಗಿದೆವಾ? ಸ್ವಲ್ಪ ನೀರ್ಲ ಸ್ವಲ್ಪ ಮೇಲೆ ಮಾಡ್ತೇನೆ ಆಯ್ತಾ? ಇಷ್ಟು ಸಾಕು ಸಾಕ? ಇಷ್ಟು ಮುಖ ನೋಡ್ಲಿಕ್ಕೆ ಸಾಕು ಸಾಕು ಸಾಕು. ಓ ಬರ್ತೀನಿ ನೀ ಪ್ರಜ್ಜು. ಅಂದು ಧನ್ಯವಾದಗಳು ಪ್ರದೀಪಾ. ಬುಲ್ ತೋಜ್ವಾರ್ ಥ್ಯಾಂಕ್ ಯು. ಬೊಲ್ಲಡು ಬಿಡ್ಲೆ ಮೊಬೈಲ್ ಅದು ಬರ್ಲ ಎಂಚಿನೆಯೇ ಬೊಬ್ಬೆ ಬಾಡುನು ಕಲ್ಕೊಡ್ಚಿ ಮೂಲು ಶಬೆಯ ರಾಸಿ ಅವಾಲ್ ಪ್ರಜ್ಜು ಬಾರಿ ಕಲ್ಕೋಲ್. ಹಾ ಏಸಿಯನ್ ಪೈಂಟ್ ಅಂಚದಾಲೆ ಜಾವ ಜಾಸ್ತಿ ಬಾರ್ದೆಜಿ. ಡಾಕ್ಟರ್ ಬತ್ತೀರು ಓಲೇರು ಡಾಕ್ಟರ್ ಬಲೆ ಒಂಚೂರು ಓಲೇರು ಡಾಕ್ಟರ್. ಹಾಲು ಒಂಚು ಪ್ರಜ್ಜು ಉಬಿ ನೀರು ರಟ್ಟ ಒಂದೇ ಬರ್ಪಿಂತ ಹೇಳ್ತದ್ದು ಪ್ರದಿ ಒಂಚು ಬರಿ ಕುಂತಲ್ಲ ಉಬಿ ನೀರು ರಟ್ಟುನು ಮಿತ್ತು ತೂಲೆ ಅರ್ಶಿಯೇ. ಓ ಆಳ್ ಡಾಕ್ಟರಾ? ಅರ್ಸಿ ಡಾಕ್ಟ್ರಾ? ಅಚ್ಚು ಲೆಪ್ಪಲೆ ಮಾರ ಬಾಂಬ್ ಬೇಡಿ ಬಿಡ್ಲೆ ಅರ್ಶಿಗತ್ತ ಮಾರ ಅಚ್ಚುಗೆ ಬೇಡಿ ಬಿಡ. ಎಂಕ್ ಪನ್ಪಿನಿಯ ಸಂತೆ ಪ್ರದೀಪ್ ದೀಲ ಒಂಜಿ ಬೆಟ್ಟು ದೀಲ ನೆತ್ತಿಗೆ ಪದಿ ಎಪ್ಪುಗು ದೀಲ ನಿಂಡ ಒಂಜಿ ಇಂಜೆಕ್ಷನ್ ದೇತೊಂಡ್ರೆ ಬನ್ ಇದಾದ ಕಲು ಇರ್ಲಕ ಮನ್ಪು ಪ್ರಜ್ಜುನ ಬಾ ತೊಟ್ಟೆ ಕಟ್ಟಿ ಚಿನ್ನ ಉಪ್ಯೋಲಾಲ್ ಆನ್ಲೈನ್ ಡಾಕ್ಟರ್ ಅಂದ ಮೋಹಿನಿ ಆಯಕ್ಕ ವನಸಾಂಡೆ ದಾದೆ ಕಜಿಪೆಂಕ ಬಂಗುಡೇಸ್ ಅಲ್ಪ ಮೊಬೈಲ್ ಅಲಕ್ಕ ಪೋತುಂಡು ಇರ್ನ ಬೊಬ್ಬೆ ಓಲಿಯಾ ಓಲ್ಪೋಯಿನಿ ಅಲಕ್ಕ ಓಲ್ಪೋಯಿನಿ ಇತ್ತ ಜಾರ್ದ ಬೂರ್ದು ಚಿನ್ನಲ. ನಮಸ್ತೆ ಭಾರತೇಕ ಹರ್ಷಿತಾ ಪ್ರಜ್ಜು ಎಲ್ಲರಿಗೆ ನಮಸ್ತೆ. ಕಲ್ವೆ ರಂಗಪ್ಪೆ ಸೈಡ್ ಉಂಡ ಉಲ್ಲೆ. ಹಾಯ್ ನಿಶಾಂತ್. ಹರ್ಷಿತಾ ಕಲ್ವೆ ರಂಗಪ್ಪೆ ಸೈಡ್ ಉಲ್ಲೆ ನನಗೆ ನಿಶಾಂತ್ ಅಕ್ಷಯ್ ಕುಮಾರ್ ಬೊಕ ವಿಶೇಷ ಪಲ್ಲೆಕ್ಕ ಯಾನ್ ದಾದಾಂದು ಪನ್ಪಿನಿ ವಿಶೇಷನು ಎಂಚಿನ ವಿಶೇಷ ಈತ ದಿನದ ಬಕ್ಕ ಈತ ಪೊರ್ಲಾದು ಸರೀಟ್ ಲೈವ್ಗೆ ಬತ್ತೆ ಮೋನೆ ತೊಜಪ ಒಂದು
ಐಕ್ಲಾಕರ್ನ ಪಾಡಿಯಾಲ್ ಪ್ರಜ್ಜು ಬಾರಿ ಪೊರ್ಲು ತೋಜುವೇರು ಪಂಡದು ನನಗೆ ಕೂಡ 2 ದಿನ ಲೈವ್ಗು ಮೋನೆ ತೋಚ್ಪೊಂದಿಲ್ಲಕ ಮನ್ಪೋಲಾಲ್ ದೀಲೆ ಅಲ್ಲ ಮುಸುಂಟುಗು ಅಚ್ಚನ ಏರ್ಲಾಕೆ ನೋಡ್ಚಿ ಅಲ್ಪ ಮೊಬೈಲ್ ಸರಿಜ್ಜಿಗೆ ಓ ಆಂಡ ಅರ್ಸಿ ಸಿಸ್ಟರ್ ಪಲ್ನೆ ವಿಶೇಷ ಹಾಯ್ ನಿಶಾಂತನ್ನ ಅಕ್ಷಯ್ ಕುಮಾರ್ ಸುನಿಲ್ ಕುಮಾರ್ ಬಕ್ಕ ಶಿಲ್ಪಾ ಶೆಟ್ಟಿ ಪೂರ ಓಲಿತ್ತಿರಲ್ಲ ಬರಡು ಇನ್ನೇನು ಎಂಚಿತ್ತಿನಲ್ಲ ಒಂತೆ ಪೂರ್ತಿ ಬಕ ಎನ್ನ ನೆಟ್ವರ್ಕ್ ಲೆಜ್ಜಿದ ಆಲೆಜ್ಜಿ ಸಂತೆ ಎಲ್ಲೆ ಬೋನೆಗ್ ಏನಪ್ಪ ಎಲ್ಲೆ ಬೋನೆಗ್ ಏನು ಹಾಪುಂಡು ತೂವೋಡು ಪಜ್ಜುನ ಕನ್ನಡ ತೂವೋಡು ನಂಬರ್ ಚಿ ಪ್ರಜ್ಜುನು ಅಲ್ಲ ಉಲ್ಲಲಾರನ್ ಬತ್ತೀನಿ ಉಲ್ಲಾಲ ಅದೇ ತಕ್ಕುವೆ ಪೆದಂ ಪಾತಿರನ ಭಾರತಿ दीदी वाह पज्जू तू कैसे है प्रज्जू तू कैसे है पज्जू तुम्हारा वनस हो गया कजब क्या है पज्जू तुमको उमेशा अले उम्मी बात नहीं अज्जी उंडे प्रज्जू तिर्तुपोयिनी यारिज्जी अनपोय आ यान पोयर नहीं तू नहीं जाया वो उधर कुर्सी में बैठो तुम्हारे साथ बाद में बात करता है ಪವಡಂಚಿ ನಿನ್ನ ಪೂರ ನೆಟ್ವರ್ಕ್ ಉಮೇಶ ಕಂಡುಪಾಡೋಚ್ಚಿ ಅಲೆ ಹಿಂದಿ ಟೀಚರ್ ಅಂದಂದು ಹಿಂದಿ ಟೀಚರ್ ಪ್ರದೀಪ್ ಹೀರೆ ಮಾಡ್ತೀನಿ ಏ ಪ್ರಜ್ಜು तू क्या बात करता है तू ऐसे ऐसे क्या बात करता है ಅಕ್ಕ ಇವತ್ತು ಹೂ ಬಂದಿಲ್ಲ ಅಂದರೆ ಉಮ್ಮಿಲ್ ಬಂದಿಲ್ವಾ ಊಟನಾ ಎಂತದ ನಿಸತ್ತು ಎಂತ ಹೇಳ್ತಿ ನೀ ಎಂತ ಹೇಳ್ತಿ ಮಾರಯ್ಯ ಒಮ್ಮೆ ಸರಿ ಹೇಳು ಯಾರ ಉಮೇಶನಾ ಬಂದಿದ್ದಾರೆ ಪ್ರಜ್ಜು ಬಂದಿದ್ದಾಳೆ प्रज्जू कजपुक में क्या है बिसले में तुम्हारा कजपुक का बिसले में क्या है बड़ा बड़ा तेती है उमील इरना बाइक फाड़ तू क्या रे पज्जू ऐसे बात करते हैं अज्जी एरिया हो आंद उमेश ಪ್ರಾಯದಾಗಲಿಗೆ ಇಂಚ ಮತ ಪಂಡ್ರ ಬಲ್ಲಿ ಪ್ರಾಯದಾಗುಲತ ಒಂಚೂರು ತಗ್ಗದು ಬಗ್ಗದು ಗುಲ್ಲೋಡು ಗೋಕುಲು ಗುಲು ಆಯ್ ಗೋಕುಲ ಏರವು ದಾನೆ ಈಜ ಕೆಂಪಾತೀನಿ ಬೆಚ್ಚಡೀರು ಬುರ್ನಿಗೆ ಆಂಡೆ ವನಸ್ ಆತಜಿ ಅಜ್ಜಿ ಇತ್ತ ಸಾಪದಿ ಪೇರು ಉಮಿ ದಾನೆ ಮಂಡೆಗೆ ಬೆಚ್ಚ ಬುಡ್ದಿನಿ ದಾನೆ ನೆರ್ಪುನಿ ಶಾಂತ ಓ ಶಾಂತ ಈ ದಾನೆ ಮೂಲು ತುಳುನಾಡು ಬಾಯ್ಸ್ 19 ಹಾಯ್ ವನಸಾಂಡೆ ಸಿಸ್ ವಾ ಆಡು ಈ ಜಾತಜಿ ಬಂಗುಡ ಗಜ್ಜಿ ನಾನಾವಡು ಅಜ್ಜಿ ಬಲೆ ಓಲಿತ್ತಂಡಲ್ಲ ಬಲೆ ಅಕ್ಕ ದಾಯೆ ಅಕ್ಕ ಅದೇ ಯಾವುದು ಊಸು ಅಂತ ಅವರ ಓ ಓ ಓ ನಿಮಗೆ ಊಸು ಬೇಕಾ ಹಿಂದಿ ಸೂಪರಿಯೇ ಯಾನ್ ಭಯಂಕರೇ ಹಿಂದಿಡು ಯಾನ್ ರಟ್ಟಣೆ ಹಿಂದಿಡು ತುಳುನಾಡು ಅಜ್ಜಿನ ಲೆಪ್ಪೊಚ್ಚಿ ಯಾನ್ ಲೆಪ್ಪೆ ಅಜ್ಜಿ ಬೇಗ ಬೆಲೆ ಓ ಶಾಂತಕ್ಕ ಈರ್ದಾನೆ ಮೂಲು ಅವು ಡೈಲಾಗ್ ಕೆಲವಿತ್ತು ಅಂಡ ಬರ್ಚಿ ಸೂಪರ್ ಕಜಿಪ್ಪು ಏರಿಗೆ ಇಂಕ ಬಂಗುಡೆ ಪುಳಿ ಮುಂಚಿ ಹಾಯ್ ಹರ್ಷಿ ಲೈವ್ಗೆ ಜಾಯಿನ್ ಆಗಿ ಸಪೋರ್ಟ್ ಮಾಡಿ ಓ ಶಾಂತ ಚಾನಲ್ ಉಂಡಾ ಯಾನ್ ತೂಯ ಮಾರ ಸಬ್ಸ್ಕ್ರೈಬ್ ಮನ್ಪೆರೆ ಒಂಜಿ ವಿಡಿಯೋಲಿ ಇಜ್ಜಿ ಲೈವ್ ಕೊಡಿ ಆಯ್ತಾಯ್ತು ಸ್ಕಿಪ್ಪು ಎಲ್ಲಿಂಟಾ ನಿನ್ನ ಸ್ಕಿಪ್ಪು ನಿಶಾಂತ್ ಇಲ್ಲವಾ ಅಜ್ಜಿನ ಲೆಪ್ಪರ್ಚಿ ಅಂತ ಹೇಳಿದ್ರು ಹಿಂದಿ ಸೂಪರ್ ಅಂತ ಹೇಳಿದ್ರು ಅಕ್ಕ ಅದೇ ಯಾವತ್ತು ಊಸು ಅದೇ ಅಲ್ವಾ ಸ್ಕಿಪ್ ಆಗ್ಲಿಲ್ವನಾ ಶಾಂತಕ್ಕ ಫೇಸ್ಬುಕ್ ಇನ್ಸ್ಟಾಗ್ರಾಮ್ ವೆಟ್ಟ ಬುಡುಂದಿಜ್ಜಿ ಆನ ಕುಸಾಲ್ಗೆ ಎಣ್ಣೆ ಈ ಜನ ರಿಯಲ್ ಉಂಡು ಬಕ ಈ ಬಣ್ಣ ಆತಿಷ್ಟ ಅಜ್ಜಿಗೆ ಇಜ್ಜ ಬಕ 114 ಸಬ್ಸ್ಕ್ರೈಬ್ ಅಂತ ಕೂಲಿಂದ ಕೊಂಚ ವಿಡಿಯೋ ಪಾಡ್ದು ಬಿಡ್ಪುನತ್ತ ಅಂಚಿ ಪೋಪುಂಡ ಆಯ್ತಾ ಆತಿಗೆ ಉಮೇಶ ಆಯ್ ಪ್ರಜ್ಜು तुम्हारा विसले में क्या अंडे का तेती है आने का तेती है अंडे का तेती आने का तेती है क्या रे तू ये कौन है
ಸೂಪರ್ ಸೂಪರ್ ಗುಡ್ ಒಂದು ಸಂಡೇ ಒಂದು ಸಾಜಿ ಮಾರೇರೆ ಶ್ರೇಯ ಒಂದು ಸಂಡೇ ಜೀಜ್ ನಾನ ಅವಡು ವಂಡರ್ಫುಲ್ ಥ್ಯಾಂಕ್ ಯು ಫ್ಯಾಂಟಾಸ್ಟಿಕ್ ವಾವ್ ಮಾರ್ಬಲೆಸ್ ಇಂಚೊಲ್ಲಾರು ಯಾನ್ ಮಸ್ತ್ ಹುಷಾರಿಲ್ಲ ಹೌದಾದ ಫುಟ್ಬಾಲ ಓ ಓ ಓ ಓ ದೊಡ್ಡ ಹೊರ ಬಲೆಗೆ ಪ್ರದೀಪುಲಲ್ಲೇ ನೆಟೆ ಉಮೇಶ್ ಅಲ್ಲ ಊಟ ಆಯ್ತಾ ಹರ್ಷಿತ್ತ ಪ್ರಜ್ಜು ಊಟ ಆಯ್ತವಾ ಬೇಡ ಮಾರೆ ಅರಡ ಸವಾಸ ಯಾರ್ದ ಬೇಡ ಮಾರೆ ಅದರ ಸವಾಸ ಓ ಬೇಡವಾ ನಂಗೆ ಬೇಕಾಯ್ತಾ ಈ ಅಜ್ಜಿನ ಲೆಪ್ಪುಲ ಪಂಜು ಯಾರ ನೀನ ನನ್ ಸಬ್ ದೀಪ ಎತ್ತೆ ಉಮೇಶ ಇಂಚ ಮನ್ಪರ ಬಲ್ಲಿ ಅಜ್ಜಿ ಕೊಂಚ ಮರ್ಯಾದೆ ಕೊರಡು ಮಾರ ಇಂಚ ಮನ್ಪರ ಬಲ್ಲಿ ಇಲ್ಲ ನಿಶಾಂತ್ ಊಟ ಆಗ್ಲಿಲ್ಲ ಅಂತೆ ಕಂಡನಿಂದ ಪೆಟ್ಟು ತಿನ್ನುದು ಯಾರು ಕಂಡನಿ ಪೆಟ್ಟು ಹೊಡಿತದ ಹಾಗೆ ಉಂಟಾ ಬಿಸಲಿಡಿಜ್ಜೀನಿ ಬನಲೆಡು ವೆಜ್ ಐ ಕೊಂಚ ನಾನದ ತೆತ್ತಿಗಂತ ಬಾರ್ದವ್ರು ಅಂತುಂಡು ಊಟ ಆಗಿಲ್ಲ ನಿಶಾಂತ್ ಅನ್ನ ನಿಮ್ದು ಊಟ ಆಯ್ತಾ ಉಮೇಶ್ ಅನ್ನ ಬ್ರೇಕಪ್ ಆತದೆ ಕೋಪಗೆ ಯಾನ್ ಪಂಡದೆ ಮಲ್ಪು ನಾಯೆ ಬೇಲೆ ಮಲ್ಪು ಮಾಡ ಮತ್ತೆ ಯಾನ ನಿನ್ನ ಮನ್ಪೆ ಏನ ಮಂತಿನಿಂದ ಗೊತ್ತಾನ ಯಾನ ಕನ್ಸರ್ ಮನ್ಪೆ ನೈಸ್ ಲೈವ್ ಥ್ಯಾಂಕ್ ಯು ಶಾಂತಕ್ಕಾಗ ಬ್ಲೂ ಕೊರ್ಲೆಯೇ ಇಜ್ಜಿರದೆತ್ತು ದಕ್ಕೆ ರಾರೇರು ಓ ಅಂದತಾ ಇಂಕ ನೆನಪೇಜಿ ಓ ಶಾಂತ ನೀದಾನೆ ಮೂಲು ಅರವಿಂದ್ ಬೋಳಾರ್ನ ಒಂಜಿ ಡೈಲಾಗ್ ಉಂಡು ಗೊತ್ತುಂಡ ಬುಡ್ಸತ ಪನ್ಪುನ ದೊಡ್ಡ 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 ನಾನು ಟ್ರೈನ್ನಲ್ಲಿ ಊರಿಗೆ ಹೋಗ್ತಾ ಇದ್ದೀನಿ ಮನೆಗೆ ಹೋಗಿ ಊಟ ಮಾಡಬೇಕು ಹೌದಾ ಊರಿಗೆ ಹೋಗುದಾ ಓ ಹಾಗೆ ಹರ್ಷಿ ಇವ್ದ್ಯಾರ ಅವಕ್ಕೂ ಪುಂಡಿ ಪಾಡ್ವೆ ಅವಕ್ಕೂ ಪುಂಡಿ ಪಾಡ್ವೆ ಒಯ್ಕು ಆನೆದ ತೆತ್ತಿ ಅರ್ಧ ಇರೆಗ್ ಪಾರ್ಸೆಲ್ ಮಲ್ಪ ತಿಲ್ಲಿ ಬೊರ್ಚಿ ಆನೆದ ತೆತ್ತಿದ ಈ ಸರ್ತಿ ಕ್ಯಾನ್ಸಲ್ ಆತಂಡು ಅವಿಂಚಿನ ಕಾಂಗೂರು ತೆತ್ತಿ ದೀಪುಂಡತ ಹಾಯ್ ಬೊಕೆಂಚೊಲ್ಲಾರು ಯಾನ್ ಸೌಖ್ಯ ಧನ್ರಾಜ್ ಹಾಯ್ ಹಲೋ ನಮಸ್ಕಾರ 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 ಈಗಳ ಯಾರಾದ್ರೂ ಬಂದ್ರು ಅಲ್ಲಿ ಲೈಕ್ ಕೊಡಿ ಆಯ್ತಾ ಮೇಲೆ ಒಂದು ಕೈ ಉಂಟಲ್ಲ ಲೈಕ್ ಕೊಡಿ ಆಯ್ತಾ ಎಂಕ್ ನಿಗಂಟ ಆಪಿನ ಟೈಮ್ ಉಡು ಇಪ್ಪು ನಗನಿಕೆಲ್ಲ ಎಂಚಿನಯ ಓ ನಿಗಂಟ ಅಜ್ಜಿನ ಬಿಡ್ಪುರ ಯಾಂಚೂರು ಬೇಲೆಡುಲ್ಲ ಓ ಒಂದ ದಾದ ಬೇಲೆ ಬರ್ತಾರಾ ಬಲೆ ಓಡೆ ಬರಡು ಇಂದಿ ಇರಿಗೊಂಜಿ ಮಲ್ಲ ನಮಸ್ಕಾರ ಭಾರತಕ್ಕ ದಾಯಿಗ್ಯಾ ಪುಚ್ಚ ಮಾರನ ಜನ ಬತ್ತನು ಓಲುಂಡು ಸೆಂಟ ಅಲ್ಲಿ ಮಳೆ ಬರ್ತಾ ಇದೆಯಾ ಇಲ್ಲವಾ ಓ ಇನ್ಸೆಂಟಾ ಓ ಹಾಯ್ ಶಾಂತ ಹಾಯ್ ಪ್ರಜು ಆಯ್ದಾದೆ ಕುತ್ತ ಕಂಡವರ ಮಂತೂಪೆ ಇನ್ಸೆಂಟ್ ಅವೇರು ಹರ್ಷಿ ತಾರಾಯುಂಡೆ ದಾಯಿಗ್ ಮಂಡಗ ದರ್ಪರಂಡ ಬೊಲ್ಲಡು ಪೋತಿಜಾರ ಸಣ್ಣ ಅವು ಪುಚ್ಚ ಮಾರುನೆಕ್ ಒಂಜಿ ಬ್ಲೂ ಕೊರ್ಲೆ ಪಾಪ ಎಪ್ಪೊರ್ದುಚ್ಚಿ ಬರ್ಪೇರು ಅಂದ ಪುಚ್ಚೆನ್ನು ತುಂಬೊಂದು ಪುಚ್ಚಿ ಉಂಡ ಕೈಟ್ ಓಹೋ ಹೋ ಹೋ ಇತ್ತ ಪುಚ್ಚೆನ್ ತೀರ್ತದಿಲ್ಲವೇ ಆಂಡ ಪುಚ್ಚೆನ್ ತೀರ್ತದಿಲ್ಲ ನಾನ ಕೈಟೆ ಪತ್ತೋಡು ಪಂಡದಿಚ್ಚಿ ನನ್ನ ಕೊನು ಪುಜ್ಜಿರ ಪುಚ್ಚೆನು ಅಚ್ಚ ಇಜಿಂದ ಅಚ್ಚುನು ಬದಲು ಜನ ಕಡಬುಡ್ದೇರು ಇರೆಗ್ ಬೇಜಾರವರ ಬಲ್ಲಿ ಪಂಡದು ಏರವು ಏರೇನು ಯಾನ ಐನ್ ಮಂತುಂಬು ಲೈವ್ಗೂ ಬರೊಂದಿತ್ತೆ ಐ ಬೊಕ್ಕ ಆಕ್ಸಿಡೆಂಟ್ ಆಂಡು ಇನಿ ಬತ್ತಿನಿ ಪಿರ ಧನ್ರಾಜ ಐನ್ ತಿಂಗಳು ತುಂಬ ಅಂದ ದಾದಾಣ ಮುರಡು ಬತ್ತು ಪನ್ನತ ಮೂಲು ಬೊಲ್ಲ
ಸೆಂಟ್ ಈ ಸರ್ತಿ ಸೆಂಟ್ ಪೋಪು ನಂದು ಸೆಂಟ್ ತಾರೆ ಕನ್ನರ ಕೇನರ್ ಇಜ್ಜಿ ಬಿರಿಯ ಒಂಜಿ ತಾರೆಗೆ 50 ರೂಪಾಯಿ ಉಂಡು ಕೆಜಿಗೆ 105 ಸಾಂತಕ್ಕನ ಕೊಲ್ಪುದಾನೆ ಉಂಡುಗೆ ದಾದಾ ಕೊಲ್ಪು ಡ್ಯಾನ್ಸಾ ಅಪ್ಪಗ ಒಂಜಿ ಜನ ಇನ್ಸಾರ ಕೊರ್ಪೆ ಬಂದಿತ್ತೇರತ ಉಳ್ಳೇರ ಓ ಅಂಚಿದ ಅಪ್ಪಗದ ಗೊತ್ತಾನ್ ಅಂದು ಬೇಲಿ ಸೆಂಟ್ ಮೂಜಿ ಸಾರ ಜಾಸ್ತಿ ಆಗ್ತಂಡು ಇತ್ತ ಅಜಿ ಸಾರ ಒಯ್ಕ್ ಸೆಂಟಿರಿಗ ಎಂಚ ಕಿರೀಟ ಅಚ್ಚೋ ಮಿಸ್ಯು ಅಂದ್ ಮಾರ ಅಚ್ಚು ಇಜ್ಜಲತ ಪುಚ್ಚಿಗೆ ತಿನ್ನರ ಆನೆದ ತೆತ್ತಿ ಕೊರ್ಲೆ ಆನೆ ತೆತ್ತಿ ಪುಚ್ಚ ತಿನ್ಪುಜಿ ಓಡೆ ನಿಂಗು ನಾವು ಇನ್ನ ಪುಚ್ಚೆ ನಾಲಿಡು ಪತ್ತೊಂದು ಅವ ಮಿತ್ ಓಂಗೊಂದು ಇತ್ತೇನು ತೋಜುಂಡು ಪುಚ್ಚೆದ ನೀವು ಈಗ ಎಲ್ಲರೂ ಮಾತನಾಡಿದರೆ ನನಗೆ ಎಂತ ಅಂತ ಅರ್ಥ ಆಗ್ತಾ ಇಲ್ಲ ಅಕ್ಕ ಶೇ ಇವನಿಗೊಂದು ಅರ್ಥ ಮಾಡಿ ಹೇಳಿರ ನಿಶಾಂತಿಗೆ ನಾನು ಕನ್ನಡ ಮಾತಾಡ್ಬೇಕಾ ಯಾನ್ ಉಂತಿನಲ್ಪನೆ ಲೈನ್ ಸತ್ತಾತ್ ಲೈನ್ ಸ್ಟಾರ್ಟ್ ಅಂಚ ಯಾನೆ ಕಿಂಗ್ ಎಂಕೆ ಕಿರೀಟ ಓಹೋ ಎನ್ನ ಮೆಸೇಜ್ ತೋಜಿಜಿ ಓರಪ್ಪ ಏ ತೂಯ ಮಾರ ಯಾನು ಉಂತಿನಲ್ಪನೆ ಲೈನ್ ಸ್ಟಾರ್ಟ್ ಅಂಚ ಯಾನೆ ಕಿಂಗ್ ಎಂಕೆ ಕಿರೀಟ ಓದಿನಿ ಮಾರಯ್ಯ ಓದಿಯ ಸೆಂಟ್ ಇದು ಬೊಬ್ಬೆ ಪಾಡೋಡ್ಚಿ ಅರ್ಸಿ ಬೇತ ಏರ್ಲೆ ಎನ್ನೇರು ಅರ್ಸಿ ಆಗೊಂಜಿ ಲೈವುಡು ಮುಕ್ಕಲ್ ದಕ್ಕದು ಬತ್ತ ಏರಿಗ ಎಂತದ ಈ ಸೆಂಟ್ ಏರಿಗ ಶಾಂತ ಅವಳಿಂಡು ಯಾರಿಗೆ ಶಾಂತವಾಗಿರಿ ಯಾರು ಕೂಡ ಬೊಬ್ಬೆ ಹಾಕ್ಬೇಡಿ ಎಂಚಿ ರಕ್ಕಸ ತೆಲಿಕೆ ಒರಿ ಉಲ್ಲೇತ ಏರಿಯವು ಈರು ಸುರತ್ಕಲ್ ಫ್ಲಾಟ್ ಶಿಫ್ಟ್ ಆಯಾರ ಓಹೋ ಯಾನು ಈ ಸುರತ್ಕಲ್ ಫ್ಲಾಟ್ ಇತ್ತೆ ಬಂದು ಎಂಚ ಗೊತ್ತು ಮಾರ್ರೆ ಧನ್ರಾಜಿಗೆ ಎಂಚ ಗೊತ್ತು ಯಾನಿತ್ತೆ ಬತ್ತೀನಿ ಮಾರ್ರೆ ಶಾಂತಕ್ಕ ಅಂದೆ ಸರಿ ದೀದೋಡು ಎಂಟು ಬರ್ಸುಂಡ ರಾವಣೆ ಶಾಂತಕ್ಕ ಐಸ್ ಬೂರೊಂದುಂಡಿ ಐಸ್ ಬೂರೊಂದುಂಡ ಒಯ್ಟು ಹಿಮಾಲಯ ಡುಪ್ಪುನ ರೆಡ್ ಕಮೆಂಟ್ ಉಸ್ಕು ದಂಬಿಜ್ಜಾಯನ ಓಲ್ ಸೆಂಟ್ ಅಂದೆ ಶಾಂತಕ್ಕ ಕುಡ್ಲ ಅಂಪನ ಕಟ್ಟೆಡು ಶಾಂತ ದಾದದು ಮಲ್ಲ ಬರ್ಚಿ பேரங்காய் ചുരുന്തരെ മാറില്ല പേരങ്കായ ഇതിൻ്റെ ఆయనటు అండ్ మగ్గ ఏరో అరిసి దాది నింగును పేరంకాయ సెంటో బోరాపండి పవర్ నీరు కుడంజి పవర్ చైనీస్ తాయిన అందు మెల్ల ముక్కులే మార్ర పేరంకాయ మార్ర ఎవర నింగెర పుట్లే మార్ర దొండెడు తిక్కోళ్ళు ఇంకు ఓ అక్క దుమ్ము నమ్మ ಟೆಕ್ಸ್ಟ್ ಮಲ್ತೊಂದು ಅಪ್ಪಗ ಇರನ ಫ್ರೆಂಡ್ ಸೋಬಕ್ಕೆ ಜಾಸ್ತಿ ಲೈಂಡ್ ಇತ್ತೇರು ಯಾನ್ ಏರ್ ಪಂದ್ ಇರೆಗ್ ಗೊತ್ತುಜ್ಜಿ
ಹಾಯ್ ಲೈಕ್ ಹೇಗಿದ್ದೀರಿ? ಚೆನ್ನಾಗಿದ್ದೀರಾ? ಓ ನಾನ್ ಸೂಪರ್ ಆಗಿದ್ದೀನಿ. ಊಟ ಮಾಡಿದ್ರಾ? ಇಲ್ಲ ಇನ್ನು ಮಾಡ್ಬೇಕು. ಹರ್ಷಿ ಯಾನ್ ಬರ್ಬೆ ಬಲ ಬಲ. ಎಲ್ಲರೂ ಕ್ಷೇಮವಾಗಿದ್ದಾರೆ, ಎಲ್ಲರೂ ಕೂಡ ಕ್ಷೇಮವಾಗಿದ್ದಾರೆ, ಆರೋಗ್ಯವಾಗಿದ್ದಾರೆ. ನೀವ್ ಹೇಗಿದ್ದೀರಾ? ಸೆಂಟು ಹಾಯ್ ಐಡಲ್ಲಿ ಇರೋರು ಬಂದು ಲೈಕ್ ಮಾಡಿ, ಹಾಗೆ ಇವರಿಗೆ ಸಪೋರ್ಟ್ ಮಾಡಿ. ತ್ಯಾಗರಾಜ ತ್ಯಾಗರಾಜ್ ಗೊತ್ತಾಯ್ತು, ನಂಗೆ ಕಾಣಲಿಲ್ಲ ಆಯ್ತಾ. ವಯಸ್ಸಾಯ್ತಲ್ಲ ಮಾರಯ, ಕಣ್ಣು ಕಾಣುದಿಲ್ಲ. ಯಕ್ಷ ಅವರೇ ಥ್ಯಾಂಕ್ ಯು. ಈರು ಪೋಪರ ನಿಂಗು ದೇಗ್ಲನೆದುರು ಒಂಜಿ ತುಂಡು ಪ್ಯಾರಂಕಾಯಿ ತಿಂದಿ ಮಾರ್ರೆ, ಅವೆಲ್ಲ ಆಯ್ತು ನಿಗ್ಲೆ ತುಯ್ಯಾರ. ಸೂಪರ್ ಪಾಪ ಈ ಭಾರತಕ್ಕನ ಗುರ್ತ ಆಯರೇನೇ ಇಜ್ಜಿ ಅಮ್ಮಗು ದಾದಾಂಡ್ ಪಾಪ ಈ ಭಾರತಿ ಅಕ್ಕನ ಗುರ್ತ ಆಯರೇನೆ ಇಜ್ಜಿ ಅಮ್ಮಗು ಏರುದು ಏರ್ ಮಾರೆ. ಓ ಶಾಂತ, ಓ ಆರಮ್ಮಗ. ಓಕೆ ಗೊತ್ತಾಪು ಜರೆಗ್ ದೂರ ಸೆಂಟ್ ಒಬ್ಬ ಯಾ ನಿಮಲಾಯಡ್ ಕೊಡಿಟ್ಟು ಚಾ ಮಲ್ಪೇರಿಗೆ ಅಲ್ಪ ಪೋರೆಗೆ ಇಮಾದ ಕೊಡಿಗೆ ಬೋಲೆ ಇರೆಗು ಊರುಡು ಚಾ ಇಚ್ಚೆ ಆರು ಹಿಮಾಲಯದ ಕೊಡಿಟ್ಟುಕೊಂಡು ಚಾ ಬರ್ಪೀನಿ. ಶಾಂತಕ್ಕ ದೆಂಜಿ ಪತ್ತೆರೆ ದಾನೆ ತೋಡ್ದ ಬರಿಟ್ಟು ಕುಲ್ದೇರ ಜಂಜಿ ಪತ್ತೆರೆ ಒಲ್ತಾತ ಒಲ್ತು ಅಲ್ತ ಆರೆಯೇ ಚಂದ್ರಮ್ಮಗೆ ಅಂದ ಗೊತ್ತಾನ ಎಂಕ ಬೊಕ್ಕ ಗೊತ್ತಾನೆ ಅಂತ ಉಪ್ಪಿನ ಮಾರ್ರೆ. ಅಮ್ಮ ಗುರ್ತ ಜೀವನಾಗ ಏರ್ ನಮ್ಮಗು ಪವರ್ ಬಾಯಿಗೆ ಕುಂಟು ಕಟ್ಟಿದ್ದ ತೆಲಿಪಡು ಇಜಿನ ಪೂರ ಉಬಿ ನೀರು ಪೂರ ರಟ್ಟು ಮೂಲ ಇತ್ತಿನಕಲ ಪೂರ ರಟ್ಟು ಹಾಲು ಪ್ರಜ್ಜುನೇ ಎಂಗ್ಲಿ ಉಬಿ ನೀರು ತಡೆಯೋಜಿ ಇಂಬೇಕು ದಾದಾಂಡು ಅಮ್ಮ ಒಟರದ ಹೇಳ್ತಂದಲ್ಲಿ. ಶಾಂತಕ್ಕ ಕ್ರಿಸ್ಮಸ್ ಆಂಟಿ ಡಿಸೆಂಬರ್ 25 ಸೆಂಟ್ ಪೋಯಿ ವರ್ಷದನ ತೆಲಿಪಚ್ಚಿ ಮಾರಾಯ. ಡಿಸೆಂಬರ್ 25 ಮಾತ ಪೋಯಿ ಏರುಲೇರು ಎಂಗ್ಲಿ ಕ್ರಿಸ್ಮಸ್ ಪಾರ್ಟಿ ಕೊರ್ಪುನಗಲು ಕ್ರಿಸ್ಮಸ್ ಮೆಗುದಾದ ಗೊತ್ತು ಜಾಯ್ತಲ್ತಂದಿಲ್ಲಿ ಪಜ್ಜು ಬೊಕದಾನೆ ಶಾಂತ ಲವ್ಸ್ ಬರ್ಸಗ್ ತಿರ್ಗುನು ಮೆದಾದಯ ಏರ್ ಮಾರಂದು ಪವರ್ ಹೌಸಾ ಅರ್ಷಿ ಮಣಿಪಾಲ ಉಡುಪಿದಂಚಿ ಇಂಡದೆ ಇತ್ತೆ ಈ ಅಡಿಕ್ ಪೂರ್ವ ಬದಿಟ್ಟು ಕುಲ್ಲು ಸಂತೆ ಪ್ರಜ್ಜುನ ದಾದ ಬರ್ಸ ಪೂರ ಮುರ್ಕುಂಡು ಬರ್ಸ ಮುರ್ಕಿನ ಬರ್ಸಡ್ ಜನಕುಲು ಮುರ್ಕಿನ ಪ್ರಜ್ಜು ಅಡಿಗೆ ಪೂರ್ನ ಅದನ್ನೊಂಚು ಬರೀ ಕುಂತಾರೆ ಪನಿಗೆ ಅಲ್ಪ ಆಯ ಉಬ್ಬಿದು ಇಡೀ ಬೊಲ್ಲ ನೀರ್ ಮಂತ ಬುಡಿ ಅಲ್ಲ ಬತ್ತಾಳ ಎಂಚಿನ ಮಾರ ಮಕ್ಕಳ ತೆಲಿಪುನ ಕಾಂಪಿಟೇಷನ್ ಸೆಂಟ್ ಮಣಿಪಾಲಗೆ ಪೋರೆಂಡೆ ಎಲ್ಲ ಬರೋಡೆ ದಾಯಿಗೆ ಅಲೆಂತು ಯಾರೆಗ ಅಚ್ಚುಂತು ಯಾರೆಗ ಬೊಬ್ಬೆ ಪಾಡ್ನಾಗ ಗೊತ್ತಾಪುಜಿ ಹೇರೆಗೂ ಮಾರೆ ಬೊಬ್ಬೆ ಪಾಡ್ನು ಓ ಆಯನ ಕಲ್ಕಿನೇಕ ಕ್ಯಾ ಬಾತೆ ಓ रिक्शा का आंटी आ गया रे पज्जू इधर देखो रिक्शा में एक आंटी आ गया उसको साथ थोड़ा बात करो आंटी बुलाओ अर्शी इधर तुम्हारा आंटी आ गया ತೇಳ್ತನ ಎಡ್ಡೆ ಟೆನ್ಷನ್ ದೂರ ನಾನು ಅಂಚೆನ ತೇಳ್ತಂದುಪ್ಲೆ ಮಾರೆ ಓ ಬಸ್ ಸ್ಟ್ಯಾಂಡ್ ಪೋನ ತೆಲಿಪೊರ್ಚಿ ಪತ್ತಕೊನ ಪೇರು ಪೊಂಜಬೇಕು ಗೊತ್ತಾತಿಜಿ ಪ್ರದೀಪು ದಾದ ವಿಷಯದ ಆಂಟಿ ಹತ್ತು ಶೂಟಿ ಎಲ್ಲ ಆಂಟಿ ಬಂದ್ರು ಆಂಟಿ ಅರ್ಸಿ KSRTC ಬಸ್ ಉಂಡು 10 ರೂಪಾಯಿ ಗುರುಪ ರೈಟ್ ಪೋಯಿ ಪಲ್ಲೆ इधर देखो मेरा गीता आंटी आ गया ಅಪ್ಪಜ್ಜುನ ಆಂಟಿ ಬರ್ತೀರಿ ಅರ್ಶಿನಿನ ಆಂಟಿ ಬರ್ತೀರಿ ಆಂಟಿ ರಿಕ್ಷಾ ಬಂದಾಗ ದಾದಕಂತಾರೆ ಕೇನ್ ಪಜ್ಜು
ಪಜ್ಜು ರಿಕ್ಷಾ ಬರೋದಾದ ಕಂತಾರೆಗೇನ್ ಚಾಕಿ ಕಂತಾರೆಗೇನ್. ಓ ಗೀತಾ ಆಂಟಿ ಚಾಕ್ಲೇಟ್ ತಂದಿದ್ದೀರಾ ನೀವು? ಗೀತಾ ಬೇರೆ ಎಂಚುಂಡು ಬೇರಿ ಬೇರೆ ಎಂಚುಂಡು ಗೀತಾನ इधर कोई कोई लोग मुझे मेरे साथ क्या है कुछ डोंगी डोंगी करता है डोंगी डोंगी निक बेरे बेरे जा रजना रजा सेंट दादा निंगेर बेरी पोडिया आंटी बंड यानत् अशी बन्नी पज्जु बन्नी पज्जु आंटिगे गीता गीता आंटी गीता आंटी अत्त मारे स्टूडेंट आंटी मध्य मध्य डीरेगु हिंदी टीचर मेट बरपेरा बत पोपेरिया शांता बाइक कलरे तूक काले हाँ शांता बाइक काले काले रे तूक काले काले रे तूक मूंग मुसुट दर्पे अंदल प्रज्जुना प्रज्जु जाग्रत ये आंटी मिनी पंड गीता अक्का बंद आ 18 वर्ष आयनात्रे काले लेंजी तू काले रे जाऊंदले शांता तू जाऊंदले रे सरता पो बोया बोया निस्ता काले तुका ए ಬಿಸಲೆ ಹೊಟ್ಟೆ ಬಿಸಲೆ ಸೆಂಟ್ ದಪ್ಪ ಮೂಲು ಹಿಂದೇ ಮರ್ಕ ಹಾತೇನು ನಾನು ಕೊಂಗಂಡು ಪಾತೆರ್ನ ದೀಪೆತ್ತೆ ಹಿಂದಿ ಪಾತೆರ್ಗನ ಅರ್ಥ ಆಪಿನಕಲಿಗೆ ಅರ್ಥ ಆಪು ಸೆಂಟ್ಗೆ ಅರ್ಥ ಆಗ್ಬಿಡ್ದು ಕಣ ನಮ್ಮ ಹಿಂದಿ सेंट तुम्हारा फुल उधर क्या है सेंट रिसेंटा तुम्हारा फुल उधर क्या है तुम्हारा ऊर किधर है तू तू क्या बेल करता है शोभा भाई जी अच्छे हो हर्षी बोरी करता पैसा बोरी करता क्या रे तू बोरी करता है इधर बोरी नहीं है रे इधर पेता है ಎಂಕ ಕಡೆವೆ ರೆಂಡು ಈ ಒಂಜಿ ಗೀತ ಬತ್ತನ ಎದಾಲ ಬರ್ಪಿನ ಎಂಕ ಕಡೆ ರೆಂಡು ಕಡೆ ನಿನ್ನ ಈತ ಸಮರ್ದಿಂಚಿ ಕಡೆ ದಾತಿಜ ಏತಂದು ಕಡೆ ಪೈ ಗಂಟೆ ಏತು ಗೊತ್ತುನ ಕಡೆಯರ मेरा ऊरू सात कडेल अंची है ओ एल कडेल का अंची है ओ तुम एल कडेल का अंची का जना है इधर के बात करता है क्या रे ये ಬೋರಿಲೆಜ್ಜಿ ಪೆತ್ತಲ ಇಜ್ಜಿ ಎನ್ನ ಜೋಡಿ ಇಜ್ಜಂದು ಯಾನು ಮಂಡೆ ಬೆಚ್ಚಡುಲ್ಲ ಮೇರೊಂಜಿ ಬೋರಿ ಪೆತ್ತ ಬನೊಂದು ए हर्षिता तुम्हारा वो फ्रेंड किधर है अच्छो तुम्हारा साथ रहता है ना किधर है वो एप्पल उंड कಡೆ ಈ ದಿನಲ್ಲ ಕಡೆ ಕಡೆ ಈ ಸರ್ತಿ ಮಾಯ್ಕಾಪನ ಅಂದು ಒಲಿ ಸರ್ತಿ ಮಾಯ್ಕಾಪಲ್ಯ ಗೀತಡ ಹರ್ಷಿ ಗೀತಡ ಕೇನಿಗೆ ದಾದ ಕಡೆ ಪಿನಿಂದ ಕೇನಿಗೆ ಹರ್ಷಿ ನಮ್ಮ ದುಮ್ಮದ ಕೈ ತಕದಿ ನಕ ಮಕ ದೋದಿ ನಕ ತಕದೀನಕ ಮಕದೀನಕ ಈ ದಾಯೆ ನರಕ ಬರ್ಪುನಿ ಮಾರ ಹಿಂದಿನ ಚಟ್ನಿ ಮಾಡ್ತಾರೆ ಎಂಗಲ ಊರ್ದ ಕುಡ್ಲದ ಹಂಚದ ಹಿಂದಿ ಇಂಚೇನೆಯ ಗೀತಾ ನಿಗಲ ಊರ್ದ ಗೊತ್ತಿಚ್ಚ ಎಂಗಲ ಊರ್ದ ಇಂಚೇನೆ ನಮ್ಮ ನೆಟ್ಟು ಹಿಂದಿ ಪಾತ್ರೆ ಮತ್ತೆ ಫೇಮಸ್ ಇಂಚ ನಮ್ಮ ಅಂಚೇನೆ ಒಂಜತ್ತ ಒಂಜಿ ರಟ್ಟು ತೋಲ ಎಂಕುರಿ ಹಿಂದಿಡು ರಟ್ಟು ಕೊಡೀಟ್ ಕೊಡಿ ಮರಡು ಗುಳ್ಳಾರಂಡಾನ तकदीमी तक अवा ज़्यादा बन पर नहीं होता है जी सेंट का फुल पुदर गसंट सेंट का फुल पुदर गसंटे ये गसंटे प्रज्जु तू क्या रे उबी ನೀರು नहीं है तेरे को ನನ್ನ ಶೋಭಕ್ಕ ಬಂದಿಲ್ಲಕ್ಕ ಅವಳು ಬರೋದಿಲ್ಲವಾ ಹರ್ಷಿ ಇನ್ನ ಏನೇ ತಕ್ಕದಿಮಿ ಎಂಚಿನ ಕಡೆಪುನು आयुर्वेदिक गीता दादा कड़े पिड़िया बनलेड रट्टुरी
ಉಪ್ಪಿ ನೀರು ರೋಡಿಗೆ. ಏ ಗೀತಾ ಇನ್ನ ರಿಕ್ಷಾನ ಬರಿಕದಿಲ್ಲ ಆಲ್ಬೋದು ಕುಲ್ಲು ಅಲ್ಬಕ ಕುಲ್ಲುದು ಉಬ್ಬಿಯಲ್ ಪೂರ ಸೀಟ್ ಪೂರ ಉಬ್ಬಿದೀಪಲ್ ಪ್ರಜ್ಜು ಒಂಜಿ ಕುಂಟು ಬತ್ತೊಂದು ಒಚ್ಚಾರೆ ಕೊರಲ್ಡ ಸರಿ ಉಬ್ಬಿಯಲ್ಲ ಗೀತಾ ರಿಕ್ಷಾದಲ್ಲ ಕುಲ್ಲರ್ ಬಿಡೋಚಿ ಬರಿಕ ದೀತ ಪ್ರಜ್ಜು ನಾ ರಿಕ್ಷಾ ಬದ್ದು ಕುಲ್ಲೋಡ್ಚಿ ಯಾಕೆ ಬರಲ್ಲ ಅಕ್ಕ ಗೊತ್ತಿಲ್ಲ ನಿಶಾಂತ ಸಾಂದಾಕೋ ಕಡಪನಿ ಅರಿ ನೋಲೊಂಜಿ ದಿನೋಲ ಕಡೆಪಿನಿ ಮಾರೆ ಕಡೆಪಿನಿ ಕಡೆಪಿನಿ ಕಡೆ ಮೊಲೆ ಕೈಲ ಬಚ್ಚು ಜಾಂದ್ ಕಡೆ ಕಡೆ ಲೈಕ್ ಕೊರ್ಗೆ ಗೀತಾ ಒಂಜಿ ಲೈಕ್ ಕೊರು ಬಕ್ಕ ಕಡೆ ಕಡೆ ಪನ್ ಪೂರ ಅಂತ ನಿನ್ನ ಕಡೆಪಿನಿ ಭಾರತ ಕಡ ಕೊರ್ಲಿ 6 ವರ್ಷಗೆ ಪರಬು ಎನ್ನನು ದಾಯೆ ಹೈಡ್ ಮಾಡ್ತೀನಿ ಏರಿಯಾ ಪರಬು ಸಸಿಕಾಂತ ಏರು ರಿಕ್ಷಾದ ತಂಟೆಗೆ ಬರೋರ್ಚಿ ಗನ್ನು ಏ ಪಜ್ಜು ರಿಕ್ಷಾದಲ್ಲೇ ಕುಲ್ಲೋರ್ಚಿ ಆಳ್ಳ ಗಣ್ಣುಂಡು ಹಾಂ ಆಳ್ ಗನ್ನು ಶೂಟ್ ಮನ್ಪೋಲ್ಬಕ ಯಾಕ ಎಂಡನರ್ಚಿ ಎಂತದ ಸೆಂಟ್ ಅವನ ಹೆಸರು ಎಂತದ ಸೆಂಟವ ಆರು ಅಚ್ಚು ಗ್ರೈಂಡರ್ ಕಡೆ ಒಂದಿಲ್ಲ ಮೊಬೈಲ್ ತಾರೆ ತತ್ತದು ಬೂರ್ದಿನಿಗೆ ಓ ಸಾಲ ಪೂಜಿ ಹೆಂಗೆ ಆತನಿಗೆ ಮೊಬೈಲ್ ಆಲೋಂಜಿ ಒಂದು ಮೊಬೈಲ್ದ ದೋಸೆಯ ಮೊಬೈಲ್ ದೋಸೆ ಹೊಸತ್ತು ಮತ್ತೆ ಕಾಲ್ ಮಾಡಿ ಕರೀರಿ ಅವರನ್ನಕ್ಕ ನಾನು ಕರಿತೇನೆ ನಿಶಾಂತ್ ಯಾವಾಗಲೂ ಸಹ ಅವಳಿಗೆ ಬ್ಯುಸಿ ಇದ್ದಾಳಂತೆ ಪರವಾಗಿಲ್ಲ ಶಾಂತಕ್ಕ ಇದು ಲಂಡನ್ ಇಪ್ಪುನಿಯೇ ಅರ್ಸಿ ಅಂದ ಲಂಡನ್ ಉಪ್ಪುನಿಯಾ ಅಂದ ಗೀತಕ್ಕ ಫಸ್ಟಿಗೆ ಗೊತ್ತಿಜ್ಜಿ ಅವು ಸೀಕ್ರೆಟ್ ಉಪ್ಪಡು ಎಂಚಿನ ಸೀಕ್ರೆಟ್ ಉಪ್ಪು ಗೀತಕ್ಕ ಫಸ್ಟಿಗೆ ಭಾರತಿ ಅಕ್ಕ ಶೂಟ್ ಮಲ್ಪಲೆ ಮನ್ಪಡಿಗೆ ಆಯ್ಲು ಇನ್ನ ಪುದಾರು ಏರೆಗ್ಲ ಗೊತ್ತಿಜ್ಜಿ ಅವು ಸೀಕ್ರೆಟ್ ಉಪ್ಪಡು ನಿನ್ನ ಪುದಾರಾ ಶಾಂತಕ್ಕ ಏರು ವಾ ಮೊಬೈಲ್ ಸ್ವಾಹ ಸ್ವಾಹ ಅಂದೇ ಶಾಂತಕ್ಕ ಮೊಬೈಲ್ ಫುಂಡಿಗೆ ಮೊಬೈಲ್ ಮಲ್ತದೆ ಎನ್ನ ಮೊಬೈಲ್ ಬಂದು ಪೋಡ ವಾಡಂಚಿ ಸರಿ ಅಕ್ಕ ನಾನು ಕೇಳಿದೆ ನನ್ನ ಸೋಬಕ್ಕನ ಅಂತ ಅವರ ಬಳಿ ಹೇಳಿ ಅಕ್ಕ ಆಯ್ತು ನಿಶಾಂತ್ ಹೇಳ್ತೇನೆ ಆಯ್ತಾ ಸೆಂಟ್ ವೇಣೂರ್ದ ಸವಿತಾ ಗೊತ್ತುಂಡ ಗೊತ್ತಿಜ್ಜಿ ಕುಡ್ಲದ ಭಾರತಿ ಗೊತ್ತುಂಡ ಕುಡ್ಲದ ಪ್ರಜ್ಜು ಗೊತ್ತುಂಡ ಕುಡ್ಲದ ಅರ್ಸಿ ಗೊತ್ತುಂಡ ಅರ್ಸಿ ಕೊರ್ಲೆ ಒಂಜಿ ಐಫೋನು 17 ಏರಿಯಾ ವೇಣೂರ್ದ ಸವಿತಾ ಗೊತ್ತುಂಡ ಕೇಂಡತ ಏರು ದಾದಾವಡು ಎಂಕ್ ದಾದಾವಡು ಅರ್ಷಿ ಗೊತ್ತುಂಡ ವೇಣೂರ್ದ ಸವಿತಕ್ಕನ ಗುರ್ತುಂಡ ಇರ್ನ ಪುದರ್ ಏನೇ ಸೀಕ್ರೆಟ್ ಪನ್ಪುಜಿ ಯಾನ್ पनपुजी नाम चिल्लुल्ले मेरा नाम नहीं पता है ना तेरे को मैं नहीं बोलते तुम्हारा नाम बोलो बाद में मैं बोलता है ಏಲ ಹೆಸರೆಂತದ ನಿನ್ನದು ಹೆಸರಿಲ್ಲವಾ ಇವತ್ತು ವನಿತಕ್ಕ ಸಹ ಬಂದಿಲ್ಲ ಅಲ್ವಾ ಅಕ್ಕ ವನಿತಾ ನಿನ್ನೆ ಕೂಡ ಬರಲಿಲ್ಲ ಎಂತ ಅಂತ ಗೊತ್ತಿಲ್ಲವಾ ಎಂತ ಆಗಿದೆ ಇವರಿಬ್ಬರಿಗೆ ಗೊತ್ತಿಲ್ಲ ದಂಡ ಪಿಂಡಲಿಯೇ ಕುಡ್ಲದ ಒಂಜಿ ಪೊಂಜೋವಿಯೇ ಗೀತಾ ಬೆರಿ ಬೊಡ್ಯಾವು ಕುಡ್ಲದ ಪಿಲಿ ಪೂರ ಸಟ್ಟು ಬರು ಹಾಯ್ ಶಶಿ ಬ್ರೋ ಎಲ್ಲಿಯ ಶಶಿ ಭಾರತಕ್ಕ ಎಲಿ ದೀಪ ಸೆಂಟ್ ಸಿಮೆಂಟ್ ಯಾನ್ ಪಂಡೆ ಅಚ್ಚು ನಿಕ್ ಕಿಡ್ನಿ ಬೋರ್ಡ್ ಅದ ಕಿಡ್ನಿ ಬೋರ್ಡ್ ಪನ್ ಯಾಂಗ್ ಕೊರ್ಪೆ ನಾಚಿಗೆ ಮಲ್ಪುರ್ಚಿಂದ ಈ ಕಾಲ್ ಪಂಡಲು ಈ ಕೇಂಡ ತಾರ್ಸಿ ಕಿಡ್ನಿ ತಿಕ್ಕಿಲಕ ನ್ಯಾಂಡ ಮಲ್ಲೆಜ್ಜಿ ಬಂದು ನಿನ್ನ ಎಂತದ ನಿಂಗ ಎಂದ್ರೋ ಚೆಲ್ದೋ ಅವಡ വീഡിയോയിലുണ്ട് ഭാരതി പിന്നെന്തി നണ്ട കേട്ടോ നീನು ಪದೇಪು ಬೇಕ್ರಪ್ಪ ಪಾಪಯೇ ಚೆಕ್ ದುಂಬಿರೆಗೆ ಸಪೋರ್ಟ್ ಮಲ್ತೊಂದಿತ್ತೆಗೆ ಏರು ಸವಿತಾನ ಗೊತ್ತಾಯ್ಜಿಯಾ ಯಾರ ಅದು ಅಂದು ಲಂಡನ್ ಪುಂದಾಯಗ್ ರಮೇಶ್ ಶೆಟ್ಟಿ ಹಾಯ್ ಸಿಸ್ ಹಾಯ್ ದಯಾನಂದ್ ಬಂಗೇರ ಓ
ಆರ್ ಮುರಾನಿ ಎನಡ ಬಂಡೇರು ದಾದ ಬಂಡದ ಬಂಡೇರು ಇನ್ನ ಯಾವಂದು ಎಲ್ಲಿ ಅದೇ ಅಜ್ಜನ ಇನ್ನ ಕೊರು ಸೆಂಟ್ ಮಲ್ಲ ಕಿಡ್ನಿ ಆತ ಕೊರು ಅಪ್ಪಗ ಐಫೋನ್ ಬರ್ಪುಂಡು ಅಚ್ಚುಗು ದಾದ ದಾದ ಬಂಡೇರು ಆರು ಮುರಾನಿ ಎಂಡ ಪಂಡೇರು ದಾದ ಬಂಡೇರು ಗೀತ ಏರ ಅಂಡಲ ಸೆಂಟ್ ಏರು ಏರು ಇನ್ನ ಒಂಜಿ ರೆಡ್ ಇರ್ನ ಒಂಜಿ ರೆಡ್ ಕೊರ್ಲೆ ಸೆಂಟ್ ರೆಡ್ ಯಾವ ಶಾಂತಕ್ಕ ಪರಪು ಏನನ್ನು ಹೈಡ್ ಮಲ್ತೀನಿ ಕವಿತಾ ಪುದರ್ ಸರಿ ನೆನಪಿಜ್ಜಿ ದಾದ ಬಂಡೇರು ಶಾಂತ ಅಕ್ಕ నీకు ஒரு தாரை தாரு నీకు ఎందిగిలా తారయ్య ಅವಡ ಎಂದಿಗಿಲ್ಲ ಕವಿತನ ಸವಿತನ ಅಂದು ಕವಿತಾ ಎನ್ನ ಅಕ್ಕದ ಮಗಳತ ಅಂದ ಶಶಿ ಬ್ರೋ ಈರು ದಾದ ಪೆಂಡರ್ ಅಂಚಿನ ರಮೇಶ್ ಅತ್ ಮಾರ್ರೆ ರೇಷ್ಮನ ಸಾರಿ ರೇಷ್ಮ ಶೆಟ್ಟಿಯಾ ಎಡ್ಡ ನಿಕುಲ್ ಪಲ್ಲೆ ಮಾರ್ರೆ ಪುದರ್ ಮಿಸ್ ಅಂಡ ಪನ್ಪುನೆಟ್ ದಾಯ ಪಂಡ ಓದೋ ಪೋಪುನ ತಾ ಗೊತ್ತಾಪುಜಿ ರೇಷ್ಮಾ ತಾರೆ ದಾಯ ಗಿರ್ನ ತಾರೆ ಕಾಕೆರೆಗ ಯಾನ್ ಆಲ್ರೆಡಿ ಐಫೋನ್ ದೆತ್ತೊಂದಿ ಏರೇ ಕೊರ್ರೆ ಎಂಕ್ ಕೊರ್ಲೆ ಅವ ಈ ಎರಡನ್ನ ಪಂಡೇರಿಗೆ ವೇಣೂರ್ದ ಗೀತ ಗೊತ್ತುಂಡ ಕೋಡೆ ಕೇಂಡರ್ಗೆ ಅಂದ ಕೇಂದಿಲ ಕಾತನ ಅಂದು ಶಾಂತಕ್ಕಾಗ ಒಂಜಿ ಕುರ್ಚಿ ಕೊರ್ಲೆ ಕುಲ್ಲೆ ಶಾಂತಕ್ಕ ಉಂತೋರ್ಚವೆ ದಾಯಿಗೆ ಸೆಂಟ್ ದರ್ಪ ಹಿರೇಗೆ ಅಡೆಗೆ ಬರ್ತದು ಓ ಸೆಂಟ್ ಪುಚ್ಚೇನು ಅಡೋ ದೀಪ ಕೊರ್ಲೆ ಆ ಪರ್ಸಿನ್ ಕಾಯ್ಟ ಎಂಕೊಂಜಿ ಕೊರ್ಲೆ ವನಿತಾ ಸಿಸ್ಸು ಓಲೇರು ಶೋಭ ಸಿಸ್ಸು ಓಲೇರು ಅಕಲು ಬೊಂಬೈ ಪೋತೇರು ಕಿಡ್ನಿ ಕೊರ್ಲೆ ಕಿಡ್ನಿ ಕೊರ್ದು ದೆತ್ತೊಂದಿನಿ ಓ ವನಸಾಂಡೆ ಇರೇನಾ ಎನ್ನ ವನಸಾಂಡ್ ಎನ್ನ ಬಂಗುಡೆ ಬಿಳಿ ಮಿಂಚಿ ಪರಬಗು ನೆನಪಿಜ್ಜಿ ದಾದ ಮಾರ ಅರ್ಥ ಒಂದಿಜ್ಜೆ ನಿಜವಾದ ಗೊತ್ತಾ ಒಂದಿಜ್ಜೆ ಇಂಕ್ ಬತ್ತಿತ್ತೀರು ಮಾರ ವೇಣೂರು ಪಂಡಿನಿಕ್ ಪಂಡೆಯಾನು ವೇಣೂರ್ದ ಗೀತ ಗೊತ್ತುಂಡ ಪಂಡದು ಕೇಂಡೆ ಅಂದು ಓಕೆ ಬಾಯ್ ಶಾಂತಕ್ಕ ವಾವ್ ಶಾಂತಕ್ಕ ಪಿಚ್ಚಬಡಿ ಯಾನು ಬ್ರಹ್ಮಾವರ ಇಲ್ಲ ಅರ್ನ ಊರುಡು ಶೋಭನೇ ಊರುಡು ಅಂದ ಅಲ್ಪ ಶೋಭನ ಒಂಚೂರು ಲೆಪ್ಪು ಪರ್ಸನ್ ಹತ್ತಿ ಓಲಾವಾಟ ಕ್ಯಾಟ್ ಆತ ಗೀತ ಲೈಫ್ ಬರೆಯೋಣ ಬಾಯಿಗೆ ಇದನ್ನ ಪುಚ್ಚಗೆ ಗುಡ್ ನೈಟ್ ಗೆಲಗಿ ಎಂಕ್ ಬುಡ್ಚಪ್ಪ ಎಂಕ್ ಇಷ್ಟ ಇಜ್ಜಿ ಕ್ಯಾಟ್ ಸೆಂಟ್ ಎಂಕ್ ಮಸ್ತ್ ಇಷ್ಟ ಮಾರ್ರೆ ಪಿಚ್ಚೆ ಪ್ರಜ್ಜು ಅಡ್ಡ ಬುರಿಯ ಬರ್ಚಿ ಸರ್ತಗುಲ್ಲೆ ಲೈಕ್ ಡನ್ ಥ್ಯಾಂಕ್ ಯು ಗೀತಾ ಭಾರತಿ ಅಕ್ಕನಿಗೆ ಎಲ್ಲರೂ ಸಪೋರ್ಟ್ ಮಾಡಿ ವಾ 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 ಶಾಂತ ವಾ ಶಾಂತಕ್ಕ ಒಂದು ಡೈಲಾಗ್ ತೂತಾನ ಹರ್ಷಿ ಓ ಶಾಂತಕ್ಕನ ಬೀಡಿ ಮಸ್ತ್ ಪುಗೆಗೆ ಆತ ಯಾನೆ ಕಡೆ ಅಡ್ಡಬೂರ್ದೆ ಮಾರ್ರೆ ಜಂಟು ಅಡ್ಡಬೂರ್ ಸರ್ದ ಜಪ್ಲೆ ಅಂಕರ ಮೋನಾಟ ವಾ ಪರಬು ಮಾರ್ರ ಎರಡ ಬಾತಿರ್ನಿ ಪರಬು ಬಂಡದು ಐಡು ಮನೆ ಬರ ಕಾರಣ ಏರು ಎಂಕ್ ಬೋಡು ಪುಚ್ಚೆ ಅಲ್ಲ ಸೆಂಟೆ ಪುಚ್ಚೆ ಅರೆ ಕೋರು ಈ ಜನ ಎಕ್ಕರ್ದಿಂಚಿ ಪರಬು ಎಂಕೆ ಬನ್ಪುನಾ ಶಶಿಕಾಂತ್ ಏತ್ ಐಡಿ ಉಪ್ಪು ಎರಡ ಅಂಚಾಂಡ ಏತ್ ಐಡಿ ಉಂಡು ಗಿಡ
प्रदीपा तू काले कहते है गीता बोर्ड के पूछे बोलो भी नहीं तू लेते हैं कुंटदल्ला दी ओड बोलो बाय ನೀನೇ ஒரு மைன் 10 அப்பண்ணா ಸುರು ಸುರು ಸುರುತ್ತಾಪಣಿ ಇರೆಗ ಪನ್ಪುನ ಸಿಸು ಯಾನು ಎಣ್ಣೆ ಅರೆಗ ಪನ್ಪುನ ಬಂದು ಎಂಕ್ ಎಂಗ್ ಬನ್ನಿ ಎಂಕ್ ಸರು ಮಲ್ತೇರ್ ಅನಸಾಂಡ ಆಂಡ ಆಂಡ ಗೀತಾ ಆಂಡು ಪರಬು ಇನಿ పోయిచ్చేస్తే భారతక్క ఇది బైజి ఓడిపోతున్న పరబు దాద స్పెషల్ బంగుడ పులి ముంచియా ಬಂಗಡದ ಪುಳಿ ಮುಂಚಿ ಪ್ರಾಣಿ ಪ್ರೇಮ ಮಲ್ಕೊಡಿ ಶಾಂತಕ್ಕ ಪ್ರಾಣಿ ಪ್ರೇಮ ಮಲ್ಕೊಡಿ ಶಾಂತಕ್ಕ ವನದ ಬತ್ತಲು ಅರೆಗಿತ್ತೆ ನೆನ್ಪಿಜ್ಜಿ ಎಂಕಲ್ನ ದಯಾನಂದ್ ಎಂಕ್ ನೆನಪುಂಡವ ಈ ಕೋಡೆ ಬೈದಿನೇ ಇಜ್ಜಿ ಆನ್ ಕೋಡೆ ಕೇಂಡೆ ಕೇಳು ಯಾನ್ ಕೇಂಡೆ ಸೋಬಾಗ್ ಎಂತ ಬರ್ಪು ಚಲು ಒನ್ನ ತಗ್ಲ ಸುರಾಂಡ ಅತ ಇರಡೆ ಎಕಡೆ ಪಂಡೆ ನಾ ಬಾಯಿಗೆ ತೊಟ್ಟಗಟ್ಲೆ ಬಂಡು ಅಚ್ಚನನ ಮೊಲ್ಲ ಬ್ರಜುನ ಅರ್ಷಿ ಖಾಲಿ ಖಾಲಿ ತೋಜುನಿನಿ ನಾನೇ ಖಾಲಿ ಖಾಲಿ ತೋಜರೆ ಇನಿ ನಮ್ಮ ಮೇಡಮ್ ಇಜ್ಜ ಇರೇಗೋ ಕಾಪಿರೈಟ್ ಬೋಡೆ ಓ ಆ ರಂಗಪ್ಪ ಗಿಡಬಿ ಹಂಚಿ ಇಪ್ಪೋ ಕಾಡುಗಳು ಯಾ ನಾಲ್ಪ ನೆಟ್ವರ್ಕ್ ಕುಜ್ ಬಂದು ಮೂಲ್ ಬತ್ತುಗುಲು ಸೆಂಟವ್ ಎನ್ನ ಜೋಡಿ ಇಜ್ಜಿ ಯಾಪ ಬನ್ನ ಜೋಡಿಗ ಪ್ರದಿ ಎಂಕ್ಲೆಗ್ ಬಂಗುಡೆ ಫ್ರೈ ಅಂದ ಎಂಕ್ ಬಂಗುಡೆ ಪುಳಿ ಮುಂಚೆ ಸೂಪರ್ ಆಪ್ ಮಲ್ಲ ಪುಳಿ ಬಂಗುಡೆ ಮಿಸ್ಚಿ ಹಚ್ಚು ಅಲ್ಲೇ ಬೇತ ಮೊಬೈಲ್ ಜೊತೆ ಬರ್ರಾಪುಜ ಬಂಗುಡೆ ಹಾಲು ಆಟನೇ ಅಷ್ಟು ಗ್ರ್ಯಾಂಡರ್ ಕಡೆನಾಗ ಮೊಬೈಲ್ ನಕ್ಕೆ ಕಡೆದು ಗ್ರ್ಯಾಂಡರ್ ಹಾಲು ಮೊಬೈಲ್ದ ಪುಂಡಿ ರೆಸಿಪಿ ಎಡ್ಡೆ ಉಂಡಲ್ಲ ಇಟ್ಲಿಗ್ ಅವು ಬಂಗುಡೆಗೆ ಏತದು ಗೊತ್ತು ಎಂಕ ಅತ್ತಿಗೆ ಕೊರ್ಡಿ ರಡ್ಡು ಬಂಗುಡೆ ಮೊಳ ಮೊಲ್ಲ ಮಾರ ತೋರುಂಡು ಎಂಕ್ ಪ್ರೇಮಲ ಬೊರ್ಚಿ ಸೆಂಟ್ ಅರ್ಚಿನಿಕುಲು ಐಕೆ ಮೆಲ್ಲ ಅಬತ್ತರ ಬಿಡೋಡು ಆಕೆ ಕಡೆನಾಗ ಯಾಪಲ್ಲ ಮೊಬೈಲ್ ಬತ್ತ ಪೋಡ್ಸಿ ಬಾವಲಿ ಮಿಸ್ ಮಲ್ತೊಂದುಂಡು ಮುಂಗುಲಿನ ಎನ್ನ ಅಚ್ಚು ಮಿಸ್ ಯು ಲಾಟ್ ನಾಡುದು ಕನಲೇರ್ನ ಪುಚ್ಚೆನು ಸಿಐಡಿದ ಪುಚ್ಚೆ ಬಂದು ಎನ್ನದು ನಾಡೊಂದು ಕನಲೆ ಎನ್ನ ಅಚ್ಚುನು ನಿನ್ನ ಅಚ್ಚುನು ಕನೆರೆ ನಿನ್ನ ಅಚ್ಚು ಏರ್ ಬಂತೇರು ಕಡೆನಾಗ ಮೊಬೈಲ್ ಬತ್ತೊಂದು ಕುಲ್ಲರ ಏರ್ ಬಂತೇರು ನಿನ್ನ ಅಲ್ಲಿಗೆ ಏರ್ ಬಂತೇರು ಚೂರು ಫ್ಯಾನ್ ಮೆಲ್ಲದಿ ಫ್ಯಾನ್ ಒಂಚೂರು ಮೆಲ್ಲದಿಯ ಏರ್ ಬಂತೇರು ಕಡೆನಾಗ ಪತ್ತೊಂಡ್ರೆ శాంతక్క ప్రేమ ఏరియే నుంగెల్ మీన్ మారునారా ಅಪ್ಪಗ ಸುರತ್ ಕಲಿ ಹೀರೋಯಿನ್ ಬಾಯಿಗೆ ಗುಡ್ ನೈಟ್ ಗೀತು ಎಕಡೆ ಬರ್ತದ ಕೇಂಡಲ್ ಗೀತಾ ದಾನೆ ಶೋಭಕ್ಕಿತ್ತ ಬರ್ಪುಜಿ ಇಂದು ಕೇಂಡಲ್ ಶೋಭಕ್ಕ ಗೀತ ಬರ್ಪುಜಿ ದಾದನ ಶೋಭಕ್ಕ ಬೊಕ್ಕ ದಾನೆ ಮೊಬೈಲ್ ಪಿದು ಬೇಲೆ ಮನ್ಪಾರ ಆಪುಜಿ ಇಂಬಲೆಗೆ ಮೂಲು ಬಂಗುಡೆ ಕೆಜಿಗೆ 350 ಓ ದೇವರೇ ಮಲ್ಲ ಬಂಗುಡೆನಾ ಅರ್ಸಿ ಹೆಚ್ಚು ಮನಸ್ಸು ಮಲ್ತನ ಐಫೋನು 18 ಬರು ಮಾರ್ರೆ ಕಮ್ಮಿದತ್ತು ಪರಿತಕ್ಕ ಹಾಯ್ ಇವೇ ನುಂಗೆಲ್ ಮೀನು ಹೋಗ ಸೆಂಟ್ ಒನಸಾಂಡೆ ಗೀತು ಒನಸಾಂಡೆಗೆ ಎಂಕ್ ಶಾಂತ ಅಕ್ಕನ ಲೈವ್ ಗೋರ ಪೋವಡು ಶಾಂತ ಅಕ್ಕನ ಲೈವ್ ಅಲ್ಪಾರ್ನ
ಚಾನಲ್ ಇಜ್ಜಿ ಮಾರ್ರೆ ಯಾನ್ ತೂಪುನು ಮಾರ ಯಾರು ಕಮೆಂಟ್ ಮಂತೀರ ಯಾನ್ ಚಾನಲ್ ಮತ್ತೆ ಪೋಪಿನಿ ಯಾರನ್ನ ಇಜ್ಜಿ ಸೆಂಟ್ ಪನ್ ಪ್ಯಾಚ್ ನೀರೆಗ್ ಪಲ್ಲ ಪಲ್ಲ ಬುಡರ್ಚಿ ಈ ಒಂಜಿ ಫ್ಯಾನ್ ತಂದು ಮೆಲ್ಲ ಮಂತ್ರ ಮೆಲ್ಲ ಆಪುನು ಜಾಸ್ತಿ ಮಂತ್ರ ಜಾಸ್ತಿ ಆಪುನು ಯಾರಿಟ್ಟರಿ ಚುಕ್ಕಿ ಯಾಕಿಟ್ಟರಿ ಚುಕ್ಕಿ ಚುಕ್ಕಿ ಗಲ್ಲದ ಒಮ್ಮೆ ಚಿಕ್ಕಿ ಜಿಜ್ಜಿ ಬಲೆ ಸೆಂಟ್ ಫ್ರೀ ಉಪ್ಪುನಾಗ ಲೈವ್ಗೂ ಶಾಂತ ಚಾನಲ್ ಶಾಂತ ಕಡ ಬೀಡಿದಪ್ಪುಗೆ ಭಾರಿ ಶೋಕು ಅವು ಕೇಂದರ ಡೈಲಾಗ್ ಶಾಂತಕ್ಕನ ಚಾನಲ್ ಉಂಡಿಯೇ ಒಂದು ಸಪೋರ್ಟ್ ಚಾನಲ್ ಇಜ್ಜ ಅಂದು ಯಾಕೇಂಡ ಇಜ್ಜಿ ಬಣ್ಣತ ಸಪೋರ್ಟ್ ಬಂಡದು ಓ ಶಾಂತ ಚಾನಲ್ ಎಲ್ಲಿಂಟು ಉಂಟಾ ಚಾನಲ್ ಈಗ ಸಹ ವನಿತಾ ವನಸಾಂಡ ಇನಿ ಆ ಮಲ್ಲ ಬಂಗುಡೆ ಮಂತೀನಿ ಆ ಸೆಂಟ್ ಇನಿ ಆ ಮಲ್ಲ ಬಂಗುಡೆ ಮಂತೀನಿ ಪುಳಿ ಮುಂಚಿ ಮಂತೀನಿ ಸೂಪರ್ ಆಂಡ್ ಇರೇಗ ಪನ್ ಪೂಜೆರಾರ ಸೀಕ್ರೆಟ್ ಇಲ್ಲವಾ ನನಗೆ ಗೊತ್ತುಂಟು ಇಲ್ಲ ಅಂತ ಆಯ್ತಾ ಸೀಕ್ರೆಟ್ ಇಟ್ಟು ಎಂತ ಮಾಡಲಿಕ್ಕೆ ಉಂಟಾ ಲೈವಲ್ಲಿ ಅವರಿಗೆ ಸಬ್ ಬೇಕಾದರೆ ಸೀಕ್ರೆಟ್ ಇಡಬಾರ್ದು ಎಲ್ಲ ಓಪನ್ ಆಗಿ ಇಡಬೇಕು ಸೆಂಟ್ ಈಗಲ್ಲ ನೀನು ಹೌದಾ ಏಳು ಕಡೆ ಎಲ್ಲ ಆಚೆ ಇರೋದು ಹೌದಾ ಬರುವಾಗ ಸ್ವಲ್ಪ ನೀರು ತಗೊಂಡು ಬಾ ಒಂದು ಕೊಡಬಾ ಅಲ್ಲಿದು ಪರ್ಮಿಷನ್ ಇಲ್ಲವಾ ಹೌದಾ ಕೆಲವರ ಖಂಡನೆ ಸ್ವಲ್ಪ ಜೋರಿರ್ತಾರೆ ಇಜ್ಜಕ್ಕ ನನವನ್ನ ಸಾವೋಡು ಅಂದ ದಾದ ಕಜಿಪು ಅಂಚ ನೀನು ನಿಕ್ಕು ಕೊಕ್ಕನ ಅಂದ ಡೌಟ್ ಹಿಂಗತ ವನಿತಾ ನೀಕು ಕೊಕ್ಕಾದು ಪೊಡತ ಕೊಡಪನ ಕೊರ್ಲೆ ಬರ್ಚಿ ಒಂಚೂರು ಬಾಟಿಡ್ಕಂತ ಕೊರ್ಲ ಮಾರಾಯ ಯಾನಿ ಅಂಚಿ ಏಳು ಕಡೆಲ್ದ ಹಂಚಿದ ಆಸೆ ಉಂಡತ ಪೋಪುನ ಯಾನ್ ಅಲ್ತೊಂದು ಲೋಟ ನೀರು ಆಡ್ಲ ಬರ್ಪೆ ಒಂಚೂರು ಮೇಯ್ಕಾಣ ರಟ್ಟವೆ ಅಂಚಿ ಎಂಚಪ್ಪುನ್ ತೂಕ ಆತ ಶಾಂತ ಎಲ್ಲ ಕೋರಿ ಇನಿ ವೆಜ್ಜೆ ಬ್ಯಾನ ರೊಕ್ಕ ಇನಿ ಬರ್ಚಿ ಈ ಅರಿಸಿ ಪನ್ನರ ಪೋಯ್ನ ಅಂದು ಈ ಅರಿಸಿ ಪನ್ನರ ಎಡ್ಡಾಡು ಪನ್ಪಾಲ್ ಎಡ್ಡಾಡು ಅಲ್ಲ ಹಚ್ಚುದ ಕಂಡನಿ ಫೋನ್ ಬಂದು ಪನ್ಪಾಲ್ ಲವರಿಗೆ ಇಂಚ ಇಂಚ ಪಂಡೆ ಇನ್ಸೆಂಟ್ ಅಂದು ಕುದರ್ದದ ಇನ್ನಸೆಂಟಾ ಇದು ಸೆಟ್ಟಾ प्रज्जू इधर आओ थोड़ा मेरे साथ बात करो तू है ना तुम्हारा उभी नीर को अभी में तुम्हारा बाय में कुंट डालता है पनाड़ी अंकुल पोड़िಗೆನಾ ಒಂದು ದಾನೆ ತೆಲಿಪುನು ಆಲುಗು ಬಿನಿ ರಟ್ಟ ಒಂದಿಪ್ಪು ಜಂಟ್ ಹೆಂಗ್ ಹಚ್ಚಬೋಡು ಹಚ್ಚಬೋಡು ಮೋಲೋರ್ತಿ ಪನಂತೇನೆ ಓ ಚಕ್ಕ ಚಕ್ಕ ಪನ್ಪುನಿಯ ಮೋಲ್ ಪ್ರಜ್ಜು ಅಚಕ ಓ ಚಕ್ಕ ಎಲ್ಲ ಮೊಬೈಲ್ ಆಂಡಿ ಉಂಡು ಮೊಬೈಲ್ ಇಜ್ಜತ ಏ ಪ್ರಜ್ಜು ನಿನ್ನ ಮೊಬೈಲ್ ಅಲ್ಲೇ ಕೋರು ನಿನ್ನ ಚಕ್ಕಾಗ ಎಲ್ಲ ಮೊಬೈಲ್ ಬರ್ಪುಡ ನಂಚಡ ಆ ಚಕ್ಕಾಗ ಎಲ್ಲ ಮೊಬೈಲ್ ಬರ್ಪುಡು ಏನೊಂಜಿ ಕಡೆ ಕ್ರೀಮ್ ದೀತೆ ಮಾರ ಓಲ್ ದೀತೆನ ಮಾರ ಕರ್ಮ ದಕ್ಕದು ಮಾಡ್ಯಾನ ಅವು ಎಣ್ಣೆ ಕರ್ದು ದೀತಿನ ಗೊಂಬೆನ ದೆತ್ತು ಕೊರ್ಲೆ ಓಲುಂಡು ಎಲ್ಲಿಂಟಾ ಇದಾ ಬೊಂಬೆ ಅದು ಗೊಂಬೆ ಯಾನು ನನ್ನ ಅಚ್ಚುಗು ಪತ್ರ ಬರೆಯೋಡು ಬರೆ ಎನ್ನನೆ ಕೊರ್ಪೆ ಮಾರ್ರೆ ಮೊಬೈಲ್ ಎಂಕ್ ಯೂಸ್ಲ ಇಜ್ಜಿ ಅಲ್ಲ ಬಕದಾನೆ ಮಂಡೆ ಬೆಚ್ಚ ಕೊರ್ದು ಬಿಡು ಅರ್ಶಿ ಸೆಂಟ್ ಎಲ್ಲನೆ ಕೊರ್ಲೆ ಏ ಭಾರತಿ ಅಕ್ಕ ಯಾನು ಮೋಕೆಡ್ಲೆಪ್ಪು ನವ್ವೆ ನಂಜಿದಾನೆ ನಿಕ್ಲೆಗ್ ಅಂಚಲ ಇರವಲ ಉಂಡು ಬೋಡೆ ಪಾರಿವಾಳ ಉಂಡು ಬೋಡೆನಾ ಪಾರಿವಾಳ ಕಾಕಾಜಿ ಗೊರ್ರೆಗ ಅಲೆ ಜಂಟ್
ನಮ್ಮ ದುಂಬುದ ಜನ ಏರ್ಲಿಜ್ಜೇರು ಅಂಚ ಎಂಕು ಆ ಇಜ್ಜೇರು ಅಂಚ ಎಂಕ್ ಬರ್ಪುನು ಆ ದುಂಬುದ ಜನ ಇಜ್ಜಿನ ದಾನೆ ವನಿತಾ ಬರ್ಪುನಕ್ಲೆಗ್ ಯಾನ್ ಒಂಜೇತ ಯಾನ್ ದುಂಬುದಾಲತ್ತ ಯಾನ್ ದುಂಬುಡ್ ದಿಂಚಿ ಯಾನ್ ಉರ್ತೆತ ನಿಕ್ಲೆಗ್ ಹೊಸ ಹೊಸ ಜನ ಬತ್ತುಪ್ಪೇರು ಆಡ ಎಂಕ ಮಾತೆರ್ಲ ಒಂಜೇತ ವನಿತಾ ಆ ಎಂಕ ಮಾತೆರ್ಲ ಒಂಜೇತ ಲೈವ್ ಬಂಡಿಬೇಕು ಅಂಚೆನೆತ 4 ಜನ ಬರ್ಪೇರು 2 ಜನ ಪೋಪೇರು ಬರ್ಪೇರು ಅವು ಅಂಚೆನೆ ಮಾಮೂಲಿಯತ ಅಚ್ಚುನಾ ಲವ್ ನೊಟ್ಟುಗು ಪನ್ಪೆ ಸಂಟಿರೇಗ್ ಒಂದು ಪಕ್ಕಿ ಬತ್ತುನ ಅಂಜು ಬಸ ಜೋರು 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 ಬೊಲ್ಲ ಬೈದುಂಡು ಬರಡಿ ಹಬ್ಬ ಹಬ್ಬಕ್ಕ ಇದ್ದವ ಅಚ್ಚಕ್ಕ ಪಚ್ಚಕ್ಕ ಆತಂಡು ಅಚ್ಚಕ್ಕ ನಮ್ಮ ಮೇಲೆ ಪಚಕ್ಕ ಆತನಿಗೆ ನೀರು ಕೂಡ ಪಾಪ ಶಾಂತಕ್ಕ ಒಳ್ಳೆರು ದೊಂಬುದ ಜನ ದೆನ್ಸದ ಕಾಲದ ಅಶೋಕ್ ಮೆಂಬರ್ಶಿಪ್ ತೆತ್ತೊಂಡೇರು ಅಶೋಕ್ ಸುವರ್ಣ ಮೆಂಬರ್ಶಿಪ್ ತೆತ್ತೊಂಡೇರು ಮಾತೆರ್ಲ ಕೇಳ್ನೆ ಅರ್ಷಿ ಮೆಂಬರ್ಶಿಪ್ ತೆತ್ತೇರು ಬಕ್ಕ ನಿಕ್ಕುಲೆ ದಾಂಡ ಸ್ಟಾರ್ ಬತ್ತೊಂದು ತಿರ್ಗುನು ಐಗ ಆರ್ಲ ತೆತ್ತೊಂಡೇರು ಮೆಂಬರ್ಶಿಪ್ ಅಂದು ಬೊಲ್ಲಗ್ ಜಾಗ್ರತೆ ಅಶೋಕ್ ಸುವರ್ಣ ಥ್ಯಾಂಕ್ ಯು ಅಂದು ಬೊಲ್ಲಗ್ ಜಾಗ್ರತೆ ಕಪ್ಪ ಬುರ್ಕಾಂಡಲ ತೋಜುಂಡು ಇತ್ತು ಇಷ್ಟವುಲ ಇಜ್ಜೆ ಓ ಅಶೋಕನ್ನ ಪಾಸ್ ದಾದಾಂಡಿ ದಾಲ ಆತಿಜೆ ಅರ್ಜಿ ವನಿತಾ ಯವಾ ಒಂದು ಏರ್ ಮಾರ್ರೆ ಕಾಸ್ತಾರು ನಮ್ಮ ಅಂಚೆನೇತ ಬತ್ತನೆ ನಮ್ಮ ಕಾಸ್ತಾಕುಲೆ ನನ್ನ ಏ ಅಶೋಕನ್ನ ಕೂ ಸೆಂಟ್ ದಾನೆ ಬೋಡ ಬೆರಿಕ್ ರಡ್ಡು ದೀಲ ಒಂಜಿ ಬೆಟ್ಟು ಅಶೋಕನ್ನ ರೈಸಿಯಲ್ ಅಶೋಕನ್ನ ಆಯ್ ಪಿಲಿಯಕ್ಕ ಓಹೋ ಇದು ಎಂತ ಮಾರ್ರೆ ಅಶೋಕರೇ ನಿಮ್ಮ ಹೆಸರು ಸ್ಟಾರ್ ಬಂತ ನೋಡ ಹರ್ಷಿ ನೋಡ ಎಲ್ಲರೂ ಸ್ಟಾರ್ ತಗೊಂಡು ಬಂದಿದ್ದಾರೆ ಆಯ್ ಪಿಲಿ ಮಗ ನವ ಪಿಲಿಯೇ ವರಿತಕ್ಕ ಬಾಯಿಗೆ ಶಾಂತಕ್ಕಡ ಮಾತ್ರ ಒಂಜಿ ಖುಷಿ ಆಪುನು ಪಾತೆರ್ರೆ ಏ ಆಯ್ ಹರ್ಷಿ ಸಿಸು ಆಯ್ ಬಜ್ಜು ಸಿಸು ದಾಯಿಗ್ ಸೆಂಟ್ ಅಶೋಕನ್ನ ಫಾಶಿಯೇ ಅಶೋಕನ್ನ ಫಾಶು ಬಕ ಪ್ರಜ್ಜುಲಕದ ಕಸಂಟು ಪ್ರಜ್ಜುಲಕ ಕಸಂಟು ಉಬ್ಬಿ ನೀರು ಅಟ್ಟ ಒಂದ ಅದರ ಹೆಸರು ಬ್ಯಾಡ್ ಬಾಯ್ ಯಾವುದರ ಹೆಸರು ಬ್ಯಾಡ್ ಬಾಯ್ ಶಾಂತಕ್ಕ ಇದ್ಯಾರ ದೇವರಪ್ಪ ಪೋಪುನಿ ಪೊನ್ನು ತೋಜು ಜತ ವನಿತಕ್ಕ ಪೊನ್ನು ತೂಯರೆಜ್ಜಿ ಶಾಂತಕ್ಕ ಈರು ಒಂಜಿ ಬಾರಿ ಬೆಸ್ಟ್ ಜನ ದಾಯಿಗ್ ಪ್ರಜ್ಜು ಆನೆದ ತೆತ್ತಿ ಮಾಡ್ದ ಕಾಸ ಆಯನಿಯೇ ಆಲು ಓಲು ಪೊನ್ನು ಆನೆ ಕೊಂತೀನಿ ಆನೆ ಕೊಂತೀನಿ ಮೋಲು ಪೊನ್ನು ಆನೆ ಕೊಂತನ ತೆತ್ತಿ ದೀತು ಅವ ಮೋಲ್ ಕೊಂತೀನಿ ಕೋರಿ ಪಜ್ಜು ಕೋರಿಕು ಲೇಖಗಯ ಎಂತ ಸೆಂಟ್ ಎಂಕೊಂಜಿ ದೆತ್ತು ಕೊರ್ಲೆ ಸ್ಟಾರ್ ಭಾರತಕ್ಕ ಎನ್ನ ಮೆಂಬರ್ಶಿಪ್ಗೆ ಪೋನವಲ್ ಪೋದು ಬರಿಟ್ ಕಾಸ್ತ ಸಿಂಬಲ್ ಉಂಡತ ಅಡೆ ಪೋಪಿನ ಒತ್ತುನಿ ಏತತ ಬೋಡ ಆತದ ದೇತೊಲ್ಲೆ ನಿಕ್ಲೆಗೆ ಒಂಜಿ ಸ್ಟಾರ್ ತಿಕ್ಕು ಎತ್ತಿನಕ್ಲಿ ಸ್ಟಾರ್ ಎಂತಕ್ಕೆ ಸೆಂಟ್ ಪೊನ್ನುಂಡ ದಯಾನಂದ್ ಪೊನ್ನು ಇಜ್ಜಿ ಏತ್ ಕಡಲ್ ದಂಚಿ ಪೋ ಓ ಅಶೋಕನ್ನ ದಾಯಿ ಅಶೋಕನ್ನಗು ತುಯರ ಪೂಜಿ ಎಂಕ್ಲೆಗ್ ಸ್ಟಾರ್ ಇತ್ತಿನ ಏರಿಗು ಸೆಂಟ್ ಶಾಂತಕ್ಕ ಪುಗರಿನಿಯೇ ಬೆರಿಕ್ ಪಾಡುವಾರು ಪಂದತ ಬೇಕು ಅರ್ಷಿ ದುಡ್ಡು ಪಾಡ್ಲೆಯೇ ದೆಪ್ಪುಗ ಏ ಸ್ಕ್ಯಾನರ್ ಕನ್ನಡ ಸೆಂಟ್ ಯಾರೊಂದು ಸ್ಕ್ಯಾನರ್ ಪತ್ತಂಕುಲ್ಲಡ ಮಾತ ಪಾಡುವಾರ ಬಾಯ್ ಅವ ಪೂರ ಎಂಕ ಗೊತ್ತಾ ಪುಜ್ಜಿ ಈರ್ದೆತ್ತು ಕೊರ್ಲಿ ಅಂಚನ ಆಕಾಶ ಪೋದೆತ್ತು ಕೊಡು ಅರ್ಷಿ ದೆತ್ತು ಕೊರ್ಪ ಅರ್ಷಿ ಸಾಂಬೆಗ ಸೆಂಟ್ ಗೊಂಜಿ ದೆತ್ತು ಕೊರ್ರೆ ನಿಕುಲು ಆಕಾಶಕ್ಕೆ ಏನಿಂಡ ದಯಾನಂದ ಈ ಬುಲ್ತುದೆ ಈ ಸರ್ತಿ ಇಂಚೆನೆ ನಾನು ಪ್ರಾಯ ಆಪುನು ಈ ಸರ್ತಿ ಅಂದೇ ಬರತ್ತೆಕ್ಕ ಸಚಿನ್ಗೆ ಏರಿಗೆ
ಎಂತದಾ ಸ್ಕ್ಯಾನಿಂಗಾ ಸ್ಕ್ಯಾನಿಂಗ್ ಪಾತ್ರ ಪಾಡ್ಲಿ ಅಲ್ಲಿ ಪಿಲಿಯನ್ನ ರೆಕಾರ್ಡ್ ಪಿಲಿಯನ್ನ ಕಡೆರ್ದು ಬೈದಿನ ಮಾತ ಮೆಂಬರ್ಶಿಪ್ ದೆತ್ತ ಎನ್ನ ಟೀಮ್ ಕಂಪ್ಲೀಟ್ ಆಂಡ್ ಸ್ಕ್ಯಾನರ್ ಬರ್ಚಿ ಎಕ್ಸ್ರೇ ಪತ್ತೊಂದು ಬಲೆ ದಾಯಗ ಬುಲಿಪಾರು ಅಂದವೆ ಸೆಂಟ್ ಪನ್ನೊಂದು ಮೆಂಬರ್ಶಿಪ್ ದೇತೇರ ಏ ಸೆಂಟ್ ಖಾಲಿ ಪಾತೆರ್ನತ್ ಅವ್ಳು ಮೆಂಬರ್ಶಿಪ್ಗೆ ತೊಲ್ಲ ಮದುವೆಗೆ ಕವರ್ ದೀಲ ಕವಂದು ಎಲ್ಲ ನಿನಕಿಲಿ ಮದುವೆಯಾಗ ಯಾಲ್ನ ಕವರ್ ದೀಪೆ ಅರ್ಶಿನ ದಾದಂಡಿಯ ಮೋನಪ್ಪ ಇಜ್ಜೇರ ಈ ಸರ್ತಿ ಮೋನಪ್ಪಲ್ಲಿ ಎತ್ತಿತ್ತ ಬುಲಿಪಡೆ ತೆಲಿಪಡ ವನಿತಕ್ಕ ಪೊನ್ನು ಇತ್ತತಿ ಭಾರತಕ್ಕ ಪರಬೆ ಆಯೆ ಬಂಡೇರ ಅತ್ತ ಬಕೈ ಪ್ರವೀಣ್ ಕುಲಾಲ್ ಹಾಯ್ ಎಂತವಾ ಎಂಕು ಒಂಜಿ ಶಾಂತಕ್ಕ ಒಂಜಿ ಸ್ಟಾರ್ ಕೊರ್ಲಿ ಭಾರತಕ್ಕ ದೆಪ್ಪು ಮಿತ್ತುಂಡತ ಕೈಟ್ ಬತ್ತು ಒಯ್ದು ಬರ್ಪುಂಡು ಶಾಂತಕ್ಕ ಬಿಸಲೆಡು ದಾದೆ ಉಂಡಿ ಅರ್ನ ಬಿಸಲೆಡು ಮೀನಿಗೆ ಪ್ರಜ್ಜಿ ಒನಸಾಂಡ ಒನಸಾತು ಜಿವಾರಿ ತಕ್ಕ ಇರ್ನಾಂಡಿ ಯೂಟ್ಯೂಬ್ ವೀಡಿಯೋ ಎಂಚ ಅಪ್ಲೋಡ್ ಮಲ್ಪುನಿ ದಾದಿ ಇರಿ ದಾಲ ಗೊತ್ತಿಜ್ಜಿ ದಾಲ್ ರೈಸ್ ಎಗ್ ಆಮ್ಲೆಟ್ ಅಶೋಕ್ ಬ್ರೋ ಇರಿಗೆ ದಾದಿ ವಾ ಸೂಪರ್ ಯಾನ್ ತೂಪೆ ಪೊನ್ನು ದಯಾನಂದ ಈಗ ಬಾಂಬೆಡು ಗುಜರಾತ್ದ ಪೊನ್ನು ತೂಲ ಪಕ್ಕಡೆಜ್ಜುರ ದಾದಿ ಕದ ಪಾಪ ಅಶೋಕನ್ನಗ ಮಾತಿರಲ್ಲ ಒಂದು ಚಪ್ಪಾಳೆ ಕೊರ್ಲಿ ಮಾರ್ರೆ ಅಶೋಕನ್ನಗ ಒಂದು ಚಪ್ಪಾಳೆ ಕೊರ್ಲಿ ತೆತ್ತಿ ಶಾಂತಕ್ಕ ವಾ ಅವೈತ ಸೆತ್ತಿ ಎಂಕ್ ಪ್ರಾಯ ಆತಿ ಜೀವನಿತಕ್ಕ 30 ವರ್ಷ ಅಕ್ಕ 30 ವರ್ಷದಾಗ ಈ ನಮ್ಮನೆ ಪೆರ್ಚಿ ಕಟ್ರು ನೀ ಪೊನ್ನು ಬೋರ್ಡ್ ಬಂಡದು ಹೌದವ ನಿನ್ಗೆ ಪೊನ್ನು ಬೇಕಂತ ಲಿಸ್ಟು ಪೆರ್ಚಿ ಕಟ್ಟದೆ ಹಾಕಿ ತೆತ್ತಿ ಇಜ್ಜ ಬಜ್ಜು ಶಾಂತಕ್ಕ 2 ಪ್ಲೇಟ್ ಆಮ್ಲೆಟ್ ಪಾರ್ಸೆಲ್ ಅಂದೆ ವನಿತಕ್ಕ ಎಟೆ ನಮ್ಮ ಎಗ್ರೆಸ್ ಬರೋಂದಿತ್ತೆ ಮಾರ್ರೆ ಪೊರ್ಲದ ಪೊನ್ನು ಬೋಡ್ಗೆ ಈಗ ಎಂಕ್ ಪ್ರಾಯ ಆತಿ ಜೀವನಿತಕ್ಕ 30 ವರ್ಷ ಅಕ್ಕ ಓ ದೇವರೇ ಈ ಸೆಂಟ್ ಪೊನ್ನುಂಡ ಬೊಕ್ಕ ಬುಲಿಪರು ಪ್ರಜ್ಜು తెలిపొచ్చి బాయు బిడిరట్టు పొర్లు దాయగ మార నిక్లేగి పొన్ను తిక్కున యావ మారే పొన్నని ಒಂಜಿ పొర్లుడు ತೂಲೆ ಮಾರೆ పొర్ಲು ಗಿರ್ಲು ಮಾತ ಪಾರೆ ಪೋಡ್ಚಿ ಅವೇ ನಾನು ನಿಕ್ಲಿಗೆ ಇತ್ತದ ಕಾಲ ನಿಕ್ಲಿ ಪೊರ್ಲುದ ಎಂಕಲ್ಲಾಕ ಪೊರ್ಲುದ ಪೊನ್ನು ತಿಕ್ಕುಜಿ ನಾನು ಇಂಚೇನಿ ಡೂಪ್ಲಿಕೇಟ್ ತಿಕ್ಕುರು ಒರಿಜಿನಲ್ ಪೊರ್ಲು ತಿಕ್ಕುಜಿ ಪಾರ್ಲರ್ ಪೋದು ಪೊರ್ಲು ಆತಿನ ನಿಕ್ಲು ತಿಕ್ಕುರು ನಮ್ಮ ಪೂರ ಒರಿಜಿನಲ್ ನಿಕಲ್ನ ಸ್ಟಾರ್ ತೂವರೆ ಆಪುಜಿ ಎಂಕ್ ಸ್ಟಾರ್ ಇಜ್ಜಿ ಗುಣ ಇಂಪಾರ್ಟೆಂಟ್ ಎಸ್ ಡಾಟಾ ಲಿಂಕ್ ಓ ಅಂದೆ దాదే యాండ్ అండే ఎడ్డండి ఎబే ఇది పొర్లా గీత ఈ ಬರಿಟುಂಟದ ಇಂಚ ಪಂಡ್ರೆ ಬಲ್ಲೆ ಅವ ಈ ಬಲ್ ಉಂಡತ ಎಂಕ್ ಏರ್ಲ ಪೊರ್ಲು ಬಂದ್ಪೇರು ಪಂಡದು ಬರಿಟುಂತೋ ಒಂದು ಕೆವಿ ಗೊರ್ಪುನಿ ಏರ್ಲ ಪೊರ್ಲು ಪಂಡ್ರ ಪಕ್ಕ ಬರ್ಪಿನಿ ಗೀತ ಏನನ್ ಏರ್ಲ ಅತ್ತಂದು ಪನಾಡು ತುಕ ನೇ ಏರ್ಲ ಏನ್ ಪೊರ್ಲತ್ತ ಪೊರ್ಲುದಾನೆ ಬೋಡು ಬೋಡು ಪೊರ್ಲುದಾನೆ ಬೋಡಿಗೆ ಬರ್ಚಿ ಅಂಚನೆ ಮದುವೆ ಬರ್ಚಿ ಈಗ ಪೊರ್ಲು ಬರ್ಚಿ ಯಾನ್ ಪೊರ್ಲು ಗೀತ ಪೊರ್ಲಿಗೆ ಆನೆ ಎತ್ತು ಪೊರ್ಲ ಗೀತ ಅತ್ತ ಈರು ಮುಸುಂಟು ಪೊರ್ಲ ಈರು ಮುಸುಂಟು ಪೊರ್ಲು ಪಾಪ ದೇವರೇ ವಾ ವಾ ಇದು देखो क्लैप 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 इधर वनिता का देखो वनिता मेरा 40 रुपीस पे कर दिया है नरक इर दीपत्त പൊർಲು പിലി പൊർലി പിന്നെ ഇത്തരമേ നക്ക് എനിക്ക് ಬೇತಕ್ಕಲ್ಲ ಸರ್ಟಿಫಿಕೇಟ್ ಬರ್ಚೆ ಅಶೋಕೇರು ಸರ್ಟಿಫಿಕೇಟ್ ಕೊರಿಯರು ಪೊರ್ಲುದ ಎಬೇ ಅಸಕನ್ನ ಚೀ ಚೆಕ್ ಈರು ಟಿವಿ ಬಾರಿ ಮಲ್ಲ ತೋಜೊಂದುಲ್ಲರಿಗೆ ಯಾನ್ ಟಿವಿ ಓಲ್ ಬೈದ ಮಾರ ಮಲ್ಲ ತೋಜಾರೆ ಎಂಚಿನ ಆನೆ ಬೈದಿನ ಯಾನ ಆನು ಪೊರ್ಲಿಜ್ಜೆನ ಈ ಎಂಚಿ ಪೊರ್ಲಿ ಅವು ಪೊರ್ಲವು ವನಿತಕ್ಕನಿಗೆ ಜೈ ವನಿತಕ್ಕ 40 ರೂಪಾಯಿ ದೇತೆ ಕ್ಲಾಪ್ ಕೊರ್ಲೆ ಮಾರ ಒಂಜಿ ಚಪ್ಪಾಳೆ ಚಪ್ಪಾಳೆ
ಕೊಂಬು ಮೀಸೆದಾರು ಎನ್ನ ಮದಿಮೈ ಈರು ಮಸ್ತ್ ಪೊರ್ಲತೆ ವಾ ಸೂಪರ್ ತೂಲಾ ಪ್ರಜ್ಜು ತೂಲಾ ನಂಜಲೇರು ನಕಲು ಓಲೇರು ನಂಜಲೇರು ಆಚತ ದಯಾನಂದ್ ತೂಯೇನಾ ಪ್ರಜ್ಜು ತೂಲ ತೂಲ ಎನ್ನ ಒಂಜೊಂಜಿ ವೀಡಿಯೋಡು ರೀಲ್ಸ್ ತುಲಾ ಮೂಗು ಕಿರುಬಂದು ಇಪ್ಪುನೇರು ಪೊರ್ಲ ಸೂಪರ್ ಯಾನ್ ಏತು ಶೋಕುಲ್ಲ ಲೈಕ್ ಡನ್ ಥ್ಯಾಂಕ್ ಯು ಆನಂದ್ ಮನು ಬತ್ತೇರು ಲೈಕ್ ಡನ್ನಿಗೆ ಥ್ಯಾಂಕ್ ಯು ಶಾಂತ ಅಕ್ಕನಾಥ್ ಏರ್ಲ ಪೊರ್ಲು ಇಜ್ಜೇರು ಆರು ಮಿಸ್ ಇಂಡಿಯಾ ಶಾಂತ ಪೊರ್ಲುಲ್ಲ ಶಾಂತ ಪೊರ್ಲವಾ ಶಾಂತಕ್ಕನ ಬೀಡಿ ವೈಪುನ ಪೊರ್ಲೇ ಶಾಂತಕ್ಕ ಅಕ್ಕ ಲೆಮನ್ ಕಟ್ಲೆ ಕಣ್ಣು ಪೂರಿ ಅಂದು ಮಾರ್ಯಾರ ಪೊರ್ಲ ಕಂಟು ಬೊಂಜವ ಏಯ್ ಬೊಂಜವ ಇಜನ್ನ ದಾದ ಮಾರ ವನಿತಕ್ಕ ಇದು ಕ್ಯೂಟತೆ ಸೂಪರ್ ಪ್ರಜ್ಜು ಓಂಡಿ ಆಟಿಜ್ಜಿ పోతుంది ಯಾನು ತೂಪುಜಿ ಬೇಜಾರಾಪು ಮಲ್ಲೆಜ್ಜಿ ತೂರ್ಚಿ ಎನ್ನ ವೀಡಿಯೋ ತೂಲೆ ಮಾರ್ರೆ ನಮ್ಮ ಇಲ್ಲಡಂಚನೆ ಪೆಟ್ಟು ಕಮ್ಮಿಲ ಕನೆಪುನ್ ಪಿದಾರ್ನಾಗ ಪನ್ಪುನ ಬರ್ಚಿ ವಾ ಸೋಕುಯಾ ವಾ ಪರ್ಲುಯಾ ನಿನ್ನನು ತೂನಗ ಯಾನು ಮಾಯ ಫಿಲ್ಮ್ ಉಂಡು ಉಲ್ಲ ತೂಲೆ ಅವೇ ಮಾಯ ಫಿಲ್ಮ್ ವಾ ಮಾಯವು ತೋಪೆ ದನ್ ಇದನ್ನ ಪೊರ್ಲೇ ಪೊನ್ನು ಬೊಕ ಗೀತಾಂಜಲಿ ಅಯ್ಯೋ ಎನ್ನ ಅಚ್ಚಕ್ಕನ ಮೊಬೈಲ್ ಗ್ರ್ಯಾಂಡರ್ದ ಉಲಯ ಬೂರ್ದುಂಡುಗೆ ಅಯ್ಯೋ ಸೆಂಟ್ ವಾ ಪೊರ್ಲುಯಾ ಎನ್ನ ಪೊರ್ಲುಯಾ ತುಲ ಏ ನೋಡ ಪಜ್ಜು ವಾ ಅಕ್ಕ ಗುಡ್ ಮಾರ್ನಿಂಗ್ ನಾಗರಾಜ್ ಹಾಯ್ ಇದು ಗುಡ್ ಮಾರ್ನಿಂಗಾ ಓ ಅಂಚಿದಾರತ ಅಂಚ ಗ್ರ್ಯಾಂಡರ್ದ ಉಲಯ ಏ ಓ ಲೈಕ್ ಡನ್ ಥ್ಯಾಂಕ್ ಯು ಸೋ ಮಚ್ ಯಾನು ವನಸ್ಲಾ ಮಲ್ಪುಜಿ ಪೊನ್ನುತಿకి ವರಸ ಅನ್ಪೋಜಿ ಪ್ರತಿಭಟನೆ ಕುಲ್ವಾ ಪೊರ್ಲು ಯಾ ಕುಡ್ಲಾದ ಆಂಟಿಂದ ಗೀತಾ ವೇಣುರು ಬೊಗ್ವೆ ಬೊಕ ಬನ್ನಗ ದಾನ ಚರ್ಬಿ ಪತೊಂದಾನೆ ಪಾತೆರ್ನು ಕಜಿಪೆಡ್ಡ ಆಪುಂಡು ಪಜ್ಜು ಹೋಯ್ತಾ ಮೊಬೈಲ್ದ ಸಾರಿ ಎಡ್ಡೆ ಆಪುಂಡು ಅಚ್ಚುನ ಮೊಬೈಲ್ ಚಟ್ನಿ ಮಲ್ತಲ್ ಬಚ್ಚು ಈರು ಕುಡ್ಲನೆಯೇ ವಾ ಎಸ್ ಐ ಆಮ್ ಕುಡ್ಲ ಮ್ಯಾಂಗ್ಳೂರ್ ಗೀತಾ ಅಕ್ಕ ಬಾಯ್ ಹುಷಾರು ನಾಗರಾಜ್ ಥ್ಯಾಂಕ್ ಯು ಬಾಯ್ ಬಕ ವೈಕ್ಯೆ ಬೂರ್ದಿನಿ ಸಂಟ್ ಏ ಅಲ್ಡೆ ಕೆಲಂಜಿ ಮೊಬೈಲ್ದ ರೆಸಿಪಿಗೆ ನೋಡಿ ಇಂಕ ಅವು ಎಂಚ ಮನ್ಪು ನಾನು ಯೂಟ್ಯೂಬ್ದ ಅಪ್ಲೋಡ್ ಮನ್ಪವ ಬಕ ವೈಕ್ಯ ಬೂರ್ದಿ ಸಂಟ್ ಯಾನ ಅತ್ತಿಯ ಶೋಕನ್ನ ಮಕ ಏರಿಯಾ ಅದು ಅಕ್ಕಂದೆ ಮಹೇಶ್ ಕುಮಾರ್ ಹಾಯ್ ಎಂಕ್ ದಾನೆ ಗೊತ್ತು ಪ್ರಜ್ಜು ಹರ್ಸಿದಕ್ಕೇನು ಏ ಕಿರೀಟ ಅಲ್ಲಯ್ಯ ಕಿರೀಟ ಏರು ಒಯ್ತೈತ ನಿಮ್ಮೋಲ್ ಒಯ್ತೈತನದಲ್ಲ ಕಿರೀಟ ಪಲ್ಲೆ ಮನು ಈರು ಕುಡ್ಡ ಲೆಕ್ಕ ಪಾತಿರು ಜರ್ ಸರಿ ತನ್ನ ಕುಡ್ಲದಕ್ಕಲ್ಲ ಎಂಚ ಪಾತಿರಡು ಬಲ್ಲೆ ವನಿತಕ್ಕ ಪೊನ್ನು ಪ್ಲೀಸ್ ಪಜ್ಜು ಎಲ್ಲ ವನಸ್ಸಿಗೆ ಪೋಯ ಅಚ್ಚುನ ಇಲ್ಲಾಗ ಮೊಬೈಲ್ದ ಕಜಿಪುಂಡಿಗೆ ಮೊಬೈಲ್ ಸಾರುಂಡಿಗೆ ಎನ್ನ ಮೊಬೈಲ್ ಇತ್ತ ಬೂರ್ದು ಮೊಬೈಲ್ ಸಾರುಡು ಏ ಯಾನು ಕುಡ್ಲದಕ್ಕ ಎಂಚ ಪಾತಿರುಡು ಮಾರೆ ಕುಡ್ಲದಕ್ಕಲು ಎಂಚ ಪಾತಿರು ಇಂಚನೆ ಪಾತಿರುಡು ಮಾರೆ ಅಜ್ಜ ಎಲ್ಲ ಮನಸ್ಸಿಪೈ ಈರತ್ತೆ ಬನ್ನಿ ಸೆಂಟ್ ಓಲು ಊರಿರ್ನ ಎನ್ನ ಊರು ಕುಡ್ಲೇ ಎಂಕುಲು ಕುಡ್ಲದಕ್ಕುಲು ಎಂಕ್ ಲೈವ್ ಬತ್ತುಂಡು ಯಾನ್ ದೆತೋ ನೋಡ ಪಂಡ ದಾದ ಬತ್ತುಂಡು ಪೋಯಿ ವನಿತಕ್ಕ ಪೊನ್ನು ತೂಪೆ ಭಾರತ ಅಕ್ಕನ ಮೊಬೈಲ್ ಸ್ವಾಹ ಆಪುಜಿ 25,000 ಕೊರ್ತೆ ಮೊಬೈಲಿಗೆ ಮಣ್ಣು ಊರು ನಮಸ್ತೆ ವನಸಾಂಡಿ ಇಜ್ಜಿ ನನ್ನ ಓಡು ಬಂಗುಡೆ ಪುಳಿ ಮುಂಚಾಯ ಕಲ್ಪೇರೋಜಿ ಬಂಗುಡೆ ಪುಲಜ್ಜಿ ಬಾಲಕೃಷ್ಣ ಇಜ್ಜಿ ಕುಡ್ಲ ಇಂಚತ್ತೆ ಪಾತಿರ್ನು ಓ ಮರ್ವಾಯ್ಸು ಕೈನಿ ಎಸ್ ಸೂಪರ್ ಬಕ್ಕೆ ಎಂಚ ಪಾತಿರ್ನು ಮಾರಯ ಎಂಗ್ಳು ಕುಡ್ಲದ ಕುಲಿಯ ಗೊತ್ತುಂಡ ಬಜಲೆಕೇರಿ ಗೊತ್ತುಂಡ
ಎಂಗುಲು ಬಜಲೆಕೇರಿ ಗೊತ್ತುಂಡಾ? ಎಂಗುಲು ಬಜಲೆಕೇರಿ ತಕೊಳ್. ಬಜಲೆಕೇರಿ ಕಾರ್ ಸೀಟ್ ಕಸಾಯಿಗಲ್ಲಿ ಉಗುರು ಅಗ್ಗಿನು ನರಕದಾರ್ ಮಂಡೆ. ವೆರಿ ನೈಸ್, ಥ್ಯಾಂಕ್ ಯು ಲೈಕ್ ಮಾಡಿ ಆಯ್ತಾ. ಪೊರ್ಲುದ ಸಮತಾ ಅಮೀನುಲ್ಲಾಲ್ ಓ ಆಲ ಪೋ ಒಂದು ತಕ್ಕ ಬೋಡಿಗೆ ಸಮತಾ ಅಮೀನು ಏತು ಖರ್ಚಿ ಆಂಡಲ ಮಲ್ಲೆಜ್ಜಿ ಯಾನ್ ಬರ್ಪೆ ಪೋಯ್ ಬಜ್ಜು ಒಟ್ಟಿಗೆ ಪೋಲೆ ವನಿತಾವ ಫಸ್ಟ್ ರೆಸಿಪಿ ಕೇಳಲ್ಲ ಎಂಚ ಮಲ್ಪುನೊಂದು ಪ್ರಜ್ಜು ಒಂಜಿ ಫೋನ್ ಉಂಡು ಪಾರ್ಸೆಲ್ ಮಲ್ಪಿ. ಓ ಪ್ರಜ್ಜು ಅಮೆಝಾನ್ ಎಡ್ಡೆ ಆಫರ್ ಉಂಡು ಒಂದು ವೈಟಿ ಲೈವ್. ಓ ಲೈವ್ ಬತ್ತದ ಸ್ಟಾರ್ಟ್ ಮಲ್ಪಲೆ ಲೈವ್ ಟೈಮಿಂಗ್ ಬಲ್ಲೆ ಎಂಗುಲು ಬರ್ಪ. ಕಾರ್ ಸೀಟು ಎಸ್ ಕಾರ್ ಸೀಟಿಯೇ ಕುದುಳಿದಲ್ಪ. ಓ ಊಸು ಎಂತದ ಊಸು ಇಷ್ಟು ಲೇಟ್ ಬಂದದ್ದು ನೀನು. ಇಲ್ಲಿ ನಿಮ್ಮ ಊಸಿಗಾಗಿ ಎಷ್ಟು ಜನ ಕಾಯ್ತಿದ್ದಾರೆ ಗೊತ್ತಿನ. ಸೆಂಟು ಉಂಟ ಇಲ್ಲಿ, ಸೆಂಟ್ ಉಂಟು. ನೀವು ಊಸು ಬರೋದಾದ್ರೆ ಸೆಂಟ್ ನಾವು ರೆಡಿ ಮಾಡಿ ಇಟ್ಟಿದ್ದೇವೆ. ಇವತ್ತು ಊಸು ಬರ್ತದೆ ಅಂತ ಗೊತ್ತುಂಟು. ನೆನ್ನೆ ಸಾಕಾಯ್ತು ನಮ್ಗೆ ಇಲ್ಲಿ ಮುಖಕ್ಕೆ ಒಡೆದು ಸಾಕಾಯ್ತು. ಅದಕ್ಕೆ ನಾವು ಕುತ್ಕೊಂಡದ್ದು ಇನ್ನು ನೋಡುವ ಎಂತ ಆಗ್ತದೆ ಅಂತೇಳಿ. ಓ ದೇವಾ, ಇದು ಯಾರು? ನನ್ನ ಫ್ಯಾನ್ ಅಲ್ಲವಾ, AC. ಅದತ್ತಿಯೇ ಅರೆಡ್ ಮದಿಮೆ ಆತಲಿ ಅಂಚಿನ ಪೊರ್ಲುದ ಪೊನ್ನು ಬೋಡು ಬಡ್ಚಿ ವಾಸನೆ ಬರ್ಪುಂಡು. ಪ್ರಜ್ವಲ್ ಪೂಜಾರಿ ಆಯಕ್ಕ ಊಟ ಆಯ್ತಾ? ಇಲ್ಲವ ಇನ್ನು ಆಗ್ಬೇಕಾ. ನಾರಾಯಣಂ ಏನಂ ಅಂಚ ಸೆಂಟ್ ಮಲ್ಪುಗ ಪಾರ್ಸೆಲ್ ಲೈಕ್ ಡನ್ ಅಕ್ಕ. ಥ್ಯಾಂಕ್ ಯು ಪ್ರಜ್ವಲ್ ಪೂಜಾರಿ. ಬಾಯ್ ಅಕ್ಕ. ಎಂತ ಬಾಯ ಹೋಗುದಾ? ನಿಲ್ಲ ಇನ್ನು ಒಳ್ಳೆ ಉಂಟು. ದೊಡ್ಡ ದೊಡ್ಡ ಮಂಡೆ ಇನ್ನೂ ಬರೋದು ಅಂದಿ ಅಶೋಕನ್ನ. ಅತ್ತೆ ಓಲೇರು ಮಾರ ಅಂದಿ ಅಶೋಕನ್ನ ಬಂದ್ರೆ ಅಶೋಕನ್ನ ಓಲೇರು. ಓ ಅಶೋಕರೇ ಪೋಯ್ನಾ? ಓ ಭಾರತಿಯಲ್ಲಿ ಹರ್ಷಿತಾ ಇದ್ಲು. ಮತ್ತೆ ಹಚ್ಚಿದ ಮೊಬೈಲು ಸಾರು ಮಾಡಿದಲ್ಲಿ ಮೊಬೈಲ್ ಸಾಂಬಾರ್. ವಣಕಂ ಇದ್ಯಾರು? ಅಮ್ಮ ದೇವಿ ನಾಗ ಮಂಗಳೂರು. ಗಳ ಈ ನಾಗಗೆಲ್ಲ ನನ್ನನ್ನು ಹೋಲಿಸಬೇಡ ಆಯ್ತಾ. ಓ ಮೋಹನ್ ಸಂಗಪ್ಪ ಗೆಳ ಯಾರು ನಂಗೆ ಇಲ್ಲಿ ಹೇಳೋದು ನೀನು? ವನಿತಕ್ಕ ಈರು ತೂಪಾರದೆ ಒಂಜಿ ಮಂಡದ ಪೊನ್ನು ತುಲ ಯಾವ ವನಿತಾ ಆಯ್ಗೆ ಒಂಜಿ ಮಂಡದ ಯಾವ ಒಂಜಿ ಮಂಡದ ಪೊನ್ನು ಎಂತದ ನಿನ್ನದು ಪ್ರೈವೇಟ್? ಗೀತಾ ಉಂಟು ಇತ್ತ ಎಡ್ಡೆಂಡು ಈ ಸಂಕರ ದಾದ ಬಂಬಿನ ತೂಕ. ಎಂತದ ಪ್ರೈವೇಟ್ ನಿನ್ನದು? ಚೆನ್ನ ಪ್ರೈವೇಟಾ? ಬಗುಲದಾದರೆ ಸರಿಟ ಬಗುಲ ಆಯ್ತಾ. ಆಯ್ ಏನನು ನೆನಪುಂಡ ಗೀತಾ? ಉಂಡು ನೆನಪು ಇಜ್ಜಂದಾನೆ. ಗೀತ ಬೇತೆ ಆ ಗೀತ ಬೇತೆ ಈ ಗೀತ ಬೇತೆ ಮಲಯಾಳಂ ಬರ್ಪುಂಡೆ ಇಜ್ಜಪ್ಪ ಪಜ್ಜ ಅಚ್ಚುಗು ಪಲ್ಲ ಮನಸ್ಸುಗು ಬರ್ಪೆ ಪಂಡದು ಗೀತಾ. ಹಾಯ್ ವನಿತಕ್ಕ ಪನ್ಪೆ ದಾದಾ ಮೊಬೈಲ್ ಫ್ರೈಯಾ ಗಸಿಯಾ? ಮೊಬೈಲ್ ಫ್ರೈಯಾ ಗಸಿಯಾ? ಥ್ಯಾಂಕ್ಸ್ ಸೋ ಮಚ್ ಫಾರ್ ಮೇಕಿಂಗ್ ಮೀ moderator. ದಾದ ಪನ್ಪುನಿ ಗೊತ್ತಾ ಒಂದಿಜ್ಜಿ ಒಂದು ಏದು ಅವೇ ಗೀತಾ ಬರಂದಿತ್ತೇನು ತೂತೇನ ಗೆಟ್. ಓಹೋ 10th ಕಂಪ್ಲೀಟ್ ಆಂಡ್ಗೆ ಆಂಡ. ಓಕೆ ಕಂಗ್ರಾಚುಲೇಷನ್. ಒಂದು ಒಮ್ಮೆ ನೋಡೆ ನಾನು ಗೀತಾ ಎಂತದ ಒಂದೊಮ್ಮೆ ನೋಡೆ ನನ್ನ ಗೀತಾ. ಬಾಯ್ ಭಾರತಕ್ಕ ವನಿತಕ್ಕ ಪೊನ್ನಿಜ್ಜಿರತೆ 84%. ಭಾರತಿ ಅವರು ನಿಮಗೆ ಧನ್ಯವಾದ ಹೇಳ್ತಾ ಇದ್ದಾರೆ ನೀಲಿ ಕೊಟ್ಟಿದ್ದಕ್ಕೆ. ಹೌದು ಎಸ್ ಧನ್ಯವಾದಗಳು. ನಮಸ್ಕಾರ. ಹಾಯ್ ಈ ಪುಚ್ಚೇರು ತಿತ್ತದಿದ್ದು ಪಾತೇರೋಡ ತಿತ್ತದಿದ್ದು ಪಾತೇರು ಪೊಕ್ಕಡೆ ಅವೆಲ್ಲ ಪುಗಿಳ್ಳು ಪಾರ್ದು ಕುಳ್ಳೊಡ್ಸು ಮಾರ
బాయ్ దయానంద్ పోమారయ్య పొన్నను పోతుంది ఇంకా ఆపుచి ఇంకా అంత పొన్నను ఆడ సాధించి బాయ్ ఎవ్రీ ఆన్ గుడ్ నైట్ స్వీట్ డ్రీమ్స్ ఓకే బాయ్ ఉండే ఇజ్జి అచ్చుడకేం అచ్చు రజ్జు పొన్నుండా నీలమేఘశ్యామ ನಿತ್ಯಾನಂದಧಾಮ ರುಕ್ಮಿಣಿಗಾಗೆ ಈ ರುಕ್ಮಿಣಿಗಾಗೆ ಎಂಟದು ಎಂತ ನಿನ್ನ ಕೈಯಲ್ಲಿ ಪುಚ್ಚೆನಾ ಹೌದಾ ಅದು ಪುಚ್ಚೆ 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 ನೆಲಟ್ ದೀವರ ಬಲ್ಲಿ ರೇಟುದಾ ಒಂದು ಏರು ಗೀತ ಅವು ಆನಿ ಒಂಜಿ 10ನೇ ಕ್ಲಾಸ್ ಅಂದ್ ಪಂಡತ ಅವಿನ ಅಂದ್ ಪೊನ್ನುಲ ಇಜ್ಜಿ ಆನುಲ ಇಜ್ಜಿ ಎಸ್ ಎಸ್ ಪುಚ್ಚೆ ಪಜ್ಜು ये क्या रे तुम्हारा पुच्चे ये पज्जू तेरे को आने का देती चाहिए ये आने का देती नहीं तेरे को कुदरे का देती चाहिए इधर हमारा कार्ड में दो दो कुदरे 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 का अंडा चाहिए ಪ್ರಜ್ಜಿಗೂ ತೆತ್ತಿ ಚಾಯೆ ಅದು ಇಂಗ್ಲೀಷ್ ಬೇಕು ಅದಕ್ಕೆ ಇಂಗ್ಲೀಷಲ್ಲೇ ಮಾತಾಡಬೇಕು ಮಾರ್ಯಾರೆ ಅವೇನೊಂಜಿ ಪೂರ ಕಡೆಗೆ ಫೋಟಲ್ಲ ಬಲಿಗಟ್ಟೊಂದು ಪೋಪಿನಿ ಪಾಪ ಪುಚ್ಚೆ ಬರತಕ್ಕ ಮನೆ ತಕ್ಕ ಬೇಜಾರು ಮನ್ಪೋಚು ಕುಸಲ್ ಮಂತೀನಿ ಪೊನ್ನು ತುಪ್ಪ ತಿಕ್ಕೋತೆ ಅವ್ ಬಂದು ಮಾರೆ ಮೇರೆಗೆ ಹಿಂದಿ तेरे को हिंदी नहीं आता है मैं सिखाता हूँ ना मैं सिखाता हूँ मैं कितना लोगों की हिंदी कल्पद करता है कुदरत यस यस कैप्चर पिक्चर ये बोलता था प्रज बोलता था हिंदी नहीं बात करने का मैं बोलता था हिंदी में बात करो पज्जन पोले निक मरल सुरापुడు పజ్జున పోలే నీకు మరలు సురాపుడు వాళ్ళు మురాదించేసారి ఇజ్జాలి మండగిరి ముందిత్తారు సాదిరుంతుంది బరిటు ఆనే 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 ఇంగ్లీష్ హింदी हिंदी हिंदी పనందిత్తాను ये प्रज्जू है ना मेरे मोने को कन्न डालता था वो मेरा मोने को कन्न डालता है ना वो बोलता था वाह सुपर ब्यूटीफुल भारतीय का बोलता था वो क्या मालूम है वो बोले का मनदानी में टमाटो सार बनाने को खाए मुंची मुड़ता था बाद में मेरा मोने को पूछा था मोने केम्प केम्प हो गया वो है ना प्रज्जू ऐसे होता है इन मेरे को गड़बड़ा होता है दे भारत का मुसरुदी पल गया खराब हो गया तुम्हारा मोने वो मुरानी तू देखता है ना मेरा मोने को वो मेरा मोने को खाना डालता था वो खाना डालता था इसलिए मैं सामने नहीं आता था वो चुप के देखता था मैं देंगुल गुलता था वो खाना डालता था ना देंगुल गुलता था मैं वनी तक सरी पहले लाइव कमेंट्स बलपरे बल्यता सॉरी मेरा मोन अच्छा है तुम्हारा मोन अच्छा है अंदर है अंदर तुल बर्पुजी इतने इरेनु पुगारनी मोने अच्छा है बंद ಮಲಯಾಳಂలో ಬರ್ಪುಜಿ ಬಾರ ಹೆಂಗ ದಾಲ ಬರ್ಪುಜಿ ಅಂಡ ಹೆಂಗ ಬಾಯ ಬರ್ಪುಜಿ ಆಯ್ದೆ ತಕ್ಲೆ ಬಾರ ಏರು ಬಾರ ಮೋನಪ್ಪಿ ತುಳು ಬಾತಿರುದಿಲ್ಲ ತುಳು ಬರ್ಪುಣಾಕೇನು ಕನ್ನಡ ಬರ್ಪುಣಾಕೇನು ये क्या बोलता था मेरे साथ अले ना लेपुन भारत का कौन लिपता है तुम्हारा अच्छा है अंद मेरा मन अच्छा है ना इंसेंट मेरा मन अच्छा है ना मल्पल जोर बरसा एर लेपुन्नी नान मुँह क्या हो गया सुंदर है नहीं मुरानी मेरा मोने को खराब कर दिया ये प्रज्जू वनसांडा इज्जे मेरा मोने अच्छा है क्या है अच्छा है शांत का भले पिदाई तुम्हारा मोने दप्पा हो गया मुरानी अबा तुम देखा था ना मेरा मोने को कितना दप्पा मल्ला टमाटो को जैसे हो गया था वो अच्छे है ना पज्जू वो खाना डालता था
मैं खतले में डेंगू दुखल जाता वो सरी नहीं है पज्जू उसको नाले में मजे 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 कप अच्छा ना कापू अच्छा ना ये तू क्या बात कर रहे है सम्मा सेम आती कमोन है मुरानी क्या रे तू अभी अभी नहीं है अभी सुंदर है मैं सुंदर है ना क्या है मोने क्या है ऐसे मोने की तुमको है थोड़ा थोड़ा उधर दप दप है इधर दप्पा है वो कल समा होता है मेरा कन्न है ना कन्न का साथ थोड़ा दप्पा है कल समा होता है सुंदरा मेस्त्री है उसको बात से लगा दी करता है क्या रे मेरे को हिंदी आता है रे सेम नम्मा रम्य कृष्णा उल्लते अंचे निमुने वाव सुपर है तुम अच्छा है दयानंदा तुम ठीक है तुम अच्छा है तुमको एक పొర్లు పొన్ను मिलता है चूरकाय मंची तुझे कुड़ा मोन सरिया बट नहीं नहीं मैं मुंची नहीं कट करता था मुंची कट करता है तो मेरे मोने को अच्छा होता है क्या रे हाथ क्या रे हाथ वल्ले ये पज बोलता है मेरे को और जाके काय मुंची कट कर दो मोने के पूजी बोलता है क्या है मंजल है मोने को पूजने का प्रज्जू मोने को पूजने का वो मंजल है तुम्हारा मधुमेह में वो काय मुंची मंजल डाल के पूछ देते हैं तुम मधुमेह का टाइम अच्छा होता है तुम्हारा मोने बुल्द होता है मंजल और मुंची डाल के तू क्या रे ऐसे करता है तेल पी मगरता है तेल फिर नहीं मगरता है कर कुत्ता मंड होता है तुम्हारा कार कुत्ता होता है मंडे वट्टा आता है अच्छा है ना तुम्हारा मोने अच्छा है पुच्चे का मोने हाँ सुपर है ना वनिता का भारत का अंचे न ते मैं सन्यासी है तू सन्यासी है काड़ पे जाओ हमारा घर का सामने काड़ है उधर गोली दमरा है गोली तुम्हारा था एडिट तुम फजा डाल के सो जाओ गोली तुम्हारा था एडिट फजा डाल के सो जाओ कांड लग के चोम डाल के चोम पतन के गुड्डे के पिधर जाओ फिर जाओ आता है मेरा पुच्चे का मोने अच्छा है सुंदरी सुंदरी गोली तुम्हारा नहीं है अश्वत्थ मरा है वो उसको अश्वत्थ मरा बोलता है मेरे को क्या पता है वो गोली तुम्हारा का वो आज चेंज करो तुम चेंज करो गोली तुम्हारा में आड़ी में बैठो अश्वत्थ मरा का आड़ी में नहीं प्रज्जू सन्यासी है वो इसलिए मैं बोला गोली तुम्हारा बिडू तू जा गुड्डे चुप पतन गोली तुम्हारा का पिराव दाओ ना गोली तुम्हारा का पिराव जाओ बज्जू पापया पापया मरा है बीड़ी नूलू है वहाँ डॉक्टर बतेर हाय का हाय हाय अक्षय आ गया रे मैं वो डॉक्टर है वो आ गया तुम्हारा तिगल है ना वो निकलता है जाओ जाओ अभी नहीं अभी बारिश में पो जाओ बारिश में मैं घर का अंदर है डॉक्टर बत्तेर तू जा मैं के बरते हेलो वनिता का ये पज्जू तुमको तिगले चाहिए तो तिगले देता है डॉक्टर आ गया ना किडनी देता है किडनी चाहिए कौन मार गया कौन मार गया
ये कौन भी नहीं मर गए रे अक्षय, मर गए नहीं, नहीं मर गया. ಡಾಕ್ಟರ್ ಭಾರತ್ ಯಾಕಾಗ ಒಂದು ಇಂಜೆಕ್ಷನ್ ಕೊಡ್ತು చెప్పాలి. ಹಸು ಹಸು ज़्यादा इससे बारिश आ गया अभी मुल्क तेडिल तेडिल गाली बीसोंदुंडे. ओ ये कौन है आशु सादा बारिश तेडिल आता है, मिंच भी आता है, ओ गाली है. तुम्हारा ऊरू किधर है? भैया के साथ में नाई बात करता है. कितनी दे दो आधा, कितनी दे दो आधा देता है. डॉक्टर ये इंसेंट है ना, किडनी देता है बोलता है, किडनी उसको निकाल 50-50 करने का, मेरे को 50 तेरे को 50. इंकल इंजेक्शन को पूजा हाँ डायरेक्ट मुंह को बंद करता है, बाय बंद करता है, तले मूंद देता है, अटके मर जाता है. वन सांडे डॉक्टर ना, डॉक्टर इंजेक्शन को ಹೆಚ್ಚಿದೆ ಇನ್ನ ಹೇ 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 ಬಂದ್ಬಿಟ್ಟು तेडिल नहीं है, तेडिल बोला मैं, तेडिल नहीं, तंडी तंडी बोला वो, तंडी तंडी बोला है, किधर बोला है वो, बोला को उधर कल रखो. ಏರ್ ಹಿಂದಿ దక్కుములు ఏరి హింది దక్కుములు ఎంకులు ఇన్ని దించి హింది ఫుల్లు వనసాండ అయ్యిందా అండక ఆడన్న ఇంక ಬಂಗುಡೆ ಮುಂಚಿ इरेग 4 किडनी बोर्ड अवला नया वंद नहीं हम लोग मारता है किडनी को. मैं और अक्षय डॉक्टर है ना, वो किडनी को मार के पैसा निकालता है. तेरे को किडनी क्यों चाहिए? तेडिल नहीं है, गंटु मुट्ಟ पानी है. इज्जिನ ನಾ ಓಡುವನ ಅಕ್ಷಯ್ అది ಅಧಿಕ ಪ್ರಸಂಗದ ಒಂಜಿ ಪೊನ್ನು ಬರಂದಿತ್ತೆಂಡು ಓಲ್ಲೆರಾರು ಅರ್ಷಿಯಾ ಅರ್ಷಿ ಬರ್ಪಲ್ ಮಿಯರ ಬತ್ತಾಲ್ ಬೆಂದು ಇಲ್ಲಲ್ ಪೂರ ಪುಲಿ ಮುಂಚಿ ತಿಂದು ಅಂದು मैं हार्ट का डॉक्टर हूँ. ओ ये मेरे को वही डॉक्टर ये चाहिए, वो उधर ये ना इंसेंट उसको तिगले गट्टी नहीं है, उसको तिगले गट्टी नहीं है, उसको नहीं चाहिए तिगले. ಎಂಚಿನ ಕೆಪ್ಪಿನ ತಲೆ ಮೋನೆಗೆ ಮಾಡಿದ್ರು. ಕಿಡ್ನಿ ಬೋಟಿ ಲಿವರ್ ಬೊಕ್ಕ ಒಂತೆ ಮಾಸ ಉಂಡು ಕೋರಿದ. ಇನ್ನು ವೆಜ್ ಅಕ್ಷಯ್ ಅರ್ಶಿ ಬೆಂದು ಜಾತ ಬೂರ್ನಿ ಅರ್ಶಿ ಬೆಂದ್ರೆಡ್ ಜಾರ್ದು ಬೂರ್ನಿ ಹೇ ವಾ मीना का जार्द बूर्नी है. हेलो हाय हेलो नमस्ते. प्रदीप आ गया. किधर है प्रदीप? ये प्रदीप इधर आओ. तुम्हारे तिगले गट्टी है, किसको मरना है तो बोलो, फ्री में कर दूंगा. हाय प्रदीप ब्रो, किसको मरने का है? डॉक्टर है वो, फ्री में करता है. अरे लಕ್ಕ वर्ची अंचेने చెప్పాలి ಏನೇನು ಏ ಅರ್ಶಿನ ಹಾಲು ಬೂರ್ದಾಲೆ ಒಂಚೂರು ಉಂತಲೆ ಲಕ್ಕ ಟೆನ್ಷನ್ ಅನ್ಬಿಡ್ಚಿ. ಅಕ್ಷಯ ಬತ್ತಿನೇ ಕೊಂಚ ಲೈಕ್ ಕೊರ್ಲಿ ಜನ ಬೀರಲ್ಲೇ ದೆಪ್ಪ ಈ ಸರ್ತಿ. ಇದು ಡಾಕ್ಟರ್ ಇದು ತಿಗಲ ಡಾಕ್ಟರ್ ಅನ್ನ ಕೈತಾ ಡಾಕ್ಟ್ರು. ಬ್ರೋ ಅವರ್ ಯು? ओ प्रदीप आ गया. प्रदीप तू किधर है? तुमको तिगला गट्टी है? ಅಲ್ಪನೆ ಕುಲ್ಲರ ಪಲ್ಲೆ ಪಜ್ಜು ಪರಿತಕ್ಕ ಅಲ್ಪನೆ ಕುಲ್ಲ ಅರ್ಶಿ ಡಾಕ್ಟ್ರ್ ಬೈದೇರು ಮೆಲ್ಲ ಮನೆತಕ್ಕ ಮೋನೆಗೆ ತಲೆದಿಂಬುದು ಇದು ಕೆರ್ಪುಂಡ ಕೇಳ್ನೆ अंचेने हिंदी का आदमी है. वो हिंदी का आदमी प्रदीप है. वो प्रदीप इधर का नहीं है, वो बॉम्बे का है, फॉरिन का है. प्रज्जू इर्नल चैनल उंडा वो प्रज्जू का चैनल ये है. मैं बम्बई में है. मेरा आशिया का स्ट्रॉन्ग है. वो गट्टी मुट्टे वो नुप्पू कजिपू तिनके वो गट्टी मुट्टू हो गया.
उंडी है डॉक्टर मुलपूरा चैनल दखले बका अंचेने प्रज गुंडू अंदिए उसको लाइक कर ले लाइक नहीं चाहिए ना प्रज को प्रज में क्या है वो चैनल में वीडियो नहीं है वो क्या है वीडियो डालते हैं अर्शी आओ हमारा पास बावली डॉक्टर है वो अक्षय वो बावली का डॉक्टर है उसके पास आर पज्जी लेक्क उल्लेರು ಬೊಕ್ಕ ಸ್ಟ್ರಾಂಗ್ ಪೆರಿಯೆ ಅವೇ ಡಾಕ್ಟರ್ ಒಂಜಿ ಸಬ್ಬಾಲೆ ಡಾಕ್ಟರ್ ಓಕೆ ಪ್ರಜ್ಜು ಮಲ್ಪ ಪ್ರದಿ ಯಾ ಬರ್ಪುಜಿ ಕಂಪ್ಲೇಂಟ್ ಅವ ಮಾರ್ರೆ ಎಂಕಿಜ್ಜ ಅಕ್ಷಯ್ ಚಾನಲ್ ಪಾಪ ಅಕ್ಷಯ್ ಚಾನಲ್ ಮೊಲೆಗಿಜ್ಜವ ವನಿತಾ ಪಾಪಯೇ ಓಕೆ ವನಿತಾ ಮನ್ಪೆ ಓ ವನಿತಾ ಗಿಜ್ಜಿ ಬನ್ನಿನಿ ओडे मालपुनु आदमी आया मेरा हिंदी का आदमी आया उसको चूर नहीं आता है उसको कन्नड़ा चूर नहीं आता है हिंदी में बात करता है हिंदी में बात करो आप सब रोशन आओ आओ इधर आओ बेटा जाओ ओके ओके भारत का सूटिए हाय दीदी आप कैसे है वनस एंड इवत्तु स्पेशल ಎಂತಕ रोहन सेठ मेरे को कजिपू बंगुड़े पुली मुंची कर दिया और नाल बूतायता बंगुड़े में बूतायता बंगुड़े मल्ला था बूता एलिया था मैं उसको पुली मुंची कर दिया पुली मुंची करके मैं खर्चा खजारिता नुप्पु के साथ मरत उंडे बहुत अच्छा है बोयर बोयर एक और अक्षय फरीदा का डॉक्टर बोले क्या रे तू हॉस्पिटल भैया दकल्ला काटा बोली दी दकल्ला काटा नेम्मदी चूला ओके वनिता का एक वंत दे दो दीदी ये क्या रे तुमको मैं नहीं देता है ना देता है तो आओ मेरे घर में आओ मैं तेरे को बंगुड़े का पुली मुंची देता है डॉक्टर दादी हिंदी है पाते डॉक्टर की हिंदी आता है तुमको नहीं आता है दयानंदा तू क्या है पापा मारे डॉक्टर क्या है इधर आके डॉक्टर पागल होता है प्रज्जू अर्धबासी मरले हो गया या अभी पूरा मरले होता है कौन बता दीजिए वो प्रज्जू बोला पापा मारे डॉक्टर बोला मेरे एटीएम कार्ड मिस हो गया किसको मिल गया तो वापस करने के लिए सभी लोग के भी मल्ला मंत खेलने वो प्रदीप को एटीएम कार्ड दकद हो गया उसको मिलता है तो उसको एटीएम कार्ड में पैसा निकाल के खाली एटीएम कार्ड उसको देने का है ऐसे प्रदीप बोल दिया सब लोग सुनो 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 ಇದು ಸರಿ ನಿಂಗದು ಲೈ ಮಲ್ಪುನ ಅಂದುತ್ತೆ ವನಸೆ ಹೇಗಿದ್ದೀರಾ ಅಕ್ಕ सब कैसा है घर वाला सब अच्छा है सुपर है तिलिके मेरा घर वाला बालक कड़े तू वयस्सिಟ್ಟು ಎಂತದ ಪ್ರಜ್ಜು ನಿನ್ನದು ಎಂತದ ಬಾಲಕ ನನ್ನ ಬಾಲಕ ಅಲ್ಲಿ ದಾದ ಬಗಲಿಯಾ ಈತ ಡಾಕ್ಟರ್ ಬೆಟ್ಟ ಅಂದು ಡಾಕ್ಟರ್ ಮಂಡೆ ಬೊಟ್ಟು ಬೇರೆ ಯಾನು ಮರಾಠಿ ಪಾತಿರ್ವೈತೆ ಪಾತೇರ್ ಎಂಕುಲು ಅಂತೆ ಪಾತೇರ್ಗ ರೋಹನ್ ಇರ ಪಾತೇರ್ಲಿ ನನ್ನ ಚೂರು ಪೊರ್ತು ಬಿಟ್ಟು ನೆತ್ತೆರು ಬರ್ಕೊಂಡು तुम्हारा मंडे का कुजल रावंदुंड है ये क्या रे मेरा मंडे का कुजल तेलुपे दप्प नहीं है ये देखो तेलुपे और इधर ಸ್ವಲ್ಪ ಎಲೆ है कुजल घुंगरू है मेरा कुजल घुंगरू कुजल है मेरा
वो अच्छा है ना, तुमको नंजी होता है कुचल देख के. ಹಾಯ್ ದೀಪು, ಇರ್ನಂತೂ ನಗ ಗೊತ್ತಾಪುಂಡು ತೆಲಿಕೆ ಬಂತು. कुडोंजी डॉक्टर बत्तेर अंद बत्तेर. हाय दीदी, ये तो बरसात है. वाह, अभी नहीं बरसात है, बका आता है बरसा. हर्षी अला तुला हाय हर्षी बत्तेर. ಏರ್ ಅನ್ನೋದು ಮಲ್ಲ ಡಾಕ್ಟರ್ ಏನರ್ಥ ಮಲ್ಲ ಡಾಕ್ಟರ್ ಏರು ಬತ್ತುಂಡು ಅತ್ತ ಕಿತಾಪತಿ ಕಿತಾಪತಿ ಹೆಂಗ್ಸ್ರು बत्ते साइड उनते. बत्ते साइड. ये क्या है हल्का पेदम हिंदी बात करता है. ये क्या रही है, तुमको अर्थ नहीं होता है ना, और मंडे का पुलाई नहीं होता है ना, वो हम लोग का हिंदी ऐसे बात करता है, तुमको अर्थ नहीं होता है ना. तुम बदी में बैठो. कार दादा नर्सी अक्षय వెళ్ళకు మల్పే ಕ್ಲಾಕ್ ಮಲ್ಪೆ ಯಾನು ಜಲಕಾಗ ಓದ್ ಬರ್ತೀನಿ ಬೂರಿನಿಗೆ ಅರ್ಚಿ ಬೂರಿನಿಗೆ ಪೋಲೆ ಮನಸ್ಸು ಮಲ್ತೆ ಬಲೆ ನನ್ನೋರ ಹಸಿ. ನನ್ನ ಅಕ್ಕಗೆ ನೋಡಕ್ಕಾಗದೆ ಬಾಲಕ್ಕಾಗದೇತು ನನ್ನ ಬಾಲಿಗಿಷ್ಟು ನಗಕ್ಕಾಗದೆ ಆಗದೆ ನೋಡಕ್ಕಾಗದೆ ಖಾಲಿ ಮೀನು. నీకు డాక్టర్ పన్పుజేరు ఇరిగేసి అలా రెడ్లోట చాపత్తిరి ఇంక చాపర్ది బక్క పాతారు నీకు లెగిజ్జి ಡಾಕ್ಟ್ರೇ ಪೋಲಿದಾಯೆ ಪಂಡ ಇದೇನ ಅಡ್ಮಿಟ್ ಮಲ್ಪಿರ್ಸುರು ಡಾಕ್ಟರ್ ಯಾನು ಮ್ಯಾಗಿ ತಿಂಡೆ. ಅಯ್ಯೋ ಬಡ್ ಬೈತಿನೇಟಾ बरीट बैठने का. वो हर्षिता डॉक्टर है ना, वो आया अभी, वो मल्ला डॉक्टर है, सर्जन है वो. सेट ಬೂರಿಗೆ ಹರ್ಷಿ ಬೂರಿನಿಗೆ ಹರ್ಷಿ ಬೆಂದ್ರುಡು ಇನ್ನ ಹೇರ್ ಲಂಚೇನೆ ಉಂಡು ಹರ್ಷಿ. ವಾ ರಾನಿ ಏರೆಗಾವ್ ಚಾತು ಕೈಂಚಿಕೋರಿ ಅవి ಎಂಕ್ ನಿಕ್ಕೋಡೆ ಎಂಕವ್ ಯಾ ಬರ್ತೀನಿ इर बार तक बिग बॉस को पोवड़िए. क्या रे तू बिग बॉस में जाने का? अभी नहीं, मैं जाता हूँ. ये रियान बूरी है बन्नी भले मारिलू पज्ज बन्नी बेंद्रुಡು ಜಾರ್ದು ಬೂರ್ದಾಗೈ. हाय हर्षिता का ಹೇಗಿದ್ದೀರಾ? डिनर हो गया? स्पेशल क्या है? पिली इर बिग बॉस बोले పోపే మారయ్య పోపే ఉంತು దాని అమసర నీకు ప్రది ఇంತು ಇರೇನು ಲಕ್ಕೈನೇ ಹರ್ಷಿ ಪಜ್ಜು ಬನ್ನಿ ಅಂದರ್ಷಿ ಪಜ್ಜು ಬನ್ನಿನಿ ಬೂರ್ನಿಗೆ. ಡಾಕ್ಟರ್ ಯಾನ್ ಇರತ್ನ ಇಂಗ್ರೀಡಿಯೆಂಟ್ಸ್ ಪಾಡದು ಬುಲಿಪದಿನಿ ಓಯ್ನು. ಹಾಯ್ ಗುಡ್ ನೈಟ್, ಸಬ್ಸ್ಕ್ರೈಬ್ ಆ್ಯಂಡ್ ಲೈಕ್ ಡನ್. ಸುದರ್ಶನ್ ओके थैंक यू. बिग बॉस दक्कलना गति ये बाइज्या यान विनर आद ಬರ್ಪೆ ಯಾನು ಬುರ್ಜಿ ಮಾರ ಮೊಕ್ಕುಲು ಏನಾದು ಕೆರ್ಪೇರು ಪಕೆಕುಲು. ಹಾಯ್ ಹರ್ಷಿ ಸಿಸ್ಟರ್ ಪಜ್ಜು ಪನ್ಪುನ ಹರ್ಷಿ ಗುಜ್ಜೆ ಬೂರ್ನ ಲೆಕ್ಕ ಬೂರಿಯರು ಬಂದು ಅಂದಿ ಹರ್ಷಿ ಯಾನ್ ಸುಳ್ಳು ಪನ್ಪುಜಿ ಡಾಕ್ಟರ್ ಸತ್ಯ ಬನ್ನಿ ಅಂದ್ ಬೂರ್ನಿ ಬನ್ನಿ ನಾಳೆ ಬನ್ನಿ ಬೂರ್ದು ಬತ್ತಿನ ಡಾಕ್ಟರ್ ಬುಡ್ದು ಬತ್ತಿನ ಡಾಕ್ಟರ್. ಹಾಯ್ ದಯಾನಂದ್ ಬ್ರೋ. ಬಿಗ್ ಬಾಸ್ ಜನ ಬೋರ್ಡ್ಗೆ ಸರಿ ತಿಂದು ಮುಕ್ಕು ನಕ್ಕಲು ಬಾರದಕ್ಕ ಫಸ್ಟ್ ಯಾ ಪೋಪೆ ಮಾರಯ್ಯ ಎಂಗಿತ್ ಕೊರಿಯಡೆ ತಿಂಡ್ರೆ ಅಲ್ಲಿಗೆ ಮಂಡೆ ಬೆಟ್ಟು ಅಲ್ಲಿ ಕನ್ಕನೆ ಬೂರ್ದಿನಿ ಆನೆ ಚಾಲಂಚೇನೆ ಭಜನ ಮಂಡೆ ಪಾಡುಡು ಅಂದು ಇನ್ನ ಮೂಕು ಕೆಮರಗು ತಾಗೊಂದುಂಡು ಅಂದ ಎನ್ನ ಮೂಕು ಮಾತ ಪುರ್ಲು ಪನ್ಪೇರು ಮಾರ ಉದ್ದುಂಡು ಮಾರ ಸಾವು
ಯಾನು ಪಂತಿಜಿ ಪಂತಿಜಪ್ಪ ಎನ್ನ ಅಕ್ಕ ಅಂಚ ಪೂರ ಬೂರುಜೊಲ ಅಂದ ಅಕ್ಕ ನಮಸ್ಕಾರ ಸ್ವಾಡಿಂಡ ಇಜ್ಜಿ ಇನಿ ಬಂಗುಡೆಂಡು ಇನಿ ಸ್ವಾಡಿಜ್ಜಿ ಇನಿ ಬಂಗುಡೆಂಡು ಇನಿ ಬಂಗುಡಿದಿಲ್ಲೇರು ಈ ಪೊಂಜು ಮೊಬೈಲ್ ಇಪ್ಪಂದೆ ಅಲ್ಪ ಕುಲ್ಲುನಾ ಮೋನೆನಾ ಯವಾ ದೇವಾ ಯಾನು ಬಿಗ್ ಬಾಸ್ ಒಂಜಿ ಏನ ರಿಕ್ವೆಸ್ಟ್ ಬಿಗ್ ಬಾಸ್ ಕೆಮರದ ಬರ್ತೀನಿ ಸ್ವಾಮಿ ನಾನು ಅದಕ್ಕೆ ಹೋಗ್ಬೇಕು ಬಿಗ್ ಬಾಸ್ ಪಂಪ ಕೊರ್ಪೇರು ಇದು ಗೊಬ್ಬರ ನರ್ಸಿ ಅಯ್ಯೋ ಎನ್ನ ಅಚ್ಚು ಇಜ್ಜಲೆ ಎಂಕೆನ್ನುಂಡು ಆ ದೇವರೇ ದಾದಾ ಅಂಡು ಮೂಲು ಎಂಕ್ ವಿಷಯನೇ ಗೊತ್ತಿಜ್ಜ ಅಂದ ಅರ್ಷಿ ಈ ಒಂಚೂರು ಮೆಸೇಜ್ ಮಿತ್ತು ತೂದು ಬಲ ಅಲ್ಲಿ ದಾದ ಬನ್ನಿ ಗೊತ್ತಿನ ಬೆಂದುಡು ಮೀನಗ ಜಾರ್ದು ಬೂರ್ದು ಲಕ್ಕೆರೆ ಹಾಪುಜಿಂದು ಪಂಡಿನ ಅಂದ ಬಜ್ಜು ಅರ್ಸಿ ಒಂಜಿ ಫೋನ್ ಎತ್ತಂದು ಕೊರ್ಲಿ ಓ ಗಿರಿಗೆ ಅರ್ಸಿ ನೀರ್ದ ಟಾಕಿ 3 ದಿನ ಗೊತ್ತುಂಡೆ ಏಪಯ್ಯ ಪ್ರದಿ ಏಪ ಕಲ್ ಸಂಡೇ ಕಿದ ಟ್ರಿಪ್ಗೆ ಹೋಗುದು ಪ್ಲ್ಯಾನ್ ಉಂಟಾ ಇಲ್ಲವಾ ನಾನು ಎಲ್ಲಿಗೆ ಸಹ ಟ್ರಿಪ್ಪಿಗೆ ಹೋಗುದಿಲ್ಲ ಮಾರಯ್ಯ ನನಗೆ ಟ್ರಿಪ್ ಬೇಡವಾ ಸೆಂಟ್ ಎಂಡ ರೆಡ್ ಫೋನ್ ಉಂಡು ಒಂಜಿ ಕಾರ್ಡ್ ಬರೋಡೆ ಎಂಡ ರೆಡ್ ಫೋನ್ ಉಂಡು ಒಂಜಿ ಕೊರ್ದು ಬರೋಡೆ ಕೊರ್ದು ಬಲ ಒಟ್ಟಿಗೆ ತಿನ್ಕಾರ್ಸಿ ದಾದೇನು ಪ್ರದೀಪ್ ದುಬೈಗ್ ಬರ್ತದ್ದು ಕೆರ್ಪೇರೇನು ಅರ್ಸಿ ಏನಡ ಒಂಜಿ ಉಂಡಿ ಏ ರಡ್ಡಿ ಇತ್ತನ ಒಂಜಿ ಹೆಂಗೆ ಕೊರ್ಲೆ ಮಾರ್ರೆ ಯಾನು ಒಂಜಿ ಲೈವ್ ಅನ್ಪೆ ಒಂಜಿ ಕುಲೊಂದು ರೀಲ್ಸ್ ತುಪೆ ಮಾತೇನಲ್ಲ ರೋಷನ್ ಓ ಹಾಂ ರೋಹನ್ ಬಿಗ್ ಬಾಸ್ ಯಾನು ಉಲ್ಲ ತುಲೆ ಅಂದ್ ಈ ಸರ್ತಿ ವನಿತಾ ಜಾಯಿನ್ ಆತಲ್ ಬಿಗ್ ಬಾಸ್ ಮಾತೆಲ್ಲ ತೂಲೆವಾ ಪೂರ ಸಪೋರ್ಟ್ ಮನ್ಪಲೆ ಅಲೆಗ್ ಅರ್ಚಿ ಅಂದೆ ಅಗುಲು ಬನ್ನಿ ಓ ಕುರ್ರೆಪಟ್ಟು ಸೆಂಟ್ ಅಕ್ಲೆಗ್ ಬೈದಯನಂದು ಬ್ರೋ ಅಕ್ಲೆಗ್ ಮರ್ಲು ಎಕ್ಸ್ಟ್ರಾ ಏವೋ ಅರ್ಸಿ ಐಬೋನು 6 ಹೀರೋಯಿನ್ ನಿಗುಲು ಗೊತ್ತಿಜ್ಜ 6 ಹೀರೋಯಿನ್ ನಿಗ್ಲೆ ಗೊತ್ತಿಜ್ಜ ಅಂದು ತಿರ್ಗರಸೂರು 10 ನಾನಾ ಬಿಗ್ ಬಾಸ್ನು ಟಿವಿ ತುಲೆ ಬಂದ ಯಾಶಿ ತಿರ್ಗುಂಡ ಅಂತೆಯ ಕರ್ಮಯ ಪಂಡೆ ಏರ್ಲ ಎಂಕೊಂತ ಮಾತ ಡೊನೇಷನ್ ಮನ್ಪುಲೆ ಸೆಂಟ್ ಒಂಜಿ ಕೊರ್ಲೆ ಪಾಪ ಎನ್ನ ಅಚ್ಚುಗು ಬುಲ್ತೊಂದುಲ್ಲು ಫೋನ್ ಇಜ್ಜಿಂದು ಎನ್ನ A4 ತಕ್ಕಲಿ ಆಂಡ್ ಕೊರ್ದು ಬಲ ಡಾಕ್ಟರ್ಗೆ ನಿದ್ರೆ ಬರುತ್ತಾ ಡಾಕ್ಟರ್ ಮಾಡಿ ನಿದ್ದೆ ಬಂದ್ರೆ ಉಂಟಾ ಇವಾಗ ಗೊತ್ತಿಲ್ಲ ಡಾಕ್ಟರ್ ಮೈಕಾಯ್ ಇಜ್ಜಿ ಯಾರು ಬರಟುಳ್ಳೇರು ಬೊಕ್ಕ ಇಂಚಲ ಪಂಡರು ಗುಜ್ಜ ಬೂರ್ನ ಲೆಕ್ಕ ಬೂರ್ದಲ್ ಮೀಪು ನಲ್ಪ ಪಂಡದು ಅಂದಯಾ ಇಜ್ಜಿ ಬನ್ನಿತಕ್ಕ ಓ ಜೀವಡುಂಡು ಡಾಕ್ಟ್ರೇ ಅಶೀರ್ ಕಲ್ಲದ ಕೆತ್ಲೆ ಅಶೀರ್ ಕಲ್ಲಡ ಕೆತ್ತಲೆಗೆ ದಾದೇನು ಸೆಂಟೋ ಮೆಸ್ಸಿಯೋ ಅಚ್ಚು ನಿಕುಲು ಪೂರ ಮಿತ್ತು ಕಡಪುರ್ದು ಯಾನು ಪೋಪುನು ಓ ನಿಕ್ಲೇಮ್ ಪೂರ ಮಿತ್ತು ಕಡಪುರ್ದು ಪೋಪುನ್ಗೆ ಅರ್ಚಿ ತೂಲೆಗೆ ಹಲೋ ಹೇಳು ಜವಂಜಲ್ಲೆ ಜವಂದಲ್ಲ ನಿಸ್ತಾ ಬಂಗುಡೆ ತುಮಕು ಕಾಲೆ ನಿಸ್ತಾ ಜವಂದಲ್ಲ ಪಜ್ಜಿ ಸ್ಟಾಪ್ ಅಕ್ಷಯ್ ಪುಲ್ಲ ಡಾಕ್ಟರ್ ಇರೇನು ತಿಯೋಡ ಇರೇನ ನಾಲಿಡು ಇತ್ತಿರೇನ ಅಡೇಗೆ ಕಂತರಂಡು ಭಾರತ ಕೈರು ವೈಟ್ ಏಪ ಸ್ಟಾರ್ಟ್ ಮಾಡ್ತೀನಿ ಯಾನ್ ವೈಟ್ ಸ್ಟಾರ್ಟ್ ಮಾಡ್ತದ 2 ವರ್ಷ ಆಂಡು ಪ್ರದೀಪು ಕಿರೀಟ ದೇಕೋನಾ
ಪ್ರಜ್ಜುಕ ಕಿರೀಟನೇ ಏದೇದೋ ನನಗೆ ಪ್ರಜ್ಜುರಿ ಜಿಟಿ ಕಿರೀಟ ಪೋಂಡು ಪಜ್ಜು ಉಬಿ ನೀರು ಅಟ್ಟು ಎನ್ನ ಮೀದುಲಾತುಂಡು ಯಬ್ಬ ಅಶಗ ಎನ್ನ ಮಂಡೆಗೆ ರಾಟೊಂದು ಮೀದಾಯ್ಬೇಕಲ್ಲ ಅರ್ಚಿಸಿಸ್ ಬಾಯ್ ಜೈಪುರು ಬಾವು ದಯಾನಂದ್ ಕೊರ್ಲುದ ಪಾತೆರ ಜೆಪ್ಪಲೆ ಆರು 1947 ಸೆಂಟ್ ಒಬ್ಬ ಪರಬೆ ಸೆಂಟವು. ಹಾಯ್ ಜನರೇ, ಹೇಗೆ ಇದ್ದೀರಾ ಡಾಕ್ಟರ್? ಡಿನ್ನರ್ ಹೋಗಯ ಈಗ ಎಂತದ ಕಣ್ಣು ಕಾಣುದಿಲ್ಲ ನನಗೆ, ಹೋಗಿದ ಕಣ್ಣು ಜೆಪ್ಪಿ ಜೆಪ್ಪಿ ಜೋ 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 ಅರ್ಸಿ ಇದು ತೂವರ ಬೇಬಿ ಪಂಡ ಲೆಕ್ಕ ಉಲ್ಲರ್ ಪಾಂಡದಲ್ಲ ಕುಲ್ಲ ಅಲೆ ಅರ್ಸಿ ಬೊಕ್ಕ ಇರೇನ ನೆನ್ಪುರ ಮನ್ಪರೆ ಆವ ಬೇಬಿ ಪಾಂಡದಲ್ಲ ಕುಲ್ಲಾಗೆ उड़ा मीद भले अच्छो करना मेरा पास नहीं है अच्छू का पास है किरीटा ये तुम्हारा पास 2 नंबर का किरीटा है डिनर द बट्टल डे पाड़े मंडे रोहन सेट रोहन बरीटुगुल्ले यान कोडे कार सीट पोई नहीं ಬುಕ್ ಸ್ಟೋರ್ಗು ಇದು ಕಾರ್ ಸೀಟ್ ಉಪ್ಪುನಾ ಇನ್ಸೆಂಟ್ ಕಾರ್ ಸೀಟಾ ಡಿಗ್ರಿಯಾ ಡಾಕ್ಟ್ರೇ ನಿಜ ಅರ್ಸಿ ಅಚ್ಚಕ್ಕನ ಮೊಬೈಲ್ ಇಜ್ಜಿ ಇರೇ ಇತ್ತೆ ಕೊರ್ಲೆ ಪ್ರದಿ ದಾದೆ ಸೆಂಟ್ ಓದರೆಗ ಕಾರ್ ಸೀಟ್ ಉಪ್ಪುನಾ ಭಾರತಕ್ಕ ಡಾಕ್ಟರ್ ಏನು ಎಲ್ಲ ಕಡೆ ಜಪ್ಪವಡು ಜಪ್ಪಗನ ಸೇರ್ದು ಸೂಜಿ ಅಲ್ಪ ಅಲ್ಪಲ ಕೊರಡ್ಚಿ ಮಂಡ್ಯ ತಿರ್ತ ನಮ್ಗಿಲ್ಲೇ ವೆಜ್ಜಾ ಅರ್ಶಿ ಭಾರತಕ್ಕ ಅಲ್ಪ ಪನ್ಪುರಿ ಮೂಕು ಅರ್ಶಿ ಭಾರತಕ್ಕ ಅಲ್ಪ ಪಾನಿಪುರಿ ಮುಕ್ಕುದೇರು ಓಲು ಓಲು ಒಲ್ಪ ಯಾನಿತ್ತ ಕಾರ್ಸೀಟ್ ಉಡುಪುನತ್ ಎಂಗಲ್ಲ ಊರು ಫಸ್ಟ್ ಎನ್ನ ಪುಟ್ಟ ಊರು ಅಲ್ಪನೆ ಕಾರ್ಸೀಟು ಬಜಲೆಗೇರಿ ಐತೆ ಎಪ್ಪುರು ಮಾತ್ರ ಸುರತ್ ಕಲ್ಡು ದಾನೆ ಸೆಂಟ್ ಪಾಟೋಡ ಬಾಟ್ಲಿಡು ಮಂಡೆಗು ಬಾ ಸೆಂಟ್ ಅಂದ उधर देखो किधर देखने का सेंट बाटली वो पुड़ा वो दयानंद केट्कंड मनसापुंडु अंड आपुजे ಏರೇನು ಅಶೋಕ್ ಅಕ್ಷಯ್ ಏರೇನು ಇದ ಬಾಯಂದ ಅವಲ ಪೋಂಡು ದಾದಾಡು ಒಂದು ಲೋಗೋ ಉರ್ವ ಸ್ಟೋರ್ ದಾನಾಯಿ ಏರ್ ಮಾರ ಇನ್ಸೆಂಟ್ ಜಾನ ಉರೋಶ್ವರದ ಮಾತಿದೆ ಬಂದ ಮಾತಾಡ ಮೇಲೆ ಉರೋಶ್ವರದ ಇನ್ಸೆಂಟ್ ಇವತ್ತು ನೀವು ಉರೋಶ್ವರ ನಾನು ಹಾರ್ಟ್ ಡಾಕ್ಟರ್ ದಯಾನಂದ್ ಎಂಕ್ 42 ಕಾರು 42 ಏಜ್ ಕಾರ್ ಬುರ್ಲೆ ಪೂರ ಇರೇ ಪಿಲಿತ ಕಮಲಕ್ಷನ್ ಗೊತ್ತುಂಡಾ ಕಣ್ಣು ಡಮಾರ್ ಹೋಗಯ ಅವು ಮೇರೆ ಕಣ್ಣು ಡಮಾರೆ ಡಾಕ್ಟ್ರ್ ಅಕ್ಷಯ್ ಡಾಕ್ಟ್ರ್ ಕನ್ನಡ ಡಾಕ್ಟ್ರ್ ಆಲೆವರ ಒಂದು ದಿನ ಕಣ್ಣು ಸರಿಜ್ಜಿ ಡಾಕ್ಟರ್ ಏರೆಲ್ಲ ನಿಕ್ಕಲು ನಿಕ್ಕಲು ಹಾಸ್ಪಿಟಲ್ದ ಅಡಿಟ್ ಪಾಡೋಡು ಅಂದು ಜಾಬ್ ಪಂಡ್ರೆ ಬಲೆನ ಬಾಲೆನ ಜೋ ಪಂಡ್ರೆ ಬಾಲೆನ ಅಂದ ವೆಲ್ಲಕ್ಕೆ ಪೋಂಡ ಅಲ್ಪನೆ ಮರ್ಲೇರು ಮುಲ್ಪ ಈ ಮರ್ಲೇರು ಬೊಕ್ಕ ಓಡೆಗೆ ಸಾರಿ ಇಪ್ಪುನ ಆವದಾಚ ಪಂಡ್ರೆ ಮಲ್ಲೆ ಎಂಕ್ ಸ್ಯಾಲರಿ ಬತ್ತನಾಂಡು ಬೊಕ್ಕ ಎಂಕ್ ದಾನೆ ಆತೆ ಏರನ್ ಕೆರ್ನದ ಅಣ್ಣ ಏರನ್ ಬದುಕಡದಾನೆ ತಿಂಗಳಿಗೆ ಒಂಜಿ ಕರೆಕ್ಟ್ ಬತ್ತನಾಂಡು ಐಟ್ ಅರ್ಧ ಎಣ್ಣೆ ಅಕೌಂಟ್ ಪಡ್ಲೇವೆ ಡಾಕ್ಟ್ರೇ ಒಂದೊಂಜಿ ಕರೆಕ್ಟ್ ಬಂಡಾರು ಪಜ್ಜು ಕಿರೀಟ ಪೋಂಡ ಅಲ್ಲ ಕಿರೀಟ ಪೋಂಡು
ದಿಕ್ಲೆ ಕಿರೀಟ ಬೋರ್ಡ್ ನಿಜ್ಜೆ ಅಶೋಕು ಇರೇಗ ಸ್ಟಾರ್ ನಕ್ಷತ್ರ ಉಂಡು ಅಂದ ಅಶೋಕನ್ನ ಬುಕಾರ್ಸಿ ಯಾಲ ಡಾಕ್ಟರ್ ಆವಡ ನಿಕ್ರನ ಚೆಂಬೆ ಪಂಚಿ ಕಿರೀಟ ಇಚ್ಚಿಯ ಅಕ್ಷಯ್ ಯಾನ್ ಡಾಕ್ಟರ್ ಆವಡ ಒಟ್ಟಿಗೆ ಬರೋಡ ಪ್ರಜ್ಜು ದಾನೆ ಮನೆ ಬಿಜಾರು ಅಶೋಕನ್ನ ನಾರಾಯಣಂ ಅವು ಪೂರ ಬಾಳೆ ಪಜ್ಜು ಪಜ್ಜು ಚಿರತೆ ಸಬ್ ಮಲ್ತಾರ ಚಿರತೆನು ಸಬ್ ಮಲ್ತಾನ ವನಿತಕ್ಕ ಇನ್ಸ್ಟಂಟ್ ಇನ್ಸ್ಟೆಂಟ್ ಅತ್ತಿ ಇನ್ನಸೆಂಟ್ಗೆ ತಲೆಕಿನ್ ಮುಣ ಮಾರ ಮಕ್ಕಳ ಬಾತಿರ್ದು ಯಾನ್ ಪೋಪೇನ ಓ ಚಿರತೆ ಅಶೋಕನ್ನ ಪ್ರದೀಪ್ ಅರ್ಶಿನ ರೈಟ್ ಹ್ಯಾಂಡ್ ಓಲೇರು ಇಜ್ಜೇರು ಕಮಲಕ್ಷ ಅಜ್ಜರತಿ ಎಸ್ ಎಂಗಲ್ಲ ಫ್ಯಾಮಿಲಿಯರು ಪಿಲಿ ಬಾಡುವಿರತ್ತೆ ಫ್ಯಾಮಿಲಿ ಡಾಕ್ಟರ್ ಮನ್ಪೆ ಊರುಡು ಬರ್ಸುಂಡ ಇಜ್ಜಿ ವನಿತ ಬರ್ಸ ಇತ್ತನೆ ಕಡು ಇತ್ತ ಬೈಜ್ಜಿ ದಾದನ ಅರೆ ನಾ ಮೊಬೈಲು ಕಡೆದೇರಿಗೆ ಎಂಚನ ಮನ್ಪುನ ಅತಿ ಇನ್ನ ವೈಟ್ ಡಿ ಪಿ ಉರುವಷ್ಟೋರು ಕ್ರಿಕೆಟ್ ಹೋಗೋ ಲೆಕ್ಕ ಉಂಡು ಎನ್ನ ಅಂಚ ಇಜ್ಜಿ ಶಾರದಾಂಬೆ ಉಂಡು ಬಕ್ಕ ಪಿಲಿ ಉಂಡೈಟ್ ಜೇಜೌಲೇರು ಅವು ಒಂಜಿ ಕುಡ್ಲ ಬಿರ್ವಾಸ್ ಪಂಡದು ಒಂಜಿ ಲೋಗೋ ಸರಿ ಹೊರ ನಿಂಚ ಮಂತ ತುಲೆ ಅಂತ ಸರಿ ತುಲೆ ಅಂದ ಪ್ರದೀಪ್ ಊರುದ ಆಯ್ನ ಅಚ್ಚುಸು ಅಶೋಕನ್ನ ಉಲ್ಲರೆ ತೋಜುಜರ್ ಉಲ್ಲೇರು ಅಕ್ಷಯ್ ಕುಮಾರ್ ಬತ್ತೇರು ದಿಯೇ ವನಿತಕ್ಕ ಅಕ್ಷಯ್ ಹೆಸರು ಸುಮಾರು ಇದ್ದಾರಲ್ಲವ ಹೌದೌದು ಸುಮಾರಿದ್ದಾರೆ ಮನಸಾಂಡೆ ಡಾಕ್ಟ್ರೆ ಅರ್ಶಿ ಪಿರಬೂರಿ ಎಂಚ ಅರ್ಶಿ ಪಿರ ಬೂರಿಯರ ಎಂಚ ವನಿತಕ್ಕ ಹಾರ್ಟ್ ಡಾಕ್ಟರ್ ಅತ್ ಬಕೋ ಡಾಕ್ಟರ್ ಮನಸಾಂಡೆ ಪ್ರಜ್ಜು ಇನ್ನಾಂಡೆ ಡಾಕ್ಟರ್ ದಾನಿ ದಯಾನಂದ್ ಎನ್ನುಂಡು ಒಂದು ಡಾಕ್ಟರ್ ದಾನಿ ಎನ್ನುಂಡು ಒಂದು ಉಂಡು ಜಪ್ಪಲೆ ಅಚ್ಚುಸು ಮೊಬೈಲ್ನ ಕಡೆದೇರ ಅರ್ಸಿ ಇರ ಡಾಕ್ಟರ್ ಆವರ್ಚಿ ಮಾರ್ರೆ ಯಾನೊಂಜಿ ಆಪೆ ಮಾರ್ರೆ ಡಾಕ್ಟರ್ ಕೊರ್ಚಿ ಇರು ಡಾಕ್ಟರ್ ಅಂಡ ಪೇಷಂಟ್ ತಿರ್ತು ಸೈಪೇರು ಎಡ್ಡಾಯ್ತ ತೆಲಿಪ ಸೈಪವೆ ಆಕಲಿ ಇಂಜೆಕ್ಷನ್ ಕೊಡ್ದು ಕೆರ್ಪುಜಿ ತೆಲಿಪದು ಕೆರ್ಪೆ ಡಾಕ್ಟ್ರೆ ಇರಿಗೆ ಏರಂಡ ಕೆರ್ರಂಡ ದಾಲ ಮನ್ಪುರ ಬರ್ಚಿ ಯಾನೊಂಜಿ ಐಡಿಯಾ ಪನ್ಪೆ ಮೇರೆ ಅಜ್ಜಿನ ಕಾಮನ್ ಉಂಡು ಅವೆನ್ ಕೊಂದಾಕಲ ಮುಸುಂಟು ತೀರಡಾಂಡು ಅಕುಲು ಅಕ್ಕುಜೇರು ಮಾತ್ರ ಮುಸುಂಟು ಮೂಸಣ್ಣ ಅಂಡು ಇಜ್ಜ ಗೋತ ರಾವಣ ಅಂದಾಜಕಣ್ಣ ಪಾಪ ಎನ್ನಚ್ಚು ಕೈರಿ ಎಂಚ ಮರಪ್ಪನ ಆರಿಸಿ ಅಂದಿ ಡಾಕ್ಟ್ರೆ ಈ ರಾವಣ ಇತ್ತೀರಾ ಈ ಡಾಕ್ಟರ್ನ ಐಸಿಡು ಓಡುತ್ತೆ ಅಂದದ್ದು ತಾತ ಸ್ಪೆಷಲ್ ಪ್ರಜೀರೆಗ್ ಆ ಅಗ್ಗಿ ಅಕ್ಕ ಎಂಥದ್ದು ಅಗ್ಗಿ ಅಕ್ಕ ಅರ್ಸಿ ಈ ಒಂಜಿ ಮೊಬೈಲ್ ಕೊರಡಿತ್ತು ಮುಲ್ಪ ಜೋರು ಬರ್ಸನ ಅಂದ ಬರ್ಸನ ಮುಲ್ ಬರ್ಸ ಇಜ್ಜಿ ಎತ್ತದ ಅದೊಂದು ಗೊತ್ತಿಜ್ಜಿ ಬರು ಬಂಡ್ರಾಪುಜಿ ಅರ್ಸಿ ಯಾನು ಜಪ್ಪೆ ಇನ್ಯಾಪುಜಿ ಪುಲ್ಲರ ದಾನೆ ಬೆರಿಬೇನಾ ಅಶೋಕನ ಬರ್ಪರ ಪುಲ್ವರ ಒಟ್ಟಿಗೆ ಐಸಿಡು ಸೆಂಟ್ ಓಲೆ ವನಿತಕ್ಕ ಪಾಪ ಸೆಂಟ್ ಎಂಕ್ ಅಚ್ಚು ಬೋಡು ಮಿಸ್ಸಿ ಟು ಬಾವಲಿಗೆ ತೀರ ಅಕ್ಷತಾ ಪೂಜಾರಿ ಬರ್ತೀನಿ ಏರಿಯಾವು ಆಲೆನಾ ಇನಿ ವೆಜ್ಜಿ ಡಾಕ್ಟರ್ ಇರೇಗ ದಾದಿ ಸ್ಪೆಷಲ್ ಓ ಕುದುರೆ ಉಲ್ಲೇದೆ ಬೊಬ್ಬದಿ ವರ್ಚು ಓ ದೇವರೇ ಈ ಅಕ್ಷತ ಬರ್ತದಪ್ಪ ಅಕ್ಷತ ಅಚ್ಚು
ಅವು ಮೊಬೈಲ್ದ ಕಜಿಪ್ ಎಂಚ ಮಲ್ತೀನಿ ಪನ್ಗೆ ಎಂಕ್ ಎನ್ನ ಅಚ್ಚು ಬತ್ತಲು ಅಚ್ಚು ಅಕ್ಕ ಏ ಹೌದಾದ ಎನ್ನ ಅಚ್ಚುಗು ಬ್ಲೂ ಕೊರ್ಲೆ ಒಂದು ದಾನೆ ಅಕ್ಷತ ಪೂಜಾರಿ ಆತೀರಿ ಏರ್ನ ಕಂಡನನ ಮೊಬೈಲ ಅಲ್ಲೇ ಅಕ್ಷತ ಪೂಜಾರಿ ಬೈದಿಂದು ಅರ್ಸಿ ಇರ್ಪೋಲೆ ಮಾರ್ರೆ ಅಚ್ಚುನ ಇಲ್ಲಡೆ ಮುಲ್ಪ ಇತ್ತೆ ಬುಲಿಪುನು ಬತ್ತಲ್ ಸೆಂಟ್ ಉಂತಲೆ ಅಲೆ ಎನ್ನ ಡಾರ್ಲಿಂಗ್ ಬರ್ತೀನಿ ಅಕ್ಷತ ಅರ್ಸಿ ಸಿಸ್ಟರ್ ಸೈಕೋ ಫೋನ್ ಮಾಡಿ ಹಾಂ ಎಂತವಾ ಅಚ್ಚು ಬತ್ತೇನು ಸೆಂಟ್ದ ಪರಿಮಳ ಬರೊಂದುಂಡು ಸೆಂಟ್ ಎನ್ನ ಅಚ್ಚು ಬತ್ತಲು ಇನ್ಸೆಂಟ್ ಪೋಲೆ ಜೆಪ್ಪಿ ಅಕ್ಷು ಅರ್ಶಿ ಅಯ್ಯೋ ಸೆಂಟ್ ಅತ್ತು ಅಚ್ಚು ನೀರು ಅರ್ಶಿ ಸಿಸ್ಟರ್ ಸೈಕೋ ಫೋನ್ ಮಾಡಿ ಎಂತದ ಯಾರ ಇದು ಯಾನ್ ಪಿಲಿ ಆಪೆ ಅಮ್ಮ ಪಿಲಿ ಪಾಡುಂಡು ಯಾನ್ ಪಿಲಿ ಆಪೆಗೆ ಅಮ್ಮ ಪಿಲಿ ಪಾಡು ಪ್ರದೀಪ್ ಬ್ರೋ ಓ ದೇವಾ ಯಾನ್ ಸೈಡ್ ಗುಲ್ಲುವೆ ಬರಿಟ್ ಗುಲ್ಲೆವಾ ನನ್ನ ಅಕ್ಷತನ ಅವ ಅಚ್ಚು ಅವೆನ್ನ ವನಿತಕ್ಕ ಯಾನು ಇಜ್ಜಿ ನಿಕ್ಲ ದಾಲ ಮೂಸ ಅರೆಜ ದಾಲ ಮೂಸ ಒಲ್ಲಿಗೆ ಅಕ್ಷತ ಪೂಜೆ ನಿಕ್ಲಿ ಪೂರ ವರಾನೆ ದಾದಾಡು ಕೋಡೆ ಮುಟ್ಟ ಸಮ ಇತ್ತೇರು ಅವಂಚೆನೆಯ ಅಂದಾಜು ಯಾನೆ ನಾನೇ ಬ್ಲೂ ಕೊರ್ತೇನು ಪೂರ ಬರ್ಲು ಸುರಾಡು ವರಾನೆ ಈ ಒಂಜು ಬುಲಿಪುರ ಅಂದೆ ಆಶಿ ಇಜ್ಜತ ಇವಳು ಸಪೋರ್ಟ್ ಮಾಡಿ ಪೂರಾ ಫ್ರೆಂಡ್ಸ್ ಮಾತೇರೆಗ್ಲ ಓ ಪಿಲಿ ಕಿನ್ನಿ ಓಂಡಿಯೇ ಪಾಪ ಕಿನ್ನಿ ಪಿಲಿನಿ ನಾನು ಕೇಂದು ಪೋಡು ಬರ್ಪಿನೇ ಜತ ಆಟ್ನಷ್ಟು ಇಜ್ಜಂದ ಬರ್ಪುಜಿಗೆ ಎನ್ನ ಅಚ್ಚು ಬತ್ತಲು ಲಲ್ಲ ಅರ್ಶಿ ಸಾದಿ ಒಲ್ಪಯೇ ಅಚ್ಚುಸ ನಿನ್ನ ಗುರ್ತ ತಿಕ್ಕುಜಿಗೆ ಪಿಲಿಕ್ ಅಂದಿ ಎಂಕ್ ತಿಕ್ಕುಜಿ ಅಚ್ಚು ನಿನ್ನ ಮೊಬೈಲ್ ಗ್ರ್ಯಾಂಡರ್ದು ಬೂರ್ದಿನಾತ ಇರೋರ ಬೂರಿಯರ ಅರ್ಸಿ ಪಿರ ಡ್ಯಾನ್ಸ್ ಮಲ್ಪರು ಚಂದ ಜಾರ್ದು ಬೂರಿಯ ಡಾಕ್ಟ್ರೆ ಕಬಾಬ್ ಡಾಕಡು ಕಿರುವೆ ಡಾಕ್ಟ್ರೆ ಕಬಾಬ್ ಡಾಕದು ಕಿರುವಲ್ಗೆ ಅಲ್ಲಿ ಅರ್ಚಿಸ್ ಮೊಬೈಲು ಬೂರ್ಲೇಕ ಕಬಾಬ್ ಮಾಡ್ತೀನ ಅಚ್ಚು ಗ್ರೈಂಡರ್ ದಾದೇಕು ಕಡೆ ಹೊಂದಿತ್ತೀನಿ ಇದು ಫಸ್ಟ್ ಚೂರು 8 ಇಂಚಸ್ ಮಲ್ತೊಲ್ನಿ ಬಲೆ ಅರ್ಸಿ ನಿಗುಲು ಪಾತಿರ್ಲಿ ಯಾನ್ ಮನಸ್ಸು ಮಲ್ಪೆ ವನಸು ಮಲ್ತು ಬರ್ಬಲ್ಗೆ ಫುಲ್ಲು ಚಟ್ನಿ ಅವು ಯಾನ್ ಪೋಪೆ ಬಾಯ್ ಗುಡ್ ನೈಟ್ ಗಾಯ್ಸ್ ತಾನೆ ಬಲಿಪುನು ಡಾಕ್ಟ್ರೆ ಉದ್ದಾವರ ದಾಲ ಉಂಡ ಅಜಕನ್ನ ಅದು ಪೊರ್ಲು ಚಟ್ನಿ ಅಚ್ಚು ಪೋರ್ಚಿ ಈ ಪೋದೆ ಜೆಪ್ಪುನು ಅಲ್ಲ ಏರು ನನ್ನ ಮೊಬೈಲ್ ಅಕ್ಕ ಒಂದು ಬೈದಲ್ ನಾಲಿಗೆ ಬಲ್ಲು ಕಟ್ಟು ನೇಲೆ ಅರ್ಸಿ ತೂಲ ಒನಸು ಊರು ಬಲೆ ಬೋಲೋ ವೀರಣ್ಣ ಊರು ಬೋಲೋ ಕ್ಯಾ वीरन्ना और बोलो ये क्या है तुम्हारा नाम इतना लंबा है पिली गुड नाइट दानी जब भारत अक्कनिगे जय how is this possible ಅಕ್ಷಯ್ ಕುಮಾರ್ ಡಾಕ್ಟ್ರೆ ಬಲ್ಲೆ ಹಿರೇಗು ನಾಲಿಗು ಗೆಲ್ದ ಬಲ್ ರೆಡಿ ಮಲ್ಪೆ ಜೆಗೆ ಥ್ಯಾಂಕ್ ಯು ಗೋಪಾಲ್ ಕೃಷ್ಣ ಬತ್ತೇರು ಅಶೋಕನ್ನ ದೀಪು ಇನ್ಸೆಂಟ್ ಗುಡ್ ನೈಟ್ ದಾನೆ ಬೇಗ ಬತ್ತದು ಜೆತ್ತು ಪೋಪಿನಿ ಆಯ್ತಾ ಎಂಚಿನ ತೆಲ್ತಿನ್ಯಾ ಕದ ಎಂಚಿನ ತೆತ್ತಿಯ ಕಜಿಪು ಅಕ್ಷಯ್ ಕುಮಾರ್ಕೇನು ಹರ್ಷಿ ಹಾಯ್ ಭಾರಿ ಅಪರೂಪ ಅಚ್ಚು ಡಾರ್ಲಿಂಗ್ ಈರತ ಉದ್ದಾವರೆ ಕೇನ್ ಎದಾಯೆ ಬುಕ
ವಾಟ್ ಇಸ್ ದಿಸ್ ಡಿಲಿಟಿಯಾ ಗುಡ್ ನೈಟ್ ಗಾಯ್ಸ್ಗೆ ಕ್ಯಾರಿ ಡಾಕ್ಟರ್ ಹೀರೋ ಫಿಲ್ಮ್ದ ಅಂದಂದು ಗುಡ್ ನೈಟ್ ಅಚ್ಚು ಸೋಸಿಸ್ ಪಿಲಿ ಅಲ್ಲ ಒಂಜಿ ನಾಲಿಡು ಪತ್ತಲೆ ಯಾನುಂಟು ಯಾನ ಪಿಲಿ ನಾನ್ ವೆಜ್ ಪಿಲಿ ಅತ್ತವು ವೆಜಿಟೇರಿಯನ್ ಪಿಲಿ ನೆತ್ತೆರೆ ಬರ್ಪುಜಾನ್ ಐಫೋನ್ ಲೈವ್ ಇಪ್ಪರ ಆಪುಜಿ ಅಚ್ಚು ಇಪ್ಪಂದೆ ಎಂಕ್ ಲೈವ್ ಪರ ಆಪುಜಿ ಅಲ್ಲೇ ಅಲ್ಲ ಇವಲ್ಲಿ ಇತ್ತ ದಕ್ಕು ಅಚ್ಚು ಎಬೆ ವರಿತಕ್ಕ ಎಂಚಿನ ಪನ್ಪು ನೀರು ಹಾಂ ದಕ್ಕೆನಾ ಏನೇನು ದಕ್ಕುನು ಅರ್ಸಿ ದಕ್ಕಡೆ ಅಂದು ಏರೇನ್ಯಾ ಅರ್ಸಿ ಮೆಲ್ಲ ಮಾರ ಅರ್ಸಿ ಸತ್ತ ಪೋ ಅಜ್ಜಾಡ ಸೆಂಟ್ ಇನ್ನ ಪುಚ್ಚ ಅಂಡಲ ಒಲಿ ನಾಯತ್ ಗೋಪಾಲ ಕೃಷ್ಣ ವೆಡ್ಡಿಂಗ್ ಗೊತ್ತಿರಾಮೋ ಅವ ಏರಿಯಾ ಅವ ಕಾದೊಂಕಿನ ನರ್ಕ ಬಂಡದು ಶಶಿಕಾಂತನ ವೆಲ್ಕಮ್ ಎನ್ನೆ ಹೀಗಿದ್ರ ಬ್ರೋ ಅಲೆಯ ದೊಂಕಿನಿ ದಾದೆಯ ದೊಂಕಿನಿ ಪ್ರಜ್ಜು ಏರು ಅಕ್ಷಯ ದಾಯದ ದಕ್ಕಿದ್ಯಾ ಯಾರೇನು ಪ್ರಜ್ಜು ಈ ತೆಲಿಪುರ್ಚಿಯ ಅಲ್ಲೊಬ್ಬ ನೀರು ಅಟ್ಟೋಡು ಮಾರ್ರೆ ಬತ್ತ ಅಂದೆ ಅದಕ್ಕೆ ಪಾಡ್ನೆ ಮಾರ್ರೆ ಅಲ್ಲಿ ಬಂದಾಗ ದಕ್ಕೊಂಡು ಬರ್ತೀನಿ ದಾಯಿಗೆ ಅಶೋಕನ್ನ ಸತ್ತ ಪುನಗ ಜಾಗ್ರತೆ ಪಿರಬೂರು ವರಾಕ್ಷಿ ಅಚ್ಚು ಅಡಿಕ್ ಪಾಡೊಂದೇ ಪೋಯ್ನಿಯಾ ಅಲ್ಲಿ ತೊಂಕೊಂಡೆ ಪೋಯ್ನಿ ಗೆಂತಿನೆಜ್ಜಿ ಆಯ ಸಯ್ಯಾನಜ್ಜಿ ಅರ್ಷಿ ಬರ್ಸಗ್ ಪೂರ ಮೆಲ್ಲ ಪೋಡಿಯೇ ಜಾರು ನಾಂದು ಗೊತ್ತಜ್ಜಿ ಗುಜ್ಜೆ ಗೊತ್ತಿಜ್ಜೆ ಈ ಡಾಕ್ಟರ್ನ ಒಂಜಿ ನಾಯ್ದ ಗುಡ್ ಪಾಡೋಡು ತಾಯಿಗ್ ಹರ್ಸಿ ದುಬೈದ ಪುಂಡಿ ಬತ್ತನ ಓಹೋ ದುಬೈದ ಪುಂಡಿಯ ಐತೆ ಮೊಬೈಲ್ ಪೊಸತ ಅಚ್ಚುನ ಅಚ್ಚು ನಿನ್ನ ಮೊಬೈಲ್ ಪೊಸತವ ಕಿನ್ನಿ ಕೇಂಡವ ನಾನು ಪಿಲ್ಲಿರೆಗ ಅಚ್ಚು 3 ದಿನ ಗೊತ್ತುಡೆ ಇಜ್ಜಿ ಸೆಂಟ್ ಬೊಬ್ಬೆ ಜೋರಿತ್ತನು ಈದು ಇಪ್ಪು ಜಾಗುಡು ಏನನ್ನು ದಾಯೆ ಪಾಡ್ವಾರ ಅರ್ಸಿ ಈರಿಪ್ಪನ ಜಾಗಡು ಎದ್ದಾದ ಪಾಂಡಿಗೆ ಉಂತಲೆ ಯಾ ಡಾಕ್ಟರ್ ಅದು ಬರ್ಪೆ ನಾನು ನಿಖಲ್ ಹಾಸ್ಪಿಟಲ್ಗೆ ಕರೆಕ್ಟ್ ಪಾಯಿಂಟ್ ದೀಪು ಎಲ್ಲಿದ್ದಾನೆ ಅಶೋಕ್ ನೀವು ಹೋಗಿದ್ದಾವ ನಿಲ್ಲಿರಾ ಡಾಕ್ಟರ್ ಕಲ್ಪೆರ ದಾದ ಮಾತ ಬೋಡು ಕೆಕ್ಕಿಲಿಗೆ ತಿಕ್ಕವಂಡ್ರೆ ಬೋಡ ಅವು ಕೆಕ್ಕಿಲಿಗೆ ಇಂಚ ತಿಕ್ಕವೇರತ ಅವು ಒಂಜಿ ಬೋಡು ಬೊಕ್ಕ ಇಂಜೆಕ್ಷನ್ ಬೋಡು ಇಂಜೆಕ್ಷನ್ ಸೂಜಿ ಒಂದು ಇಲ್ಲ ಅಡಿತಿನ ಪಲ್ನೆ ದೀಪು ಬ್ರೋ ಸ್ಟೋರಿ ದಾದಾಡು ಡಾಕ್ಟ್ರೆ ಇರೇನು ಗ್ರ್ಯಾಂಡಾಡು ಪಾಡೋಡು ಬಾರಿ ತೆಕ್ಕ ಈರು ಮುರನಿ ಬಸಳೆ ಪತ್ತೊಂದು ಪೋಂದಿತ್ತಾರೆ ಯಾನ್ ಬಸಳೆ ಪತ್ತೊಂದು ಪೋತಿಲ್ಲ ಹೆಜ್ಜಿ ಬಸಳೆ ತಿಂತಿಲ್ಲ ಹೆಜ್ಜಿ ಇದೇ ಸೆಂಟ್ ಸ್ಟಾರ್ ಬಸ್ದು ಎಂಕಲ್ಲ ಒಂಜಿ ಹಾಸ್ಪಿಟಲ್ ಬರೋಡ್ಚಿ ಬರ್ಪುನಾಂಡ ಅಲ್ಲೇ ಯಾನ್ ಜಾಬ್ ಬಿಡ್ತೇ ಬೋರು ಇಜ್ಜಿ ಏನ ಸೇರ್ಪಲೆ ಡಾಕ್ಟರ್ಲ ಕಾದು ಬೊರ್ಚೆ ನೆಲವರ ಸರಿ ಅನ್ಲ ಸೇರ್ಪಲೆ ಎಲ್ಲ ಕಡೆ ಸತ್ಯ ನೆಲವರ ಕೋಲ್ಪತ್ತೊಂದು ಅಸಕರ್ನ ಪೋಲೆ ಗೋಡದ ಬೈಟ್ ಪೋಲೆ ಅಚ್ಚಿಸು ಈ ಪೂರ್ಣ ಸ್ಟೋರಿ ಅಂದ ವಿಡಿಯೋಸ್ ತುಂಬ ಚೆನ್ನಾಗಿ ಎಂತವ ಯಾರ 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 ನೋಡ ವಿಡಿಯೋಸ್ ತುಂಬ ಚೆನ್ನಾಗಿದೆ ಅಕ್ಕ ಓ ನೋಡಿದ್ರಾ ರೋಹನ್ ಮಾರ್ಲೇಡ ಅರ್ಸೆಂಕ್ ಇರಿನ ಹಸ್ಬೆಂಡ್ನ ಫ್ಯೂಚರ್ ತೋಜು నేను ఇది ఎక్కింది నేడు ఓముర్జు అక్షయ్ అలాదే అశోకన్న ఈరు చెప్పులే
ಗುಡ್ಡ ಗೋಡದ ಬರೀ ಇಟ್ಟು ಅರೆ ಬಾಯಿಡು ತಿಕ್ಕೋಚಿ ದೆಪ್ಪರೆ ಯಾನು ವಾ ಕಾರೆ ಓ ಕೋನೆ ಮೂಗು ಇತ್ತಿನ ಡಿಲೀಟ್ ಹಾಕುನಿ ಮೊಕ್ಕುಲು ಇತ್ತೇನೆ ಡಿಲೀಟ್ ಹಾಕು ಅಷ್ಟೇ ಆಯ್ವನಿತಕ್ಕ ಊಟ ಮಾಡಿದ್ರ ಅಷ್ಟೇ ಅಷ್ಟೇ ಬಲ ಬಲ ಯಾನ್ ಗೋಡದ ಬೈಟ್ చెప్ప ಇರೇಗಿ ನಿದ್ರೆ ಬರ್ಪುಜಿ ಓ ಪುಚ್ಚ ಹಸಿಗೇರ ಸಮ್ಮಾನ ಮಲ್ತೇರಿ ಅಂಚರ ಮಾರ ಎಂಕೆಂಚಕ್ಕೆ ಎన్ని ಗೊತ್ತು ಅಚ್ಚುಗೇರ ಸಾಮಾನ್ ಮಂತೇರಿಂದು ಸಾಮಾನ್ ಗದ್ದೆ ಇರೋದು ಅಚ್ಚಿ ಏರ ಸನ್ಮಾನ ಮಂತೇರಿಂದು ಏತಟ್ಟು ಬರ್ಪ ಬಲ ಅಷ್ಟೇ ಆ ಸಾಸ್ ಹೋಗ್ತಾ ಸ್ಟಾರ್ ಬಿಡ್ದು ಕಣ್ಣನೇ ಬೂಡ್ದಿನಿ ಏರಿ ಏರ್ನಾ ಅವು ನಾಯಿ ಡಾಕ್ಟರ್ ಐಕ್ ವಜ್ಜಿ ಇಂಜೆಕ್ಷನ್ ಕೊರೋಡು ಮರ್ಲು ನಾಯಿ ಬತ್ತಿನಾ ಇದು ಅನಿಮಲ್ ಡಾಕ್ಟರ್ ದಾಪನೋಡು ರಜು ಅಂದು ಅನ್ನ ನಾಯಿದ ಡಾಕ್ಟ್ರು ಬೊಕ್ಕ ಮರ್ಲು ನಾಯಿನ ಡಾಕ್ಟರ್ ಆಲಚ್ಚು ಮರ್ಲಿನಾಯ್ಡು ಡಾಕ್ಟ್ರ ಏರ ಮರ್ಲಿನಾಯ್ದ ಡಾಕ್ಟ್ರ್ ಇಲ್ಲಿ ನೋಡು ಕಣ್ಣು ಕಣ್ಣು ಪೂರ ಕೆಂಪು ಕೆಂಪಾದ ನೋಡು ಓ ದೇವಾ ನಿನ್ನಲು ಒಂಜಿ ಏರ್ ವಾರ್ದು ಕೊರ್ಪು ಜೇರಂತ ನಿಕ್ಕೆಲ್ಲ ಎಡ್ಡ ಬಿಸ್ನೆಸ್ ಮಾರ ಯಾಬಾಪೆ ಗೈಸ್ ಬಾಯ್ ಫ್ರೆಂಡ್ಸ್ ಬಾಯ್ ಪಿಚ್ಚು ಇನ್ನ ಫೋನ್ ರಿಯಲ್ಮಿಯಾ ಏರ್ನ ಎನ್ನನಾ ಅತ್ತು ಎನ್ನ ವಿವೋ ರೈಲ್ ಬರ್ತೇನೆ ರೈಲ್ ಅಚ್ಚು ಓಕೆ ಪ್ರಜ್ಯೂಸಿಸ್ ಬಾಯ್ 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 ಡಾಕ್ಟ್ರೆ ಬಾಯ್ ಗುಡ್ ನೈಟ್ ಮೂಲೇರಿಗೆ ನಮ್ಮನೆ ಅರ್ಶಿ ಬಾಯ್ ಊಟ ಆಯ್ತಾ ನಿಮ್ಮದು ಬಾಯ್ ಬಾಯ್ ಡಾಕ್ಟ್ರೆ ಪೋದೆ ಸೂಪರ್ ಲೈವ್ ಪೇ ಪೇ ರೈಲ್ ಬರ್ತದೆ ರೈಲು ಅರ್ಶಿಪೋ ಆಯ್ತು ರೈಲ್ ಒಂಚೂರು ಯಾರ ಇದ್ದಾರೆ ಸ್ವಲ್ಪ ಬಂದು ಲೈಕ್ ಕೊಡಿರ ಸುಮ್ಮನೆ ಮೇಲೆ ನಿಂತು ಕೂತು ನೋಡುದಲ್ಲವಾ ಬಾಯ್ ಪ್ರಜ್ಯೂಸಿಸ್ ಅಕ್ಷಯ್ ಊಟ ಮಾಡುತ್ತಾ ಇದ್ದಾನೆ ದೇನು ಊಟ ಮಾಡು ನೀನು ಮೊದಲು ಬಾಯ್ ಅಶೋಕಣ್ಣ ಈಗ ಎಲ್ಲರೂ ಬಂದು ನನಗೆ ಲೈಕ್ ಕೊಡಿರ ಮೇಲೆ ಕೂತ್ಕೊಂಡು ಸುಮ್ಮನೆ ನೋಡುದಲ್ಲ ಪ್ರಜ್ಜು ಪಡೋಡ್ಚಿ ದುಂಬು ದಗಟುಂಡು ಹೌದಾ ಅರ್ಶಿನ ಪಾಡ್ಲೆ ಟ್ರೈನ್ ಪೋವಡ್ ಇತ್ತ ಕರೆಕ್ಟ್ ಗೊತ್ತಾಡು ಇನ್ನ ಪ್ಲೇಸ್ ಒಲ್ಪಂದು ಅಂಚ ಗೊತ್ತಾಪಜಿ ನಾನೇ ರೈಲ್ವೆ ಬಡ್ ಕುಲ್ದೆ ಬಂಡದ ಆ ಪಲ್ಲೆಗಿತ್ತೆ ಪಲ್ಲೆ ಅನ್ನ ಇಲ್ಲೋ ಡಾಕ್ಟ್ರೇ ಚೂರು ಉಂತಲೆ ಡಾಕ್ಟ್ರೇ ಹೆಂಗ್ ಡಾಕ್ಟ್ರ್ ಕಲ್ಪಲೆ ಅಕ್ಷಯ್ ಹೆಂಗ್ ಡಾಕ್ಟ್ರ್ ಕಲ್ಪಡು దాదా డాక్టర్ కలిపారు మళ్ళీ విషయత్ స్కెతస్కోప్ పత్తును ఇంచ దీపిని అವು ಹಾರ್ಟ್ ಬಡ ಬಂಡ ಉಂಡು ಅವು ದಾಲ ಮನೆ ತಿಜಿನ ಪೋಂಡು ದೆತ್ತು ಕಟ್ಲೆ ಬರ್ಪಿದಂಚಿ ಡಾಕ್ಟರ್ ಇರ್ಪೋಲೆ ಟ್ರೈನ್ ಸಾಟ್ వెళ్ళాకు ದಮ್ಮ ಮಿತ್ತು ಕೊನಲೆ ಬೊಕ್ಕ ಮೂಲೆ ಡಾಕ್ಟರ್ ಉಲ್ಲೇರೆ ಕಷ್ಟಂಟು ಜಾಲ್ದ ಪಿರಾವಡು ಏರ್ನ ಜಾಲ್ದ ಪಿರಾವಡು ರೈಲ್ವೆ ಸ್ಟೇಷನ್ ಬರೀಟಕ್ಕ ರೈಲ್ವೆ ಸ್ಟೇಷನ್ ಬರೀಟಲ್ಲಿ ಪಿರವಡೆಯಾನ್ ಮೊಲ್ತ ಡಾಕ್ಟರ್ ಕೇರು ಆರ್ಟ್ಸ್ పోయేరాయ ఆర్ట్స్ ఈ డాక్టర్ అండ్ పునతు ఓడు అಷ್ಟೇ ಬಲಾರ್ಸಿ ಮುಂಬೈಗೆ ದಾದ ಗೊತ್ತುಂಡ ಡಾಕ್ಟರ್ ಆತೇತ ತಿಗಲಿಗೆ ಇಂಚ ದೀಪಿರಿ ಅವು ಬಡ ಪಂಡ ಆಯ ಉಲ್ಲೆ ಪಂಡ ದರ್ತ ಮನೆ ತಿಜಿಂಡ ಪನ್ಪಿನಿ ಒಂದು ಪೋಂಡು ಬಂದು ಕಡುಪುನು ಅರ್ಚಿಗೆ ಕಾಯ ಗೋಪ ಬಲಾರ್ಸಿ ವನಿತಕ್ಕ ಗಮ್ಮತ್ ಮಲ್ಪರೆ ಹೊಸಬೆಟ್ಟು ಅಕ್ಷಯ್ ಕುಮಾರ್ ಹೊಸಬೆಟ್ಟುಗೆ ಹೌದಾ
ಗಮ್ಮತ್ತು ಮನ್ಪಾಲ್ ಯಾಲ್ನ ಬರ್ಪ ವನಿತಾ ಬರ್ಪ खेल खत्म नाटक बंद ಡಾಕ್ಟ್ರೆ ಚುರುತ್ತಲೆ ಕಬಾಬ್ ತಿನ್ನೊಂದಿಲ್ಲ ಈ ಏತ್ ಕೋರಿ ತಿನ್ನುವ ಹಸಿ ಈ ಏತ್ ಕೋರಿ ತಿನ್ನುವ ಅಮ್ಮ ದಾದ ಅರಿಬಾಡ್ನಾ ಬಕ ಓ ನೀರ್ಗ ನೀರು ಬತ್ತನ ಯಾನೊಲ ಕಡಾರೆಗೆ ಅರಿಬಾಡ್ನ ಅಂದು ಎಲ್ಲ ನೆನ್ನದಾದ ಮನ್ಪುನ ಹೆಂಗೆ ಅರ್ಥ ಆಪುಜಿ ನೆನ್ನೆ ಎಂತ ಮಾಡುದ ನಾನು ನಾಳೆ ಏರಿಯಾ ಯಾನು ಓದುದು ನೆಜ್ಜಿ ಮಾರ್ರಾವೇನು నీకు ಎಂಚ ಕಡಪರ ಹಾಸ್ಪಿಟಲ್ ದಕ್ಲು ಇದೆಲ್ಲ ಅಂಚನೆ ಕಡಪುರ ಹೊಸಬೆಟ್ಟು ಇರ್ಬೋದು ಹೌದಾ ಅರ್ಶಿ ಕಬಾಬು ತಿಂಗ ತೂಲ ಉಚ್ಚಕ್ಕೆ ಈಗಲ್ಲ ಅವರೆಂತ ಹೇಳಿದ ನಂಗೆ ಸ್ವಲ್ಪ ಓದ್ಲಿಕ್ಕೆ ಬಿಡುದಿಲ್ಲ ಮಾರ್ರೆ ಅವರು ತೆಗೆಯುವುದರಲ್ಲಿ ಅಲ್ಲೇ ಬರ್ತೀನಿ ಜಲ್ಲಿಗುಡ್ಡೆ ಜಲ್ಲಿಗುಡ್ಡೆ ರೈಟ್ ಪೋಯ್ ಜಲ್ಲಿಗುಡ್ಡೆ ಏರ್ ಮಾರ್ರೆ ಎಂಗಳ ಜಲ್ಲಿಗುಡ್ಡೆ ಹತ್ತು ಮಾರ್ರೆ ಮಲ್ಲ ದೊಂಡೆಡು ತಿಕ್ಕು ಮೆಲ್ಲ ದೊಂಡೆಡು ತಿಕ್ಕುಗೆ ಮಸಾಲೆ ದೋಸೆ ಓಲುಂಡು ಮಸಾಲೆ ದೋಸೆ ಓಲುಂಡು ಮುಕ್ಕುಲು ಎನ್ನ ಕಬಾಬು ಸಂತೆಲು ಮುರೇಡು వేరు ಕಬಾಬು ದೊಂಡೆಡು ತಿಕ್ಕೋಲಿ ಆರ್ಸಿ ಮೆಲ್ಲ ಕೆರೆ ಕರೆಕ್ಟಾ ದಾದ ಕರೆಕ್ಟ್ ಪಪ್ಪನ ಪಾಪನ ಮಾರಿ ಕಬಾಬ್ ತಿಂದು ದಾದ ಪಟ್ರಿ ಅಲ್ಲ ಪೂರಿ ಬಾಜಿ ಟಾಟಾ ಬಾಯ್ ಅಕ್ಕ ಅರ್ಶಿ ಪಜ್ಜು ಡಾಕ್ಟರ್ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಓಹೋ ಗಂಟೆ 10:30 ಅಂಚನಾ ಮೆಲ್ಲ ತಿನ್ಲೆ ಹಸಿ ಬೊಕ್ಕ ಪಾಪ ಅಕ್ಕ ಒಂಜಿ ಸಬ್ಸ್ ಕಮ್ಮಿ ಆವು ಅಂಚ ಕಮ್ಮಿ ಆಪಿ ಸಬ್ಬು ಉಪ್ಪುಂಡು ಏರ್ಕೊಂಡಲ್ಲ ಗುಡ್ ನೈಟ್ ಬಂದಿತ್ತಕ್ಕ ಅಶೋ ಕತೆ ಲೈಕ್ ಡನ್ ಬಿರ್ವೇರೆ ಅಂದಂದು ಕೆರವೇರು ಎಂಚೊಲ್ಲಾರು ಯಾನ್ ಸೌಖ್ಯ ಇಲ್ಲ ಇಡ ಪಂತಿನತ ಕ್ಯಾಟ್ರಿಂಗ್ಸ್ ಕನ್ನಾಗ ಇಂಚೆ ಒಂಚೂರು ಕನ್ನಲ್ಲೇ ಬಂದು ದಾಯಕ ಅಂತಿದ್ದಾರು ಕ್ಯಾಟ್ರಿಂಗ್ ಕನ್ನಡ ಇಂಚು ಅಂತ ಕನ್ನಡ ಬನ್ನದು ದಾಯಕ ಅಂತಿದ್ದಾರು ಎಂಚೊಲ್ಲಾರು ಯಾನ್ ಸೌಖ್ಯ ಇಲ್ಲ పోయేరా ఎంచ ఏరిపోయినాయి పొన్నన సుద్దికి ఒలిపెత్తారు యా మూలెత్తా ಎಲ್ಲೋ ಹರ್ಷಿಗೂ ಇರ್ಕೋಗಿಲ್ಲ ಪಾತೀನಿ ఇంకా ಅಪ್ಪಜಿ ಕಾರ್ ನೀರ್ದು ಕುಲ್ಲರೆ ಡಾಕ್ಟ್ರೇ ಬೇರೆ ಬೇರೆ ಮರ್ದು ಬೆಲ್ಲೆ బట్టలు దెక్కేరే పోయింది అమ్మా ఎన్న పెరి ఈ బొమ్మ బల బట్టలు దక్కేరా అరిసిపోయారు ಎಲ್ಲರೂ ಗಯ ಬೇರೆ ಬೇನೆಗೆ ಎಡ್ಡೆ ಮರದುಂಡು ಮಲ್ಪರ ಪಲ್ಲೆ ಫ್ರೂಟ್ ಮೈಗ್ರೇನಿಗೆ ಬಲ್ಲೆ ಬಕ್ಕ ಬೇರೆ ಬೇನೆ ಫ್ರೂಟು బట్టలు దక్కిండ బొక్క ಎಲ್ಲ వన్నస్ వైట్ మల్పొన్ భారతి రేట్ మల్పొలాల్ మన ಕನೆ ಜೊತ್ತೊಂದು ಬೆರಿತ ಮಿತ್ತು ಕೆಂಪು ಕಲ್ಲದಿ
ಡಾಕ್ಟ್ರೇ ಅಕ್ಷಯ್ ಮೇರೆ ಮಣ್ಣು ಒಂಚು ರಾಸದ್ರೆ ಬೆಲ್ಲಕ್ಕೆ ಲೆತ್ತಂಬೋದು ಅರ್ನ ತಿಗಲದ ಮಿತ್ತೆ ಕಲ್ಲದಿಲಿ ಬೋರ್ಡ್ನ ಜಲ್ಲಿ ಕಲ್ಲಿ ಅನ್ಕಂತ ಕೊರ್ಪೆ ಎಲ್ಲ ನೆಲೆಟೆ ಮಾಡುವರು ಬೆರಿಟತ್ತು ತಿಗಲೆಡ್ದಿ ಓಡು ಅಂದವ್ವೆ ಉಲ್ಲೆ ಮಾರ್ರೆ ಜೀವೋಡು ರಾವಿ ಡಾಕ್ಟ್ರನ ಡಾಕ್ಟ್ರೇ ಒಂಚೂರು ಮಣ್ಣು ತಿಗಲಡು ಒಂಚೂರು ದಿದು ಬಿಡ್ಲೆ ಕಲ್ಲು ಕಂಕಣ చెప్పడవ ಕೆಕ್ಕಿಳು ದಿಕ್ಕ ದೇವಾ ಎಂಕ ಆಪುಜಿ ಕಾರ್ ಮಿತ್ತು ಕುಲ್ದು ಕುಲ್ದುಂಡತ ಬಾಜೆಲ್ಡು ದೊಂಡೆ ಬೇನಾಂಡ್ ಒಂಚೂರು ಉಂತುಲೆ ಸಿಟ್ ಐ ಆಮ್ ಕಮಿಂಗ್ ವಾಟರ್ ವಾಟರ್ ಈ ಡಾಕ್ಟರ್ನ ಒಂಜಿ ಏರ್ಲ ತುಂಬೆಲೆ ಡಾಕ್ಟರ್ ವನಸು ಮಲ್ತಿ ಬೊಕ್ಕ ಬಡ ಆಪುಜಿ ದಾನೆ ಅಂದಿಯೇ ಡಾಕ್ಟರ್ ಎಂಕ ಅವಂಜಿಕೇನ ಇರ್ತೀನಿ ಅಶೋಕ್ ಇರ್ಕೇನ ಸರಿಯಾಂಡ್ ಒನ್ನ ಸಾಯಿ ಬೊಕ್ಕ ಬಡ ಆಪುಜಿ ಅವು ದಾನೆ ಅವು ಕಲ್ಲದಾನ ದಂಟಿಯೇ ಸರ್ತಾಪು ಬೇರೆ ಸರ್ತಾವಣ್ಣ ಕಿಲರಿಗೆ ಅಂಚಿನಿ ಅವು ದಾನೆ ಒನ್ನ ಸಾಯಿ ಬೊಕ್ಕ ಬಡ ಆಪುಜಿ ಉಂಪಿನದು ಬಡ ಉಂತಲೇ ನೀರು ಬರ್ದಪ್ಪೆ ದೊಡ್ಡ ಬೋರ್ಡೆಲ್ಲ ಅಯ್ಯಬ್ಬ ತೆಲ್ ನಿಕ್ಕುರ್ಲಾ ನಾ ಬಣ್ಣೆ ಎಂಚ ಸುರುಂದು ಹೋದೋಡ ಬರ್ಚ ಡಾಕ್ಟ್ರೇ ಬಟ್ಟಲ್ ದೆಕ್ಕರೆ ಪೋಯಿನಿ ತುಳುನಾಡ್ ಪೊನ್ನು ಹಾಯ್ ಎಂಕ್ ಲಂಚೆನೆಗೆ ಅಕ್ಷಯನ ಇನ್ನ ಕನ್ನಡ ಕೊರ್ಲೆ ಅಶಿ ಡಾಕ್ಟ್ರೆ ಯಾನ್ ಪನ್ಪೆಂದು ಎಣ್ಣೆ ಈರೆ ಬಂಡಾರು ರೈತನ ಮನಸ್ಸು ಮಲ್ತೇರ ಆಪುಜತೆ ಡಾಕ್ಟ್ರೆ ಅಂದು ಇತ್ತೆ ನಿದ್ರೆದ ಇತ್ತೆ ನಿದ್ರೆರಂದು ಕಂಡನ ಇಂಚಾಪಿನ ಇನಿ ಸೆಂಟ್ ತುಳುನಾಡ ಪೊನ್ನು ಸೆಂಟ್ ಹಾಯ್ ಅಕ್ಕರೆ ಹಾಯ್ ರೀ ಅಕ್ಕರೆ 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 ಇಜ್ಜಿ ಇಜ್ಜಿ ಅಶೋಕನ್ನ ಸರಿ ಹಾಕೊಂಡು ಟ್ರೈ ಮಲ್ಪಿ ಊಟ ಆಯ್ತೇನ್ರಿ ಹಾಂ ನಂದು ಊಟ ಆಯಿತು ನಿಮ್ದಾಯ್ತಾ ತುಳುನಾಡಪ್ಪನ್ನು ಪುಚ್ಚ ನೀರು ಪರಿಯರ ಪೋಯಿನಾಸಿ ಪುಚ್ಚ ಒಂತ ಅಮಾಡುಂಡು ಡಾಕ್ಟ್ರೆ ಎನ್ನ ಕಂಡನೇನು ಓಲ್ ನಾಡು ನಿತ್ತೆ ಅಲ್ಲ ಕಂಡಕ್ಕೂ పోతురు ಮಾರ್ರೆ ಬೊಕ ಎಂಚಿದ ಮರ್ಲಿ ನರ್ಸಿ ಸಂಟು ಪುಚ್ಚೆ ಜಪ್ಪಲೆ ಕಂಕರೆ ಊರು ಡಾಕ್ಟ್ರೆ ಇದು ಬನ್ನಗ ಹೊರಾನೆಯನ್ನ ತಿಂದ
ಬ್ರೈಟ್ನೆಸ್ ಜಾಸ್ತಿ ಆ್ಯಂಡ್ ಅವು ಹೆಚ್ಚೆ ಅವು ಏನಡ ಕಲಕಲೆ ಉಂಟು ಕಲಕಲೆ ಮೋನಿದ ಕಲಕಲೆ ನಾಡ್ಗ ಹರ್ಸಿ ಲೈವ್ಡು ಏರಾಂಡಲ ತಿಕ್ವೇರ್ ಸೆಂಟ್ ಅವಾರು ಚಾರ್ಜ್ ಮಾಡೋದು ಬರ್ತೀನಿ ಸೆಂಟ್ ಬ್ರೋ ಅವೇ ಅನ್ನ ಕಂಡ ಬ್ರೈಟ್ನೆಸ್ ಬೊಕ ಕೂಲಿದ ಬ್ರೈಟ್ನೆಸ್ ಅವರಿಗೆ ಮದುವೆ ಮಾಡಬೇಕು ದಕ್ರೆ ಐಕ್ರಿಯಕ್ಕಾರೆ ಹೌದಾ ಅರ್ಚಿ ಒಂದು ಅಕ್ಕರೆ ಡೈಲಾಗ್ ಓಲಾ ಕೇಂದಿ ಲೆಕ್ಕ ಉಂಡು ಅಶೋಕ್ ಬ್ರೋ ಏರಿಗೆ ಯಾರಿಗೆ ಅಕ್ಷಯ್ ಏನು ರೀಸೆಂಟ್ ಪಿಚ್ಕ್ ಪಿಚ್ಕ್ ಸಮಕ್ರಿ ಎಂತ ಎಂತ ಹರ್ಷಿಗ್ ಕಲೆ ಬಂದು ಕರ್ಕನ ಊರೊಡ್ಚಿ ಕಳಾಕಳಿ ಅಲಯ್ಯ ಓ ಉದಯ ಮಗ್ಗ ಯಾರಿಗೆ ಹೇಳಿದೆ ನೀನು ಆಂಟಿ ಬೇಬಿ ಹಾಯ್ ಅಂತ ಬೋಳಿ ಮಗನೇ ಏರಿ ಅಂದು ಓ ದೇವಾ ಮಾಸ್ಕಿನ ಒಳಗಿಸ್ಕೊಂಡು ಮಾಸ್ಕ್ ಇಂಬೆ ನನ್ನ ದಕ್ಕಲೆ ಮಾರಾಯ್ತದು ಸಾವು ಪಕ್ಕಡಿಸಿನ ಅರಸಿ ಮದುವೆ ಆದರೆ ಹಸ್ಬೆಂಡ್ಗೆ ಸರಿ ಹೊಡಿತಾರೆ ಇದು ಮಾತ್ರ ಕನ್ಫರ್ಮ್ ನಾ ಒಂಟ್ರಿ ಅಕ್ರೆ ಒಂಟ್ರಿ ಹೋಗ್ರಿ ಹೋಗಿ ಬಾಯ್ ದಗಿಲು ಬಾಜಿಗಳು ಇವರು ದಗಿಲು ಬಾಜಿಗಳು ವಾ ಸುಶಾಂತ್ ಹಾಯ್ ತುಳುನಾಡ ಪಣ್ಣು ಯಾಕೆ ಬೇಕರಿ ಓಡಿದು ಯಾರ ಇದು ಯಾರ ಒಪ್ಪಿಕೊಂಡು ಬರೋದು ಒಂತೆ ಅಲ್ಪದಯೇ ಮಾರನೇ ವಿಧಾನ ಒಂಟೆನಾ ಬರ್ತನಾ ಸುಮ್ಮನೆ ಆದರೂ ಹೊಡಿತಾರೆ ದಾನೆಗೆ ಅಮ್ಮ ಸೌಕಿ ಏನ್ ಚೊಲ್ಲರು ಹೌದ್ರಿ ತುಳುನಾಡ ಪೊನ್ನು ನೀವು ಎಲ್ಲಿಂದ ಸೆಂಟವು ಪುಲಿ ಮೆಗ್ದಿಗೆ ಸೌಖ್ಯನಾ ಡಾಕ್ಟರ್ ಪೊಡಿಗೆಂಡು ಇದು ಏರಿಯಾ ಹರ್ಷಿ ತುಳುನಾಡು ಓ ಅವೇ ಹರ್ಷಿ ಹೂ ಇಸ್ ದಿಸ್ ತುಳುನಾಡು ನಾನ್ರಿ ಉಡುಪಿಯಿಂದ ಅರ್ಚಿ ಕೂ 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 ಎನ್ನ ಕಣ್ಣು ಕೆಂಪಾತಜ ಡಾಕ್ಟರ್ ಎನ್ನ ಕಣ್ಣು ಕೆಂಪಾತನ ದಾಯಿಡಿಯೇ ಒನ ಸಂಪರ ಮನಸ್ಸಿಜ್ಜಿ ತಿನ್ನರ ಮನಸ್ಸಿಜ್ಜಿ ಅವಾಯೇ ಪುಲಿಕೇಸಿಲ್ಲ ಕುಟುಂಬದಾಗೆ ಆಲೂರ್ತಿ ಉಬ್ಬಿ ಬಲ್ತಂದು ಬರ್ಪೊಲಿತ್ತೆ ಹಾಲು ಉಬ್ಬಿನ ಈಜಲ್ಲ ಉಬ್ಬಿನೇ ಡಿಸ್ಪ್ಲೇ ಬಗ್ಗೆ ಕೊಡ್ತಾ ಇರ್ತಾರೆ ಕಣ್ಣಿಗೆ ಮುಂಚಿದ ಪುಡಿ ಹಾಕ್ರಿ ಬಾರ ಇದು ನೀನು ಯಾರ ಇದರಲ್ಲಿ ಒಬ್ಬರ ಈ ಇಷ್ಟರಲ್ಲಿ ಇದರಲ್ಲಿ ಯಾರ ಒಬ್ಬರು ಆಯ್ತಾ ಬಾ ಕಣ್ಣಿಗೆ ಮುಂಚಿದ ಪುಡಿ ಹಾಕ್ತೇನೆ ಬಾರ ಮಗನೇ ಬಾರ ಡಾಕ್ಟರ್ ಈಗ ಸುಖ ಇಜ್ಜಿ ಪೊಂಜೋನ ಒಟ್ಟು ಮೊಬೈಲ್ ತೂದು ಮೇ ಬಿ ಜ್ಯೂಸ್ ಪರಿಯಾರಾ ಇಜ್ಜಿ ನೀರು ಬರ್ರೆ ಪೋಯಿ ಅಲೆ ನಾ ಒಂಟ್ರಿ ಬಾಯಿರಿ ಉಂಡ್ರಿ ನೀವು ಒಂಟ್ರಿ ವರ್ಷಿ ನೆಲ ಚೆಂದಲುಂಟಾ ಬೊಕ್ಕ ಇರಿಗೆ ಈತನ ಗೊತ್ತಿಜ್ಜ ಓ ದೇವಾ ಅಲ್ಲ ಚೆನ್ನದ ವಿಷಯಕ್ಕೆ ಇಂಡ ಇದು ತರ ತಿರ್ಗುವಾರು
ಅರೆ ಅಲೆಡೆ ಪೂರ ಹಿರೇ ಬೋಡಿತೇನೆ ಡಾಕ್ಟರ್ನ ಸಲಹೆಗಳು ಅಲ್ಲ ಚಾನೆ ಅಳ್ಳುಂಡು ಈರೊಂಚೂರು ಪೋದಿರು ಕೆಲವು ಗೊತ್ತಿಜ್ಜಂದಿ ನೈಟ್ ಕಲ್ಪೊಲಿಯೇ ಡಾಕ್ಟ್ರೆ ಉಬ್ಬಿಯಲ್ಲಿ ಬತ್ತಲ್ ಅವಿಕೆ ಎಡ್ಡೆದ ಪಾರಡು ಯಾನ್ ಕಮ್ಮಿದ ಮಲ್ಬರ್ನಿ ಯಾನ್ ಹತ್ತು ಮಾರ್ರೆ ಓ ಡಾಕ್ಟ್ರೆ ನಾ ಒಂಟೆ ಅಲ್ರಿ ನೀವು ಒಂಟೆ ಹೋಗಿ ಸೆಡ್ ಅರೆ ನಾ ಒಂಟೆ ಒಂಜಿ ಮರ್ಲೆ ಅರೆ ಒಂಟೆಗೆ ಅವೇ ಕೆಂಪಾಯನ ಅಂದಂದು ಕೆಂಪಾಯನ ಕಮ್ಮಿದ ಬರ್ನಿ ನಾನು ಡಾಕ್ಟ್ರೆ ಎನ್ನ ಲೈವ್ಗೆ ಬಲೆ ಯಾನು ಕಲ್ಪವಿರೆ ಕೆಲವು ಡಾಕ್ಟ್ರೆ ಸೂಜಿ ಉಂಟೇನ್ರಿ ಅಮ್ಮನ ಮಂಡೆಗೆ ಚುಚ್ಚಿ ಹೌದಾ ಚುಚ್ತೇನೆ ಬಾರ ಸೆಂಟ್ ಪಿಚ್ಕ ಪಿಚ್ಕ ಚುಪ್ಪು ಸ್ಟ್ರಾಂಗ್ ಬರಲಿ ಯಾನ್ ಕಮ್ಮಿದ ಬರ್ತೀನಿ ಕಾಸಿ ಜಂಚ ಬೊಕ ಯಾನ್ MBBS 2 ಲಕ್ಷ ಕೊದ್ದು ದಾಯ ಮಲ್ತಿನ ಇರೇ ಕೆಲವು ಗೊತ್ತಿಜ್ಜಂದಿನ ಆರ್ಸಿ ಡಾಕ್ಟ್ರು ಅಲ್ಲಿ ಪೂರ ಕಲ್ಪ ಐಟ್ ಕೆಲ ಓದಲಿ ರೀ ಓ ಮಾತ ಮದತ್ ಬೋದಿತ್ತನ ಡಾಕ್ಟರ್ನಕ್ಲೆ ಪೂರ ಮದ ಪುಂಡಿಗೆ 2 ಲಕ್ಷ ಕಾಸ್ತಾರಿ ಡಾಕ್ಟ್ರೆ ಓದೇವಾ ಆ 2 ಲಕ್ಷ ಕಲ್ಪನು ಯಾನ್ ಮಿನಿ ಆಯ್ತು ಇಲ್ಲಿ ಕಟ್ಟದುಗುಲ್ದೆ ಮಲ್ಲ ಓಕೆ ಸಬ್ಸ್ ಮಲ್ಪೆ ಅರ್ಶಿ ಮಲ್ಪಿ ಯಾನು ಚಾಟಕ್ಕೆ ಕಲ್ಪುನು ಇದು ಎನ್ಪಲಾಗ್ ಯಾನಂಡ ಇಲ್ಲಿ ಕಟ್ಟುದು ಮಾರ್ರೆ ಎಂದಿ ರೈಲು ಬರ್ತೇನೆ ಹಿಂಗೆ ಮಾಡ್ತೀರಿ ರೊಟ್ಟಿ ತಿನ್ರಿ ಕಾಸತ್ತು ಸಾವು ಸೆಂಟ್ ಹುಲ್ಲಿಕೇಸಿ ಪಾಸ್ ಆಯಿ ಅಲ್ಪ ರೊಟ್ಟಿ ತಿಂದೆ ಅಪ್ಪರಿ ನಾವೇ ಏನು ತಿಂದ್ರಿ ನೀವೇ ನಾನು ಊಟ ತಿಂದೆ ಮತ್ತು ಬಂಗುಡೆ ಮೀನು ತಿಂದೆ ಡಾಕ್ಟರಲ್ಲಿ ರೈಲ್ ಅರಿಸಿ ಅಂಡಲ ಪೊನ್ನು ಭಯಂಕರ ಬಾಯಿರಿ ಒಂದು ಸೆಂಟ್ರಲ್ ದರ ಏನು ಅವೇ ಏರಿ ಡಾಕ್ಟ್ರೆ ನಿದ್ರೆ ಕಮ್ಮಿ ಏರೆಗ್ ಬರ್ತಲೇರಪ್ಪ ಅರ್ಶಿ ಇದನ್ನ ಕಂಡನ್ಲ ಬರುವೇರು ಅವಿಟ್ಟು ಅರ್ಶಿನ ಕಂಡನೆ ಬರಿಯಾರೆ ನಾಡೊಂದು ಓಡಿ ಹೋಗ್ಬಿನ ಅರ್ಶಿನ ಕಂಡನೇನಿ ಈರೆ ಅರ್ಶಿ ಡಾಕ್ಟ್ರೆ ನೆಟ್ ಪಾಪದ ದುರ್ಬಿಂದಿದು ನಾಡಿನ ತಿಕ್ಕಯ್ಯರಿಗೆ ನಾನು ನಾಳೆ ಸಿಗ್ತೇನ್ರಿ ಅಕ್ಕರೆ ಆಯ್ತು ನಾಳೆ ಸಿಕ್ಕ್ರಿ ಅಕ್ಕರೆ ನಂತರುಡು ಗುಡ್ಡೆ ಜಾರಿದನಿಗೆ ಅಂದಿ ದಾದನ ಅರ್ಶಿ ಪಾಪಿ ಅಲ್ಲ ತೂಲ ಅರ್ಶಿ ಎನ್ನ ಕಿರೀಟ ಮಿಸ್ ಆಂಡು ತಿಕ್ಕಡಿ ಏರೆಗ್ಲ ಮಿನಿ ಪ್ರದೀಪನ ಕಿರೀಟ ಮಿಸ್ ಆಂಡ್ಗೆ ತಿಕ್ಕಡ ಏರೆಗ್ಲ ಮಿನಿ ಏರೆಗ್ಲಿಜ್ಜಿ ಎನ್ನ ಕಣ್ಣು ಟ್ರೈಂಡ್ ಬರ್ರ ಸಮೋಸ ಮಾರನ ಕತೆ ಉಂಟೇನು ಮನ್ಪರರ್ಸಿ ಈ ಸೆಡ್ ಡಾಕ್ಟ್ರೆ ಇಫ್ ಯು ಡೋಂಟ್ ಮೈಂಡ್ ಎರಡ ಒಂಜಿ ಕೇನೋಡ ಅರ್ಶಿ ದಾದ ಕೇನು ಮಾರು ತಿಗಲೆ ಗಟ್ಟಿ ಮಂತನ ಅರ್ಶಿ ತಿಗಲೆ ಗಟ್ಟಿ ಮಂತನು ದಾದ ಕೇನುವರಿಗೆ ತಿಗಲೆ ಗಟ್ಟಿ ಮಂತನು ಪ್ರದೀಪ ಪೋಲೆ చెప్పులే ఓ దేవా రాత్రి అండ మర్ర అని చెప్పి ఆచర ಗೊತ್ತೇ ಇಜ್ಜಿ ಡಾಕ್ಟ್ರೆ ತಿಗಲೆ ಗಟ್ಟಿ ಮನ್ಪರ್ಸಿ ಏಬೇ ಎಡ್ಡೆ ಬಂಡಾರ ಎಂಟು ಓಲಿಯಾ ಅಂಡಿ ಟ್ರೈನ್ ಮತ್ತೊಂದು போయేரு ಕಾಟು ಕೆರಟನ್ ಪಾಡ್ದ ಪುಲ್ಯಾಂಡು ತಿರ್ಗಲೆ ವೀಕ್ ಉಂಡು ಅಂತ ಮೆಲ್ಲೆ ಡಾಕ್ಟ್ರೆ ಮಲ್ಲೇಜಿ ಅನ್ನಲ್ಲ ಮಲ್ಲೇಜಿ ಡಾಕ್ಟ್ರೆ ಮಲ್ಲೇಜಿ ಪಲ್ಲೆ
ಯಾನು ನನ್ನ ಒಂಜಿ ವಾರ ಬೊಕ್ಕ ಬರ್ಪೆ ಲೈವ್ಗೂ ದಾನ್ಯಾವು ಡಾಕ್ಟ್ರೆ ತಿಗಲ ತಿಗಲೆ ಕೊರ್ಲೆ ಯಾನು ಎನ್ಪ ಲಕ್ಷಗ ಮಾರುವೆ ಎನ್ಪ ಲಕ್ಷ ಮಾರಸಿ ಹೆಂಗೆ ಕೊಂಚ ಇರೋ ಕೊರು ಹೆಂಗಿರುವ ಬೊಕ್ಕ ಬಾಕಿದಾಗಲೇ ಪತ್ತು ಕೊರ್ದು ಜಾಸ್ತಿ ಇಲ್ಲ ಯಾನೊಂದು ಇಲ್ಲದೆಪ್ಪ ಅಯ್ಯೋ ಸೆಂಟು ಇಲ್ಲ ಲಕ್ಷಗ ಮಾರುವೆ ಅಯ್ಯೋ ಸೆಂಟು ಇಲ್ಲ ಪೋಪಿನ ಹೆಂಗೆ ಎನ್ನ ಹಚ್ಚು ಬೋಡು ಇರು ಮಾರುವಾರು ಓ ಅರ್ಸಿ ಅಚ್ಚು ಬುಲ್ತೊಂದಿಲ್ಲ ಮಾರೆ ಅರ್ಸಿ ಅಚ್ಚು ಬಲ ಹಾಯ್ ಮಂಗ್ಳೂರು ತುಳು ಬರ್ಪುಂಡ ಇಜ್ಜಿ ಬರ್ಪುಜಿ ತುಳು ಬರ್ಪುಜಿ ಇಂಕು ಯಾರು ತುಳು ಪಾತೇನೆ ಬಿಡಿಯಗೆ ಸೆಂಟ್ ಗೊತ್ತೈವ ಓ ಅರ್ಸಿಗೆ ಚೂರು ಕರ್ಬ ಕೊರ್ಲೆ ಅತ್ತರ್ಸಿ ಈರು ಇಂಚ ಅಧಿಕ ಪ್ರಸಂಗ ಮಲ್ಪುನಗ ಇರ್ನ ಅಮ್ಮೇರು ಇರೇಗ ಹಾಕುಜೆರ ಓ ದೇವಾ ಇತ್ತ ಈ ಜನಕ್ಕಿತ್ತ ಅರ್ಸಿಗಿತ್ತ ಹಾಕೊಡು ಆತ ಸೆಂಟ್ರ್ ಮುಲ್ಪ ಚೂರು ಜಾಗ್ರತೆ ಮಲ್ಪೊಡು ಪೂರಾ ಮಾರುವೆರು ಅಂದು ಇಂಚಿನ ಕೋರಿದ ಕಿನ್ನಿಯ ಹಚ್ಚು ಬಲ ಬನ್ನರೆ ಆಮ ಹಾ ಅದ ಅವ ಹಾಕ್ನು ಹಾ ಎಂಚಿನ ಡಾಕ್ಟ್ರೆ ಎನ್ನ ಅಮ್ಮೇರು ಮರಣಿ ಅಧಿಕ ಪ್ರಸಂಗ ಮಲ್ದರ್ ಅರೆಗೆ ನೆರ್ತೆ ಅಜಗ್ಲು ಅಂದಿಯೇ ಎಂಗಲ್ ಪಾಪದಕ್ಕಲು ಪೂರಾ ಮುಲ್ಪ ಬಾರಿ ಜಾಗ್ರತೆ ನಿಪ್ಪೊಡು ರೋ ಕರ್ಬಕೊರಡ್ಚಿ ಕರ್ಬಡ ಹಾಕ್ಲಿ ಮಂಡೆಗ್ ಅರ್ಸಿನ ಬೆಳಕು ಬೆಳಗಾಯಿತು ಏಳು ಡಾಕ್ಟರ್ ಒಂಜಿ ದರ್ಪೊಡು ಹಾಂ ಹಾಂ ಸೆಂಟ ಪೋಲೆ ಜಪ್ಪುಲೆ ಎಂತ ರಾಜತಾತ ಪ್ರಜಾ ಅತ್ತಾಶಿ ಹಾಂ ರಾಜ ತಾತ ಪ್ರಜಾ ತಾರ್ಷಿ ಚೂರು ಕಣ್ಣು ಕುಲ ಕಿರಿಯೇ ಬಂದು ಬ್ರೋ ಡಾಕ್ಟರ್ ದಾದೆ ಎ ಸಿ ಇಟ್ಟು ಬನ್ನಿ ಹಾಯ್ ಅಶಿ ಹಾಯ್ ಗೂಡು ಗೂಡು ಅಮ್ಮೆರೆಗು ನೆತ್ತಿನ ಈರು ಸೆಕ್ ಕೆಬಿಟು ಕೇನೆರೆ ಆಪುಜಿ ಕೆಬಿ ಮಾರ್ವೆ ಬೋಡೆ ಡಾಕ್ಟ್ರೇ ಕೊರ್ಲ ಓ ತಪ್ಪ ಹಾಂ ಹೇಳಿ ಬೆಳಕು ಎಲ್ಲಿ ಇದ್ಯಾ ನೀನು ದಪ್ಪ ನೋಡಲಿಕ್ಕೆ ಇಲ್ಲ ಆಗ ಬಂದು ಹೋಗಿದಲ್ಲ ಎಂತ ರಾಜ ತಾತ ಪ್ರಜಾ ಸೆಂಟ್ ಕೊರ್ಲೆ ಈಗ ಬರ್ಚಿ ಮತ್ತೆ ನಿನ್ನೆ ಬಂದಿದ್ದು ಯಾರು ನನ್ನ ಪ್ರೇತವ ತಾತ ಎಂತವ ತಾತ ಏನಾಯಿತು ನನಗೆ ದಿನ ಏನಾಯಿತು ಯಾಕಾಯಿತು ನನಗೆ ದಿನ ಯಾಕಾಯಿತು ಶ್ರೀರಾಮಚಂದ್ರ ಇದು ಪ್ರೇಮ ಚಂದ್ರ ಮನಸ್ಸ ಕದಿರುವೆ ನಿನ್ನ ಮನಸ್ಸು ಕದಿರುವೆ ಹಾಂ ಟಕಟಕನ ಅಚ್ಚಿ ನಿಂಗೆ ಯಾಕೆ ಉಂಟು ಸ್ನಾನ ಮಾಡಲ್ವಾ ಊಸು ನೀನು ವಾಸನೆ ಬಂದದ ಅದು ನೀನೇ ಬಿಟ್ಟಿದ ಅರ್ಚಿ ಜಾಬ್ ಸ್ಟಡಿಯಾ ಸೆಂಟ್ ಎಡ್ಡೆ ಸೆಂಟ್ ಬಾಡ್ಲಿ ಲೈವ್ ತಾತ ಅಲ್ಲ ಅದು ತಾತ ಊಸು ನಾನು ಸ್ನಾನ ಮಾಡಿದ್ದೇನೆ ಅರ್ಶಿ ಅಲ್ಲ ಅದು ನಿನ್ನ ಬೆಸ್ಟಿ ಬಿಟ್ಟಿದ್ದು ಇರು ಎರೆಗು ಗೊಬ್ಬೆ ಬಾಡ್ಮಿ ಅಮ್ಮಡ ಬಾತೇನೆ
ಬೇಲೆ ಉಂಡೆ ಡಾಕ್ಟ್ರೆ. ಡಾಕ್ಟ್ರೆ ಎಂಕೊಂಚ ಬೇಲೆ ಎತ್ತನ ಪಲ್ಲೆ ಯಾನೊಂದು ಅರ್ಥ ಕೊಚ್ಚು ಇರ್ನ ಪಿರಾವಡಿ ಬರ್ತದೆ ನನ್ನ ಬೆಸ್ಟಿ ಯಾನಂತ ಅರ್ಥ ಕೊಚ್ಚುವೆ ಈರ್ ಪೋಯಿನ ಜಾಗಡ ಒರ್ಚೊಂದು ಬರ್ಪೆ ಈ ಜನ ಸತ್ಯ ಮನ್ಪೆ ಯಾನ್ ಮಿನಿ ಆಸ್ಪತ್ರೆ ಮಿನಿ ಪಕ್ಕಡ ಏರೆಲ್ಲ ಎತ್ತಪೋಂಡ ಈ ಜನ ಗುರ್ತ ಬರ್ತದ ಅಮ್ಮಲ್ದ ಇಂಡಸನ್ ಕೊರುವತ ನಿಕ್ಲಿ ಬೇಲೆ ಕೊರ್ಲೆ ಎನ್ನ ಬೇಲೆ ಪೋವು ಹರ್ಷಿತ ಸ್ನಾನ ಮಾಡಿದೆ ಫಂಕ್ಷನ್ಗೆ ಹೋಗುವಾಗ ಸೆಂಟ್ ಹಾಕ್ತಾರೆ ಕೆಲವರು. ನೀನು ಹಾಕಿದ್ಯಾ ಹಾಗೆ ಪರ್ಪುನ ಬೇಲುಂಡೆ ಡಾಕ್ಟ್ರೆ ಸೆಂಟ್ಗೆ ಪರ್ಪುನ ಬೇಲುಂಡಗೆ ಐಫೋನ್ ಉಂಟು ಗೋಡ ಐಫೋನ್ ಉಂಟು ಬೇಕಾ ಹರ್ಷಿತಾ ಯಾಕೆ ಮೊಸಳೆ ಕಣ್ಣೀರು ಇಲ್ಲವ ಊಸು ಅಚ್ಚು ಹಾಕ್ತಾಳೆ. ಅಮ್ಮ ನಾ ಪಾಸಾದೆ ಅಮೇರಿಕ ಪಾಲಾದೆ ಹರ್ಷಿಗೂ ಬೋಡವ ಕೊರ್ಲಿ ಅಂದ್ಯಾನ बोलत पिदे चाल उंडता उंड हौदा आपुजी बाबू तो लाइट अरसिद याके मसले कान अरसिगे ओडव कोर्ले ಅವು ಫೋನ್ ಆಡಲ್ಲ ಎನ್ನ ಅಚ್ಚಿಗೂ ಕೊರ್ಲಿ ಐಕೆ ಕೊರ್ಪೆಂತು ಹರ್ಷಿತ ಬಕೆಟ್ ಫುಲ್ ಆಯಿತು ನಿನ್ನ ಮೊಸಳೆ ಕಣ್ಣೀರಲ್ಲಿ ಅವು ಫೋನ್ದ ಟಾರ್ಚ್ ಮೋನೆಗೆ ಪಾಡ್ಲಿ ಕತ್ತಲೆ ತೋಜುಂಡು ಇರಿನವ ಹಾಂ ಓಲ್ ಕತ್ತಲೆ ಅವಳು ಕತ್ತಲೆ ಗಾಡಿ ಬರ್ಪುಂಡು ಅವಳು ಗಾಡಿ ಲೈಟ್ ಪಾಡುವೇನು ಯಾನ್ ಏಪಲ್ಲ ಅಂಚೇನೆ ಅಲ್ತ ಲೈಟ್ ಪಾಡುಜಿ ಮುಲ್ಕ ಲೈಟ್ ಮಾತ್ರ ಡಾಕ್ಟ್ರೆ ಬೇಲೆ ಉಂಡಿ ಇರನೆ ಬೇಲೆ ಬುರ್ದು ಕೊಂಡಲು ಯಾಕೆ ಸಚ್ಚು ಹತ್ರ ಸಾರಿ ಅಚ್ಚು ಹತ್ರ ದೊಡ್ಡ ಫೋನ್ ಇಲ್ವಾ ಊಸು ಯಾನ್ ಬೇಲೆ ಕೊರ್ಪೆ ನಿಕುಲು ಬತ್ತಿನಾಗ್ಲಿ ಪೂರ ಕೇರಿಯರಂಡ ಇಜ್ಜಿ ಯಾನ್ ಕೆರ್ಪುಜಿ ಯಾನ್ ಬಿಲ್ಕುಲ್ ಕೆರ್ಪುಜಿ ಯಾನ್ ಒಂಜಿ ನರಮನಿ ಎಂಕುಲು ಒಂಜಿ ಮನುಷ್ಯತ್ವ ಉಂಡು ಬಕ ಅರ್ಶಿನ ಗೊತ್ತಿಜ್ಜಿ ಯಾನ್ ಕೆರ್ಪುಜಿ ಯಾನ್ ಕೆರ್ಪುನ ಸೈಪಿನಾಕ್ಲೆ ಬದುಕವೆ ಯಾನ್ ಸೈಪಿನಾಕ್ಲೆ ಬದುಕವೆ ಡಾಕ್ಟರ್ ಹರ್ಷಿತಾ ಹಾಗೆ ನೋಡಬೇಡ ಭಯ ಆಗ್ತದೇವಾ ಊಸು ಹಚ್ಚುದು ಫೋನು ಗ್ರೈಂಡರ್ಗೆ ಬಿದ್ದದು ನ್ಯಾಯ ನೈಂಕಾಗಿದೆಯಾ ಅರ್ಶಿನ ಮಿತ್ತು ಚೂರ್ಲ ನಂಬಿಕೆ ಜೇಂಕ್ ಷಣ್ಮುಖ ಯಾರ ಇದು ಹಾಯ್ ಗುಡ್ ನೈಟ್ ಎವ್ರಿ ಒನ್ ಐ ಆಮ್ ಔಟ್ ಪೋಪುನಾ ಪೋಲ ಡಾಕ್ಟ್ರೆ ಈರ್ ಮಲ್ಪುನ ಬೇಯತೆ ಅಚ್ಚು ಹೌದಾ ಡ್ರೈನೇಜಿಗೆ ಬಿದ್ದಿದ್ದ ಟಾಯ್ಲೆಟ್ಗೆ ಬಿದ್ದದ ಹೇಳು ಕೇಳು ನೋಡ ಯಾನು ಕೆರ್ತಿಜ್ಜಿ ದೇವರೇ ಏರೆಲ್ಲ ಬಲ್ಯ ಅವೇ ಡಾಕ್ಟ್ರೆ ಏರ್ ಬದುಕ ಇರು ತೂಪೆ ಅರ್ಚಿ ಪೊಲೀಸ್ ಎಡ್ಡು ಜಾಗ್ರತೆ ಬಾಯ್ ಜಾಲ್ ಜಾರುಂಡ ಸಿ ಡಾಕ್ಟರ್ ಏನು ಧರ್ಮಗೂ ಕೇರ್ಫುಲ್ ಚೆಕ್ ಊಸು ಬೇಡರ್ ಮೊಬೈಲ್ ಬಿದ್ದದ್ದು ಅವಳದ್ದು ಅಂದ ಅಶೋಕನ್ನ ಸೆಂಟ್ ಟಾಟಾ ಸೆಂಟಿಸ್ ಈಗಲ್ಲ ಯಾರಾದ್ರೆ ಒಂದು ಲೈಕ್ ಕೊಡಿರಾ ಅಲ್ಲಿ 29 ಉಂಟು ಒಂದು ಆದ್ರೆ 30 ಆಗ್ತದೆ ಕೊಡಿರಾ ಸೆಂಟ್ ಟಾಟಾ ಅಂತೆ ಅಂದ ಅಶೋಕನ್ನ ಈಗಲ್ಲ ಒಂದು ಲೈಕ್ ಬಾಕಿ ಉಂಟು ಮಾರಾಯ ಕೊಡ ಈಗಲ್ಲ ಸ್ವಲ್ಪ ನಿಲ್ಲು ಎಂತದು ಗ್ರ್ಯಾಂಡ್ ಡ್ರೈನೇಜಿಗೆ ಅಂತ ಆಯ್ತು
ಓದುವಾಗ ಅದಕ್ಕೆ ಹಾಗೆ ಹಾಕಿದ್ದು. ಸೆಂಟ್ ಬ್ರೋ ಬಾಯಿ ಅಂತೆ ಡಾಕ್ಟ್ರೆ ಅವು ಜ್ವರಕ್ಕೆ ದಾಯಗ್ ಬೊಲ್ದು ಮಾತ್ರೆ ಕೊರ್ಪುನಿ ಕೆರ್ರೆಗ ಚೂರುಂಟು ಅಮ್ಮ ಚೂರು ಸುಡಾಣ ನೆತ್ತ ಇದು ಲೈಟ್ ಬಾರ್ದಲ್ಲತ್ತ ಅವೇ ಸಣ್ಣ ಬರ್ತದೆ ನಾನು ಕೂಡ Kursadama.
ಸಿಂಧುವುದೇ என்ன ட்ரை போட்டு பார்த்தா போப்பேன்ச்சி ಇದೇ ಕೊನ ಇನ್ನು ನಾನು ಇದುವರೆಗೆ ಇಡ್ತೆ ಆಯಿತಾ ಅಗತ್ಯ ಚೂರು ಸಿಗಲ್ಲ ನನಗೆ ನಾನೀಗ ಮಾತಾಡಿರಿ ಮಾದೇವ ಸ್ವಲ್ಪ ತರವೇನಂಡು ಬಾಯ್ ಡಾಕ್ಟ್ರೆ ಬಾಯ್ ಆಯಿತಾ ಇವಾಗ ನೋಡ್ತಾ ಇದ್ದಾಳ ಮೊಬೈಲು ಇಲ್ಲವದಪ್ಪ ಇನ್ನು ಗರ್ಲ್ ಫ್ರೆಂಡು ತುಂಬಲಿ ಬ್ರೇಕಪ್ ಮಲ್ಪಗ ಓಡೆ ಮೊಬೈಲ್ ಇರುದ ಅವಳ ಹತ್ರ ಎಂತ ಗೊತ್ತುಂಟ ಗಾಯ್ಸ್ ಬೇಜಾರು ಮಾಡಬೇಡಿ ಆಯಿತಾ ನಾನು ಸ್ವಲ್ಪ ಮೊಬೈಲ್ ಇಟ್ಟು ನಿಮ್ಮ ಹತ್ರ ಮಾತಾಡಲಿಕ್ಕೆ ಗಿಡ ಬೇವರ್ಸಿ ಯಾರ ನೀನು ಹಲ್ಕಟ್ಟು ಅಲ್ಲಿ ಡಾಕ್ಟ್ರ್ ಇದ್ದಾರೆ ಕಟ್ ಮಾಡಲಿಕ್ಕೆ ಕೊಂಡೋಗು 9 ವರ್ಷದಲ್ಲ ಬ್ರೇಕಪ್ ನಾನೇ ಬಂದೆ ಗಿಡ ಡಾಕ್ಟ್ರ್ ಇದ್ದಾರೆ ಕಟ್ ಮಾಡ್ತಾರೆ ಅವರು ಅಲ್ಲಿ ಹೋಗು ಕಟ್ ನಾಟನ ಪರದೇಶಿಲು ಬರ ಅಲ್ಕಟ್ಟಲು ಮೊದಾದ ಯಾರ್ಸಿ ದೀಪತ್ತೆ ನಿನ್ನದಾದ ಕೂಡ ಇದು ರೇಟ್ ಕಿಡ್ನಿ ಡಮರ್ ಆಗಬಹುದು ಎಚ್ಚರಗೆ ಅರ್ಸಿ ಎಂತವ ನಿನ್ನದು ಡಾಕ್ಟ್ರೇ ನಿಕ್ಕುಲು ಎನ್ನ ತಿಗಲೆಗು ದಾಯಿ ದೀಪರ್ ಬಂದು ಗೊತ್ತಾಪುಜಿ ಡಾಕ್ಟರ್ ಇರು ಓಡೆ ಮುಟ್ಟ ಬಂಡ ಎಂಗ್ರೆ ಗೊಂಜಿ ದೇವಿ ರೀತಿಲ ಕೈರು ಅಷ್ಟು ತೂಲಗೆ ಕಣ್ಣು ತುಲಗೆ ಎನ್ನ ನೋಡ ಚೂರು ಇಂಚ ಕಣ್ಣು ತುದು ಓದುಲೇ ಅವೆನ್ನ ಮಂಡೆ ಇಡೀ ಓಲ ಕಾಲಕ್ಕದ ಮೆರ್ನ ಗುರ್ತುಂಡ ಹರ್ಷಿತಾ ದಾದಾಶಿ ಹರ್ಷಿತಾ ಎಷ್ಟು ಬೇಗ ಇದು ಮಾಡಿ ಎಲ್ಲ ಸೂಪರ್ ಫಾಸ್ಟ್ ನೀನು ಡಾಕ್ಟ್ರೆ ನಾವು 80 ಲಕ್ಷ ಕಟ್ಟರಾಗ ಲವ್ ಮಾಡ್ತೀನ ಅಲ್ಲೇ ಡಾಕ್ಟ್ರು ಅಲ್ಲ ಡಾಕ್ಟ್ರ್ ನೇಲುದ ಡೈ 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 ತಪ್ಪ ಇದೊಂದು ಗೊಂಬೆಯ ಚೆಂದ ಉಂಟಲ್ಲ ಇದು ಆಟ ಆಡಲಿಕ್ಕೆ ತಂದದ್ದು ನಾನು ದೇವರೇ ಇಜ್ಜಿ ಮಾರ್ರೆ ಯಾರು PUC ಪೋನಾಗ ಕೇಂಗ್ ಮದಿಮೆ ಅಪ್ಪಂದು ಎನ್ನ ಮಾಮಿನ ಮಗಲ ತೀರಡೆ ಮುಟೆ ಎತ್ತದಾರು ಅದೇ ಚಂದ ಇಲ್ಲ ಡಾಕ್ಟ್ರಿಗೆ ಉಂಟು ವರ್ಷಿನ ಹಸ್ಬೆಂಡ್ ಅದ ನೇಲುನ ಮಾರಾಟ ಮಾಮಿನ ಮಗಲೇನಾ ಈ ಗುಡಿಯ ದೇವಿ ನೀನು ಪ್ರಾಣ ನೀನು ಅಂದಂದೆ ಎಂತದ ಇಲ್ಲಿ ಅಜನ ಆಗ್ತುಂಟು ಅಜನ ಆಗ್ತಾ ಉಂಟು
ಎನ್ನ ಹಸ್ಬೆಂಡ್ ಓಲ್ ನಾಡು ಯಾನು ಸೊಕನ್ನ ಟಾರ್ಚ್ ಕರಲೆ ಬುಕ್ಕ ಮಾಮಿನ ಮಗಲೇನ ಅವರ ಆಪುಂಡ ಎಂಚುಂಡರಕ ವಾ ಡಿಕ್ಕಿ ಬೋತು ಯಾನು ಹುಷಾರಿಲ್ಲ ಇರಿಂಚಲರು ಅರ್ಸಿ ಟಾಸ್ದಾಯಗ್ ಗೊತ್ತುಂಡ ಆಪುಲ ಬೇಗ ನಾಡ್ದು ಕೊರ್ಪೇರು ಡಾಕ್ಟ್ರೇ ಪೀಸಿಡ್ ಲವ್ ಹರ್ಷಿತಾ ದೇವಡಿಗ ಅಕ್ಕದು ಫ್ಯಾನ್ ನಾನು ಹರ್ಷಿತಾ ದೇವಡಿಗ ಅಕ್ಕದು ಫ್ಯಾನ್ ನೋಡ ನೋಡ ಹರ್ಷಿತಾ ನನ್ನ ಫ್ಯಾನ್ ಎಲ್ಲ ಬಂದು ನಿಂಗೆ ಗೊತ್ತುಂಟವಾ ಹೌದಾ ಹರ್ಷಿ ಅವರೇ ನಾನೇ ನಂಬರ್ 1 ಲೈಕ್ ಕೊಡಿ ಆಯ್ತಾ ಅಲ್ಲೇ ಹರ್ಷಿತಾ ಇಲ್ಲ ಅನ್ನಾರ್ತಿಗೆ ಎನ್ನ ಫ್ಯಾನ್ ಓ ಎನ್ನ ಫ್ಯಾನ್ ಬನ್ನಿ ಹರ್ಷಿತರ ಬನ್ನಿ ಹರ್ಷಿತಾ ದೇವಡಿಗ ಅಕ್ಕದು ಫ್ಯಾನ್ ನನ್ನದಲ್ವ ನಿನ್ನ ಫ್ಯಾನು ಅವಳ ನನ್ನದು ಫ್ಯಾನ್ ಆದರೆ ಮಾತ್ರ ಇಲ್ಲದ್ರೆ ಇಲ್ಲ ಓ ಒಂದು ಫ್ಯಾನ್ ಮಲ್ಲ ಫ್ಯಾನ್ ಏತರಕ್ಕೆದ ಡಿ ಕೆ ವಾರ್ಯು ಈಗಳ ಅವಳು ನಿನ್ನ ಫ್ಯಾನ್ ಅಂತ ಹೇಳಿದಲ್ಲ ಓ ಹರ್ಷಿತಾ ನಿನಗೆ ಕೊಂಬು ಬರೋದು ಬೇಡ ಕೊಂಬು ತೆಗಿ ಅದು ನನಗೆ ಫ್ಯಾನ್ ಅಂತ ಹೇಳಿದ್ದು ರಿಸೆಪ್ಟಿಂಗ್ ಡಿ ಕೆ ಲೈಕ್ ಕೊಡಿ ಅಂತೀರಾ ಅಷ್ಟೇ ಊಟ ಆಯ್ತಾ ಒಂದು ಮಾತು ನನಗೊತ್ತು ಮುಲ್ಪ ಭಜನೆ ಹಾಕೊಂಡು ಸಂತೆ ಮಾರ್ರೆ ದಾದ ಬಟ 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 ಬರ್ತೀನಿ ಹೆಂಚಿನ ಬರೋ ನಾಯಿ ಮುಂದೆ ಗೊತ್ತಾಗ್ತೀನಿ ಕರ್ಮದ ಊಟ ಆಯ್ತಾ ಬಜಾಜ್ ಆದಿಪ್ಪು ಬಜಾಜ್ ಐ ಆಮ್ ಫ್ಯಾನ್ ಆಫ್ ಹರ್ಷಿತಾ ದೇವಡಿಗೆ ಬಾ ಇಲ್ಲವಾ ಹಾಗೆ ಹೇಳಲಿಕ್ಕೆ ಇಲ್ಲ ಡಿ ಕೆ ಇತ್ತೆ ಓಲೇರಿ ಅದಕ್ಕೆ ಬರುವೇರು ವೆಯ್ಟ್ ತಪ್ಪ ಇದೆಯಾ ನಿಮ್ದು ಊಟ ಆಯ್ತಾ ನಂದು ಊಟ ಆಗಲಿಲ್ಲವಾ ನಾನು ಮಾಡೋದಿಲ್ಲ ಅಂತಿದ್ದೇನೆ ಎಂತ ಗಾಳಿ ಬರ್ತುಂಟಾ ಎಂತ ಟಕ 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 ಅಂತ ಇಲ್ಲಿ ಗೊತ್ತಾಗುದಿಲ್ಲ ಒಂದು ಮಾತು ನನಗೊತ್ತು ನಾನು ಪುತ್ತೂರಿಂದ ನೀವು ನಾನು ಮಂಗಳೂರಿಂದ ನೀವು ಏನು ರೈನ್ ನಿಮ್ಮಲ್ಲಿ ಎಂತ ಗೊತ್ತುಂಟ ಮಳೆ ಅಂದರೆ ಬೋ ದೇವರೇ ಎಲ್ಲಿ ಬಂದೆ ಯಾನ್ ಜೆಪ್ಪುನಿ ಓ ಪುಂಜವೆ ಯಾನ ಜೆಪ್ಪುನಿ ಅರ್ಸಿಯನ್ನು ಕಣ್ಣು ತುಲಯ ಅಂದ ಅರ್ಸಿ ಎಲ್ಲ ಕಣ್ಣು ಬಾಪುನೆನ್ನ ಓಕೆ ಪೋಪೆ ನಿಖಿಲು ಕ್ಯಾರಿ ಆನ್ ಬಾಯ್ ಅಕ್ಕ ಬಾಯ್ ಅರ್ಸಿ ಬಾಯ್ ಅಶೋಕಣ್ಣ ಬಾಯ್ ಡಾಕ್ಟ್ರೆ ಬಾಯ್ ನನ್ನ ಮನೆ ನಿಮ್ಮನೆಂದ ಬಾಯ್ ಡಾಕ್ಟರ್ ಬ್ರೋ ಹೌದವರೇ ಡಾಕ್ಟ್ರೇ ಮೆಲ್ಲ ಪುಣ್ಣಿಂಗ್ ನೀರು ಬರಲಿ ಎಂದವ ಪುಣ್ಣಿಗೆ ನೀರು ಬರಲಿಕ್ಕೆ ಬಾಯ್ ಆಲ್ ಎಲ್ಲರಿಗೆ ಸಹ ಟಾಟಾ ಆಯ್ತಾ ಎಲ್ಲರಿಗೆ ಟಾಟಾ ಬಾಯ್ ಸಿ ಯು ಗುಡ್ ನೈಟ್ ಟೇಕ್ ಕೇರ್ ಹತ್ತು ಮಾರೆ ಮುಂದೆ ಆತಲ್ಲ ಆಗಿ ಮುಂದೆ ಗೊತ್ತಾಗ ಜನ ಗುಡ್ ನೈಟ್ ಆಲ್ ಓಕೆ ಅಶೋಕ್ ಹರ್ಷಿತಾ ಡಾಕ್ಟ್ರೆ ಪಕ್ಕ ಪ್ರದೀಪ್ ಪಕ್ಕ ಸೆಂಟ್ ಉಂಟು ಪೂರೆಲ್ಲ ಗುಡ್ ನೈಟ್ ಬಾಯ್ ಹರ್ಷಿ ಪಿಲಿಯಕ್ಕ ಗುಡ್ ನೈಟ್ ಬಾಯ್ ಅಶೋಕ್ ಬಾಯ್ ಆಲ್ ಜಾಗ್ರತೆ ಬರ್ಸವತ್ತನ ಮಂದಿರ ಬತ್ತೆ చెప్పలే ಚಂಡೆ ಅವ್ರಜಿ
అసలు బాగా రత్నం ఉంది ಗೊತ್ತಾಗ್ತದೆ ಸಂತೆ ಅವು ಪಕ್ಕಿ ಮಾ ಎಡ್ಡಾಣಿ ಅದು ಬಾಯ್ ಯಶೋಕಣ್ಣ ಬಾಯ್ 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 ಪೋನ ಗೊಂಜಿ ಅಡಿಕೆ ತೊಂಕೊಂಡೆ ಪೋಯಿನ ಸಾವಿಯ ತೂತಿ ನೆಚ್ಚಿ ಕರ್ಮ ಟಕ ಟಕ ಸೌಂಡ್ ಆಪುಂಡು ಮಾರ್ರೆ ಮ ಪೋನ ಗೊಂಜಿ ಅಡಿಕೆ ಬೊಕ ಸಾಲಿಗೆ ದಾನೆ ಬರ್ಪಿನಿ ಅಡಿಕೆ ಪಾಡಂದೆ ಬೋಡಂಚೆರಿ ಓಕೆ ಓಕೆ ಬಾಯ್ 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 ಮಾತೆರೆಗ್ಲ ಗುಡ್ ನೈಟ್ ಆಲ್ ಆ್ಯಂಡ್ ಥ್ಯಾಂಕ್ ಯು ಬಾಯ್ ದಾದೆ ಹಚ್ಚಿ ಟಕ ಟಕ ಬಂದ್ಬಿಡು ಮನು ಬಾಯ್ ಬಾಯ್ ಚಿಕ್ಕಮಂಗಳೂರು ಚಿಕ್ಕಮಲ್ಲಿಗೆ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಆಯಾಗ ಬರಿಟ್ಟು ಪೋರೆ ಸನ್ನಿ ಆಯಾಗ ಬರಿಟ್ಟು ಪೋರ ಸನ್ನಿ ದೊಂಕೊಂದೆ ಹೋಯ್ನಿ ಹರ್ಷಿ ಬಾಯ್ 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 ಎಲ್ಲ ತಿಕ್ಕಗ ಮಾತೆಲ್ಲ ನಾನು ಎಂಕ್ಲ ನಿದ್ರೆ ಬರ್ಕೊಂಡು ಕಣ್ಣು ತುಲಾತಿದ್ದೇನೆ ಕೆಂಪಾತನ ದಾನೆ ಕಣ್ಣೆನ್ನ ಬಾಯ್ ಬಾಯ್ ಟಾಟಾ